ದುಂಬು ಪೂಜೆನ ಕೈಗೊಣ್ಣುಣ ಜಗದಂಬೆ. ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ. ದುಂಬು ಸುಗಿಪುವ ಜಂಬುನೇರಳೆ ಕರ್ಬುನುಲ ಕೊರುದು. ದುಂಬು ಸುಗಿಪುವ ಜಂಬು ನೇರಳೆ ಕರ್ಬುನುಲ ಕೊರುದು. ಪಾರ್ವತಿ ನಮಗೆ ಸ್ವಾಮಿ ಗಣಪನ. ನಾಗದರಿಪದೆ ಮೂಲಕೇನು ಪೊರು ಬೇರೆ ನಾಡಿಡು பொருள் துಳುಬೆರೆ ನಾಡಿಡು. ಪಂಚಮಿ ಅವ್ವೆ ನಾಗರ ಪಂಚಮಿ, ಅವ್ವೆ ನಾಗರ ಪಂಚಮಿ, ಅವ್ವೆ ನಾಗರ ಪಂಚಮಿ. ಪಗೆಲುಂದು ಪನ್ಪನಗ ಭಗವಂತನ ದಯಟು ರಾಜೇಂದ್ರ, ಭಗವಂತನ ದಯಟು ರಾಜೇಂದ್ರ. ಬಿಗಿಲ ಏಕೆಲ್ಲೂರ ಬೂಡು ನಾಳುವೆ ದುಂಬು ಪಗೆದಾಂತೆ ತಿಗ ಪೆರೆದಂಚ. ಈ ಜಗತ್ತದ ಕರ್ಮಸಾಕ್ಷಿ ಆ ಸೂರ್ಯನಾರಾಯಣ ದೇವರು ಆ ಮೆತ್ತಿನ ಮಿತ್ತ ಬರ್ಪಿನಗೆ ತುಂಬೆ ನರಮಾನಿ ಮಲ್ಪಿನ ವ್ಯವಹಾರ ಮತ್ತ ಮಲ್ತು ಮುಗಿಪೋಡಿಗೆ ಅಪಂದನ ಆಯನ ದಿನನಿತ್ಯದ ಚಟುವಟಿಕೆ ಸುರುವಾಪಿನ ಪೊರ್ತು ಏಪೋ ಅಂದ್ರೆ ಲೆಕ್ಕ ಪಾಂಡ ಅರುಣೋದಯ ಕಿರಣೋದಯ ಸೂರ್ಯೋದಯ ಊಜಿ ಉದಯರು ಐಟ್ ಅರುಣೋದಯ ಪ್ರಾಜ್ಞೆ ಲಕ್ಕದು ನಿತ್ಯ ವಿಧಿಯನ್ನು ತೀರ್ತದೆ. ಐದು ಪಕ್ಕ ಕಿರಣೋದಯಗಾನಗ ಸರಿಯಾದ ತುರತ್ತ ಕೈ ತಡೆಯಬಹುದು ಸೂರ್ಯನಾರಾಯಣ ದೇವರಿಗೆ ಅರ್ಘ್ಯ ಬಿಡುದು ಆ ತನ್ನ ಜೀವನದ ಕರ್ತವ್ಯವನ್ನು ಸುರು ಮಲ್ಪೊಡಿಗೆ. ಅಂಚನೆ ಈ ಸೂರ್ಯ ದೇವರಿ ಕನಗ ಆ ಮೂಡಾಯಿ ಮಂಟಬೇಡ ಮಿತ್ತ ಬರ್ಪಿನ ಪೊರ್ತುಡೆ ಲಕ್ಕಿನ ಯಾನು ಈ ಊರದ ಬಗ್ಗೆನೇ ಚೂರು ಆಲೋಚನೆ ಮಲ್ಪುನಿ ದಾನೆ ಮಲ್ಪುನಿ. ಎಲ್ಲ ಊರನ್ನ ಪೊರ್ಲು ಡಾಲಿ ಒಂದು ಬೈದೆ ಮನಸ್ಸಿಗೆ ನೆಮ್ಮದಿ ಉಂಡು. ಈ ಊರಿಗೆ ಪುದರ ಕಿಲ್ಲೂರು ಪಾದೆ ಅಪಡ ಪಾದೆಗಾರ ಸೋಯಾನು ಒಂಜಿ ಕಾಲುಡಿ ಇತ್ತಿನಿ ಮುಲಾತೆ ಒಂಜಿ ಪಾದೆನೆ ಇತ್ತು ದುಂಬುದ ಎಂಕಲ ಹಿರಿಯಾಕಲು ಒಬ್ಬ ಒಂಜಿ ಕಾಡ್ನೋಡ್ದು ಇಡೆಗೆ ವಲಸೆ ಬತ್ತಿನ ಅಕ್ಲಿಗೆ ಬತ್ತಿನ ಬಕ್ಕ ಹಾಸು ಪಾದೆದ ಲೆಕ್ಕ ಇತ್ತಿನ ಈ ಜಾಗನ ಮಾತ ಕರ್ಗ ಬುಳೆಸಲೆ ಬರ್ಪಿಲೆಕ ಮಲ್ತದು ಎಂಟ ವ್ಯವಸ್ಥೆಯಲ್ಲಿ ಆಡಳಿತ ಮಲ್ತದು ಬರ್ತದಲ್ಲ ಈ ರಾಜೇಂದ್ರನ ಮನಸ್ಸಿಗೆ ನೆಮ್ಮದಿ ಎಂಜಿಚ್ಚತ್ತ ತಾನೇ ಮಲ್ಪನಿ ಇತ್ತಿ ಮಗೆ ಒರಿ ಆಯೆ ವಿದ್ಯಾರ್ಜನ ಮಲ್ಪೆಲನ್ನು ಪೋಯೆ ಪೋಯ್ ನಡೆದ ಬಕ್ಕ ಇನಿ ಒರೆ ಮುಟ್ಟ ಎನ್ನ ಕಣ್ಣ ಗಡಿಕ ತುಗರೆ ಇಜ್ಜೆಪ್ಪ ತಾನೇ ಮಲ್ಪುನಿ ಪೂರ್ವ ಜನ್ಮಡಿ ಏರೆ ಜೋಕ್ಲಲ್ಲಿ ಕೆರಿಯನ ಏರು ಒಣಸು ಮಲ್ಪ ನುಪ್ಪುಗು ಈಸ ಮಾಡಿಯನ ಇನಿ ಬರುವೆ ಇತ್ತೆ ಬರುವೆ ಪಕ್ಕ ಬರುವೆ ಏಪ ಬರುವೆ ಎಲ್ಲವೇ ತರೆ ಎನ್ನನೆ ಪುತ್ತೋಳಿದ ಮಾಲೆ ಆ ಬಾಲೆ ಬತ್ತಲವೋ ಬಾಲೆ ಎನ್ನನೆ ಪುತ್ತೋಳಿದ ಮಾಲೆ ಬತ್ತನಾಯಿ ಇಡೆ ಪೊರ್ತುಡು ಸಂತಸ ಬತ್ತನಾಗಿ ಇಡೆ ಪೊರ್ತುಡು ಸಂತಸ ಅತ್ತಿದ ಪಾತೆರೋಡೆತ್ತಿಯ ಬಲ ಮಗ ಬತ್ತನವೋ ಬಾಲೆ ಎನ್ನನೆ ಪುತ್ತೋಳಿದ ಮಾಲೆ ಬಾಲೆ ಅರೇ ಮಗ ಬತ್ತನ ಮಗ ಹರಿ ಸಮಾಧಾನ ಮಗ ಅಯ್ಯೋ ದೇವರೇ ಒಂತೆ ಸಮಯ ಅಣ್ಣ ನಿನ್ನ ಬಗ್ಗೆ ನಾನು ಏತ ಆಲೋಚನೆ ಮಾಡ್ತೋದಿತ್ತ ಮಗ ಮಗ ಇಜ್ಜಿ ನೀನನ್ನು ತೂದಾಯಿ ಸಾತಿಗೆ ಓಲ್ ಉಳ್ಳೆ ಬರ್ಪಿಲ್ಲ ಮದತ್ತೀನಿ ಕುಳ್ಳೋಡ ಉಂತೋಡ ಲಕ್ಕೋಡ ಒಂಜಿಲ ಅರ್ಥ ಪೂಜಿ ಮಗ ಆಲಿ ಐಗುಣ ಮಟ್ಟದ ಬತ್ತಿ ಹಿಡಿದ ಬಕ್ಕ ಒಂಜಿಲ ಅಡ್ಡು ನಿನ್ನ ಮೊನೆ ತುಯಿನವು ಅದು ಮಗ ಒರಿ ಅಮ್ಮೇಲೆ ಅರ್ಥ ಪೂಜತ್ತ ಎಲ್ಲ ಕನ್ನಡಿ ಏತು ಕಣ್ಣೀರು ಜಪ್ರವ ಏತು ಸಮಯ ಇಜ್ಜಾಯಿ ಏತು ಊರುಗು ಮಾರಿ ಕಡಪುಡಿಯೆ ಏತು ಜನರನ್ನು ಮತ್ತೆ ನೀರ ಕಡಪುಡಿಯೆ ಆಂಡಲ ನಿನ್ನ ಸುಳಿ ಉಂಡ ಉದಯ ನಿನ್ನ ಬತ್ತನ ಮಗ ದೂರ ಓದಿತ್ತ ಮಗ ಓಲಿತ್ತ ಹೆಚ್ಚದ ಕೋಪಮಲ್ಪಡೆ ಅಯ್ಯಾಯಿರಲ ಅಯ್ಯ ಆ ಆ ಕೋಪಮಲ್ಪಡೆ ಅಯ್ಯಾಯಿರಲಾಂಗಿ ತೂಪಿ ದೇಕಿದ ದೇವರೀರೆ ತೂಪಿ ದೇಕಿದ ದೇವರೀರೆ ರಾಪು ಕಾರ್ಯೋಡು ನಿಧಿನು ತೂಯಿನ ಪಾಪಿಯಾನು ರಾಪು ಕಾರ್ಯೋಡು ನಿಧಿಲು ತೂಯಿನ ಪಾಪಿಯಾನು ರಾಪು ಕಾರ್ಯೋಡು ನಿಧಿನು ತೂಯಿನ ಪಾಪಿಯಾನೆ ಕೋಪಮಲ್ಪಡೆ ಅಯ್ಯಾಯಿರಲಾಯಿ ಅಯ್ಯ ಅಪ್ಪಾಜಿ ದಾದ ಮಗ ಈರಕ್ಕೆ ಬೇರೆ ಮಲ್ಪಡು ಈರಕ್ಕೆ ಕೋಪಗಾಲ್ಕೊಂಡಾಡು ಪಂಡ್ಯಾನ ಮಲ್ತನ ಬೇಲ ಪೋಪಿಲಿಗೆ ಪೋಲ ಮಗ ಬಾಯ್ದೊಂಜಿ ಶಬ್ದ ಪಡೆದು ಪೋತೋಡ ಇಕ್ಕಿದ ಮಂಡೆ ವೆಚ್ಚ ಇತ್ತುನ ಬನ್ನಗೀತ ಸಮಯ ಪುಣದು ಅಂದಮ್ಮ ಅಂದು ಒಂಜಿ ರಾಪಟ್ಟದ ಬೇಲೆ ಅಣ್ಣಪ್ಪಾಜಿ ಅಂಚಾದ ತಿಕ್ಕದ ಬುರಿ ರಾಪಟ್ಟದ ಬೇಲೆ ಅಂದು ಮಲ್ಪೆರ ಬಲ್ಯಾಂದ್ರೆ ಮಲ್ತನ ಅವರ ಬಲ್ಯಾಂದ್ರೆ ಆಪುಂಡು ಅಪ್ಪಾಜಿ ಸಾವಾಸೋಡ್ದಾರ ಎಡ್ಡಲಾಪುಂಡು ಪಕ್ಕಡಲಾಪುಂಡು ಪನ್ಪಣಕ್ಕೆ ಎನ್ನ ಜೀವನ ಎನ್ನ ನಡತೇನೆ ಸಾಕ್ಷಿ ಸಂಸರ್ಗದ ದೋಷ ಗುಣ ಅಂಚನೆ ಅಣ್ಣಪ್ಪಾಜಿ ನಾಲ್ ಜನ ಇಷ್ಟೇ ಏನನ್ನು ಕೂಡೊಂಡೆ ಅಂತ ಅಕಲ ಪಾತ್ರಗೂ ಕಟ್ಟಗುರ್ದು ಯಾನು ಇವರು ಗುಡಿ ಎರಡು ಪನ್ಪಣತ ಪುರುಷತೆ ಎಂಟು ತಿಕ್ಕಜಪ್ಪಾಜಿ ಅವು ಎಡ್ಡೆಂದ್ರೆ ಕಂಡ ಪಂಡದ ಮೇಲೆ ಏನು ಬಂದ್ಬೇರಿ ಈ ದುರ್ಬುದ್ಧಿದ ಪಿಂಡೋಲು ಅವು ಇಲ್ಲ ಬಂದರೆ ಬಂದ್ಪಣ ಅಂಚನೆ ಅಣ್ಣಪ್ಪಾಜಿ ಒಡೆಗಾಯನಲ್ಲೇ ತಂದು ಪೋಯಿರಿ ವಾ ಊರು ವಾ ದೇಶ ವಾ ಜನ ನಿಂಗೆ ಗೊತ್ತಿಜ್ಜಿ ಸ್ವಾಮಿ ಸತ್ಯನೇ ಅಪ್ಪಾಜಿ ಒಂಜಿ ಪುಂಚುಗೆ ಕೈ ಮಾಡ್ಪೋಯಿರಿ ಅಂದು ಪುಂಚೋಲು ಓ ದೇವರೇ ಆ ಪೊರ್ತುಡು ದಾಯ್ದಾನಂದು ಗೊತ್ತಿಜ್ಜಿ ಬುಸ್ಸ ಅನ್ಕೊಂಡು ಕರಕೆಂಡು ನೇಲ ಮರಿತಂಜಿ ಜಿಡೇನು ತುಯ್ಯಾನ ಎನ್ನ ಒಟ್ಟುಗಿತ್ತನಾಕ್ಲು ಸೈತ್ಯರ ಬದುಕಿರ ನೇನು ಗೊತ್ತಿಜ್ಜಿ ಯಾನಂತೂ ಜೀವದ ಅರ್ಭಗ್ ಹೋದಂಜಿ ಸುದೆಕ್ಕ ಬೋರಿ ಅಪ್ಪಾಜಿ ಮಗ ಮರಿ ಮಲ್ಲನ ಮಗ ಜನ ಇಂಕ ತೋಜಿದ್ದನ ಅಪ್ಪಾಜಿ ಅಂದ ಬೆಕ್ಕ ಸಾತನೆಂಕ ಪೊರ್ತುಡು ಅಪಡ ಆಕಾಶನೇ ಅವರಣ ಮಲ್ಪನಾದ ಮಲ್ಲ ಮರಿಯೋಡ ಮಾಸೇಸೆಂದು ಮಾತ ಪನ್ಪುಜೇರ ಅಂದು ಅಂಚನೆ ದೃಷ್ಟಿಗೆ ತೋಜಿನ ಯಾನ ಜೀವದ ಪೋಡಿಗೆ ಪೋದು ಸುದೆಕ್ಕ ಬೂರ ತುದೆಕ್ಕಲಾಗ್ಯನ ಮಗ ತುದೆಕ್ಕಲಾಗಿದ್ದ ದಾದಾನ ಮಗ ಐದು ಬೊಕ್ಕ ಹೋ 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 ಪುಂಜದ ಬಾಲೆ ಏತೊಂದಿಲೀಲೆ ಪುಂಜದ ಬಾಲೆ ಏತೊಂದಿಲೀಲೆ ಏತೊಂದಿಲೀಲೆ ಎಂಚಿಕೊಂಡಾಟದ ಮುತ್ತುದ ಮಾಲೆ ಎಂಚಿಕೊಂಡಾಟದ ಮುತ್ತುದ ಮಾಲೆ ಮುತ್ತುದ ಮಾಲೆ ಅಂಚಿಂಚಿ ಪೋಯರೆ ಅಂಚಿಂಚಿ ಪೋಯರೆ ಅಂಚಿಂಚಿ ಪೋಯರೆ ನಿಕೊಂಜಿ ನವಿಲೆ ನಿಕೊಂಜಿ ನವಿಲೆ ನಿಕೊಂಜಿ ನವಿಲೆ ನಿಕೊಂಜಿ ನವಿಲೆ ನಿಕೊಂಜಿ ನವಿಲೆ ಎಂಚಿ ಪುಗಾರ್ತೆದ ಬಂಗಾರು ಕುರಲೆ ಎಂಚಿ ಪುಗಾರ್ತೆದ ಎಂಚಿ ಪುಗಾರ್ತೆದ ಎಂಚಿ ಪುಗಾರ್ತೆದ ಬಂಗಾರು ಕುರಲೆ ಎಂಚಿ ಪುಗಾರ್ತೆದ ಬಂಗಾರು ಕುರಲೆ ಪುಂಜದ ಮಾಲೆ ಎದೊಂದಿಲೀಲೆ ಪುಂಜದ ಮಾಲೆ ಎದೊಂದಿಲೀಲೆ ಎಂಚಿ ಕೊಂಡಾಟದ ಮುತ್ತುದ ಮಾಲೆ ಎಂಚಿ ಕೊಂಡಾಟದ ಮುತ್ತುದ ಮಾಲೆ ಪುಂಜದ ಮಾಲೆ ಏತು ಪೊರ್ಲು ನಲಿಕೆ ಸಂತೋಷದ ದಿನ ದಾಯ ಗೊತ್ತುಂಡ ಇನ್ನು ದಿನವು ನಾಗರ ಪಂಚಮಿದ ದಿನ ಪುಣ್ಯದ ದಿನ ನಾಗದೇವರ ಆರಾಧನೆ ಮಲ್ಪರಿತ್ತಿದ ದಿನ ನಾವು ಮಾತೆಲ್ಲ ಕಾಡ ಬೇಡೇರಿ ಅಂದೆ ನಿಖಿಲ ಗುರಿಕಾರೆ ಅಂದೆ ದೊಂಬ ಗುರಿಕಾರೆ ಇನ್ನು ದಿನದು ಪೊರ್ಲುಡು ನಲಿತದ ಆಂಡ ಇಜ್ಜ ಜಾದು ಮನಸ್ಸಿಗೆ ಸಂತೋಷ ಆಡು ಅದ ಮಗ ಜಾಗದ ಬೆಮ್ಮೆರೆಗೆ ಪೂಜನೆ ಬೇಗೊನೆ ಕೊರಿಯರೆಗೆ ಪೂಜನೆ ಬೇದೊನೆ ಕೊರಿಯರೆಗೆ ಹಾಯ್ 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 ಆ ಕೊರಿಯರಿಗೆ ಪೂಜೆನ ಬೇಗೊನೆ ಕೊರಿಯರಿಗೆ ತಾಗುಣ ದುರ್ಗತಿ ಬೇಗನೆ ಕಳೆಯರೆ ತಾಗುಣ ದುರ್ಗತಿ ಬೇಗನೆ ಕಳೆಯರೆ ಭಾಗ್ಯೋಡುಪಿ ದಡುವೆ ಭಾಗ್ಯೋಡುಪಿ ದಡುವೆ ಭಾಗ್ಯೋಡುಪಿ ದಡುವೆ ಭಾಗ್ಯೋಡುಪಿ ದಡುವೆ ನಾಗೆನೆ ನಿಜಗತಿ ಎಂತೆ ನಾಗೆನೆ ನಿಜಗತಿ ತಾಗುಣ ದುರ್ಗತಿ ಬೇಗನೆ ಕಳೆಯರೆ ಸಜಡುಪಿ ನಡುವೆ ನಾಗೆನೆ ನಿಜಗತಿ ಜಾಗೆದ ಬೆಮ್ಮೆರೆಗೆ ಪೂಜೆನ ಬೇಗೊನೆ ಕೊರಿಯರೆಗೆ ಪೂಜೆನ ಬೇಗೊನೆ ಕೊರಿಯರೆಗೆ ಅಯ್ಯ ಅಯ್ಯ ಓ ಅಯ್ಯ ಮಗ ಕಾವೇರಿ ಅಮ್ಮಿರೇ ದಾದ ಮಗ ಏನ್ ಸಂತೋಷ ಪಲ್ಲಿಗೆ ಭಾರಿ ಸಂತೋಷ ವರ್ಷ ಗಣಪತಿ ನಾಗರ ಪಂಚಮಿ ನಮ್ಮ ಊರಲ್ಲಿ ಮಾತೆಲ್ಲ ಸೇರಿದೆ ಹಿಂದೂ ಪರಂಪರೆ ಸಂತೋಷವಾದ ದಿನ ಕಳೆಪ ನಮ್ಮ ಬೇಡರು ಅಂದಿ. ಕೀರ್ತಿ ನಂಕೇತ ಸಂದುನಿ ಅಂದಿ. ನಾಗದೇವರು ಪ್ರೀತ್ಯರ್ಥವಾದ ಈ ನಲಿಕೆದ ಗೊಬ್ಬು ಅಂದಿ. ನಿನ್ನ ಮೋಡಿ ಹೊಸ ಕಳೆ ತೋರಿದ ಬರ್ಕೊಂಡು ಅಲ್ಲ ಉಂಟು ಓ ನಮ್ಮ ಗೊಬ್ಬು ಈಡೆಗೆ ಮಾತ್ರ ಅತ್ತಿ ಇದು ನಂಕೆ ಸೀಮಿತ ಆ ಈಡೆಗೆ ಮಾತ್ರ ಅತ್ತಿ ನಿನ್ನ ಮೊನ್ನೆ ಹೊಸ ಕಳೆದಾನೆ ಕಾರಣ ಐತಿ ಓಡ ಬೋಡ ಹೋಗೋಡು ಓಡಿ ಓಡೋಡಿಗತ್ತೆ ಆ. ನಮ್ಮ ದೇವರಿದ್ದೀರಾ ನಾಗಬೊಮ್ಮ ದೇವರೇ ಛೇ. ನಮ್ಮ ಕುಲದೇವರತ್ತೆ ಹರಿ ಕಾರ್ಣಿಕದ ದೇವರು ಅಂದಿ. ಸ್ವಲ್ಪ ನಿಧಿ ಉಂಡು ಆ. ಇದು ನಾಗ ನಿಧಿ ಎಂದು ಪೂಜಾರಿ ಅಂದಿ. ನಾಗರ ಪಂಚಮಿಗೆ ಭಾರಿ ಮಲ್ಲ ಪೂಜಾ ಮಲ್ಪವನ ಆ ಒಬ್ಬರಿಗೆ ನಮಗೆ ಏತು ಪೂಜೆ ಮಲ್ಪೂಜೆ ಐದು ಕಾತೊಂದೆ ಉಳ್ಳರಮ ಅತ್ತ. ಮರಿ ಕಾಪು ಉಳ್ಳಾಂಡ ಆ. ಮೂಲು ನಮ ಕಾಪುವ ಕಾಪುವ. ಇನಿ ದೂರ ಅಂಚಾದಿ ಆ ಕುಲದೇವರಿಗೆ ಪೂಜೆ ಮಲ್ಪೋಡು ಹಾ, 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 ಹಾ. ನನ್ನ ಆಸೆ ಇಂಕ್ ಪುಟ್ಟದಂಡು ಆ. ಅಂಚಾದಿ ಅಂಕ ಹೋಗಡ ಮೇರೆ ಬುಕ್ಕ ಓ. ಕುಲದೇವರಿಗೆ ಪೂಜೆ ಮಲ್ಪುನ ಮಾತ್ರ ಅತ್ತೆ ಜಾಗದ ಮಲ್ಪ ಬೆಮ್ಮೇರಿ. ಬೆಮ್ಮೆರಿಗೆ. ಹಾ. ಪೂಜೆ ಮಾತ್ರ ಮಲ್ಪುನ ಅತ್ತೆ ಬುಕ್ಕ. ಸೀದಾ ಪದ ಪೂಜೆ ಮಲ್ಪುನ ಬಾಪೂಜಿ, ಆಹಾ. ಹರಿ ಕಾರ್ಣಿಕದ ದೇವರಿ ಸುತ್ತ ಬಡ ಬರ್ತೀಯಾ ಭಾರಿ ಸುದ್ದಾವಡು ಅತ್ತ. ಎಮ್ಮೆದ ಏಳು ಭಾಗದ ಸುದ್ದ ನಾಗ ನಾಗದೇವರು ಬರ್ಪೇರೆ ಒಳಗಾವಡಾಪುಡು ಅಂದಿ ಮಗ. ಐಕ್ ಬಡಾದಿ ಆ. ಪೊರ್ಲು ಮೀವಡು ಹ್ಮ್. ಶುದ್ಧ ಅವಡು ಆ. ಐದು ಬಕ್ಕ ದೇವರ ಪೂಜೆ ಮಲ್ಪಡು ಕೇವಲ ಕಾಡ ಕಿರಾತೇರು ಬರ್ಪುಡ ಸಸಾರತ್ತಿ ಅಂದಿ. ಮಡಿ ವಂಚಿಗೆ ಬೋಡು ಮಡ ಉಂಡು ಬಾಕಿ ದೇವರ ರೆಕ್ಕತ್ತು ನಾಗದೇವರು ಊರಿದ್ರಾಗ್ಲಿ ಏತ್ ಮಡಿವಂತಿಗೆ ಇಪ್ಪುಡ ಮೇಲೆ ನಾಗಭೂಮಿ ಅತ್ತ. ನಾಗ ಏತ್ ಶುದ್ಧಾಚಾರ ಇತ್ತುಂಡ ಆತೆ ಪುಣ್ಯದ ಫಲ ಇಂಕು ಬರ್ಪುಡು ಅತ್ತೆ ಮೇರೆ ಮಗ ತಾನೇ ಮೇರೆ ಎಂಕ ಆನಾಗ ಆಡಲ ಪಣ್ಣುக்கு பொண்ணுல ಈ ஒருத்தி மகளு ಅಂದಿ. ಓ ಕೇಳಿ ಪಿರ್ತಿ ನಿಮ್ದು ಸಾಂಕಿದ ಮಗ ನಾನು ಪಣ್ಣೆನ ಸಾಂಕತಿದ್ಯಾರು ಆ ವಿಭಾಗದ ತೊಂದರೆ ಕೊಡ್ತೇನಾ ಅಯ್ಯೋ ಬಾಯ್ ಬಿಡುದು ಪಡೋಣ ನಿಜ ಮೇರೆ ಆ. ಅವು ಇಂಚಿನ ಮೇಲೆ ಪಡೆದ ಜೊತೆ ಬರೋದಿಲ್ಲ ನೀರಿ ಸುತ್ತಿನ ಸೀರೆ ಅಂದಿ. ಮಾಡಿದ ಬಂಗಾರು ಅಂದಿ. ಕೈಗೆ ಕಾಜಿ ಕಾಜಿ. ಉಡುಪಿನ ಹೂವು ಹೂವು. ಹೊಸ ಗೊತ್ತಿಜಾ ಪೂರ ಕೊಡ್ತಾರೆ ತಾನೇ ಮೇರೆ ಅಂದೆ ಅಂದೆ ಮಗ ನಾನು ಕೊಡ್ತೀಯ ಮೇರೆ four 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 ಆ. ಎಂಕಿನ ಫಿರಾನ ಮಗ ಆ. ತನ್ನ ಹಕ್ಕು ನಿಕ್ಕೇತ ಅಂದಿ. ಯಾರು ಗುರಿಕಾರಣ ಗುರಿಕಾರ ಮಗಳ ತೊಯಿ ಅಂದಿ. ಮಗ ಓ. ಆಯ್ನತ್ ಜಾಗೃತಿ ಶುದ್ಧಾಚಾರ ಮಡಿವಂತಿಗೇಳಿ ಹಾ. ಹೋದು ಬರೋರು ಪೂಜೆ ಮಾಡ್ತದೆ ಪ್ರಸಾದಕ್ಕೆ ತಂದು ಬರ್ತೇನೆ ಮೇರೆ ಹೌದಲ್ವಲ್ಲ ಹಾ. ಎಲ್ಲ ನೆಂಪೊಪ್ಪಾಡು ಅಯ್ಯೋ ಇದು ಮನಸ್ಸಿನ ಯಾರು ಯಾನ್ ಮುಳ್ಪಡೆ ಗುಡ್ಚಿಲ್ದುಳ್ಳೆ ಈ ತಿರುಗಾಟ ಮಾತ್ರ ಕೊಡ್ತೀಯ ಮೇರೆ ಆ. ಈ ನಾನು ಊರು ಸುತ್ತಿರ ಫೋನ್ ಬಾರಿ ಬಂಗಾಪುಂಡು ಈ ರೆಗ್ಲ ಪ್ರಾಯ ಆಯ್ತು ಮನೆ ಈ ಪದ ಕುಲ್ಲಿ ನಾನೇ ಯಾನೆ ಮೂಳು ಕುಳ್ಳೆ ಹಾ. ಜಾಗೃತೆ ಈರ ಮಗಳು ಯಾನಲ್ಲೇ ಬುಡ್ಲಿ ಪೊತ್ತು ಜಾರು ದುಂಬು ನಮ್ಮ ಗುಟ್ಟಿನ ಸೇರೋಡು ಆ ಒಮ್ಮೆ. ಓ. ಆ. ನಾಗತೀರ್ಥಗುಯ್ ಭೂರಿ ಉದಯನೇ ತಾಂಗುವಳಿ ಬಲ್ಲು பொண்ணு ನೀರಿಗೆ ಪೂರ್ತಿನಾಗ ನೀರೇ ತುಂಬೊಂದು ಬರ್ತದೆ చెప్పుడా వేయాలి భారీ పొరల కడితే జవని సూర్య విమలని పాత్ర బాగుంది ఇంక మనసు అవునుండు. అయ్యో నే లక్కలే లక్కలే. ಬೀಸನೆ ಬಂಡೆ ಕಂಡಿರ ಪತ್ರ ಕಳ್ಳು ಎಂಬಿ ಅರ್ಜುನ ಕಳುವಣಿ ನೀರಿಡಿದು ಎತ್ತದ ಆಶ್ರಯ ಕೊರೊಂದುಲ್ಲತ್ತ ಬೇಗ ಆಶ್ರಯ ಕೊರಪುಣತ್ತು ಬೆನಕ್ಕೆ ಕಿಲ್ಲು ಮರ್ಯಾದೆ ಕೊರದಿತ್ತ ಈಗ ಗುರಿಕಾರ ಮಗಳು ದೊಮ್ಮಯ್ಯನ ಮಗಳನ್ನು ಮರ್ಯಾದೆ ಕೊರದಿತ್ತ ಅಣ್ಣ ಇಲ್ಲಿ ಒಂದು ನಿಧಿ ಕಂಡಿರುವ ಕಳುವರ ರಕ್ಷಣೆ ಬಂದಿಲ್ಲ ಇನ್ನು ಅನ್ಯಾಯ ನಿನ್ನ ಬಂದು ಮಾತ್ರ ಬರೋದಿಲ್ಲ ಆಯನ ಬಿಡಿದುಕೊಡು ಸರಿಯತೆ ಒಂದು ಸರಿಯತೆ ಸರಿಯತೆ ಒಂದು ಸರಿಯತೆ ಸರಿಯತ್ತಿ ತೆರಿಯೋನು ಈಯೇ ಬೀರಣ್ಣ ಸರಿಯತ್ತು ತೆರಿಯೋನು ಈಯೇ ಬೀರಣ್ಣ ವರನೆ ಲಾಗಿವದಾಯೇ ವರನೆ ಲಾಗಿವದಾಯೇ ತೆಪ್ಪಾಟ ಪ್ರಾಣ ಶ್ರೀ ಸತ್ಯ ತೆರೆಯೋನು ನಿಧಿ ಉಪ್ಪು ತಾಣ ಸರಿಯತ್ತೆ ಒಂದು ಸರಿಯತ್ತೆ ಸರಿಯತ್ತೆ ತೆರೆಯೋನು ಈಯೇ ಬಿರಣ್ಣ ಸರಿಯತ್ತೆ ಸರಿಯತ್ತೆ ಒಂದು ಸರಿಯತ್ತೆ ಸರಿಯತ್ತೆ ಇತ್ತೆ ನೀರಿಗೆ ಬೋರ್ದಿನ ನೀ ಅಂದ ಅಕ್ಷರ ಬರುತ್ತೆ ಹೊಡೆದು ಬತ್ತ ಜೆಪುಡಾಯಿ ಆ ತೇಟ ನಿಕ್ಕಲು ಆ ನಿಧಿ ಕಂಡು ಬತ್ತ ಕಲಿವೆ ಬಂದು ಪಂಪಿನ ತೀರ್ಮಾನಕ್ಕೆ ಬರ್ತಾರತ್ತೆ ಉಂಡು ಸರಿಯತ್ತೆ ಅಂತ ಯಾರು ಪಂಪನು ಪಾಪ ಸಾಧಕತ್ತು ಬತ್ತಿರೋದು ಅನ್ನೋ ವಾ ಬಂಗಡು ಉಲ್ಲೇರೋ ದಾನ್ನೋ ಅವು ಒಂಜೆಲ್ಲ ತೆರಿಯಂದೆ ಇಂಥ ನಿರ್ಧಾರವನಿಗೆ ಬರ್ಪುನ ಸಮಾನ ನಿಧಿ ಕಂಡಿರ ಬರ್ತನೆ ಎಂದುಕೊಂಡದೆ ಎಂಕ್ಲು ತೂದೆ ಬೆರಿ ಬತ್ತೊಂದು ಬರ್ತನೆ ಎಂಕ್ಲು ಖಂಡಿತ ಅಂಚತ್ತೆ ಈ ದಾದ ಪೊಳ್ಳೆ ಪಲ್ಲೆ ನಿಕ್ಲೆ ಆಂಡ ಆಯನ ಕರ್ತು ಕೆರೊಡ್ಚಿ ಆಯನ ಶಿಕ್ಷೆ ಕೊರೊಡ್ಚಿ ದಮ್ಮಯ್ಯ ನಿಗಳ ಕೈ ಮುಗಿಪೆಯಾನೆ ನಿನ್ನ ಪಾತ್ರವನ್ನು ಕೇಳಿ ಬೈದಿನಿ ದಾಯಕ ಆಯನ ಕೇಳು ಬಂಡ್ಪುಣಂಚಿನ ಉದ್ದೇಶ ಒಂದು ಬೈದಿನಿ ಈ ಒಂದೇ ಬರಿ ಕುಂತು ದುರ್ಗದಿನಿಕ್ಕ ಬಂಡಲ ಬೇಗ ದೊಂಬೆ ಅರಿ ಬೊಬ್ಬೆ ಕೆಂದು ದೂರದ ಫಾಡಲು ಅಂತೇಳು ಒಬ್ಬಳು ಇತ್ತ ಕೆಡಪ ಇತ್ತ ದಪ್ಪ ಎಂಜಿನದು ಅನಿತ ಕೆರಡುಂದು ಯಾರು ಓಲೇರು ನಿಖಿಲೇರು ಗೊಂತು ನಿಖಿಲೇಗೆ ನಿಖಿಲಿಗೆ ಮಾತ್ರ ಗುರಿಕಾರೆ ಅಂದ ಎಲ್ಲ ಮಗಾಳೆ ಆಲೆಗೆ ದೋಷ ಮಲ್ಪಡ್ದಾನೆ ಎಂಕಿ ದೋಷ ಮಲ್ಪಡ್ದಾನೆ ಕುಲ್ಲೆವಳು ಬಂದವರು ಅಯ್ಯ ಕೆಂಡು ಮಗ ಅರಸು ಬಾಲದನಕ ತೋಜೊಂದುಂಡು ಇದು ಏಳು ಏಳು ಪೂಜೆಗೆ ಪೋಯಿನಾಳು ಪುಸ್ತಕ ಬಸೊಂದು ಬತ್ತಿನಿಂದೇನೇನಾ ಅತ್ತಯ್ಯ ಎಂಚಿನ ನೀರು ನಿಂಗೂ ಗೊತ್ತಿಜಿ ತಿಕ್ಕಂಡು ಯಾನ್ ನೀರು ತಿಕ್ಕಂಡು ನೀರು ಪುನರ ಅತ್ತೆ ಜೀವನ ಮೇಲೆ ನಾನು ಒಂದೇ ಕೊಡ್ತೀನಿ ಯಾರು ಬರಲಿ ಕೊಡ್ಲಿಕ್ಕೆ ಅವ್ರು ಸೈತಿದ್ವೀರಿ ಅಂಚಾದೆ ಆರು ತುಂಬೊಂದು ಮತ್ತು ಉಪಚಾರ ಮಾಡ್ತೆ ಅವೇ ತುದು ಮುಗ್ಲಿ ಕೇರ್ಪೆ ಕೇರ್ಪೆ ಅದು ಬರೋದಿಲ್ಲ ಅಯ್ಯ ಜೀವ ಉಂಡಾತು ಕಲಕ್ಕಾತು ಪೊರ್ತೊಲೊಡ್ಚಿ ಎಂಕುಳು ನರಮನೇರು ಕಾಡ್ದಕಳು ಅರಸು ಬಾಲೆ ತುನಗ ಮಲ್ಲ ರಾಜಕುಮಾರನಕ ತೋಜಂದುಲ್ಲಾರು ಇದು ಕಾಡು ನಾಗವನ ಮಲ್ಲ ಸುದೆ ಇರು ದಾಯ ಬರ್ತಾರೆ ಒಲ್ತು ಬರ್ತಾರೆ ಏನು ಬರುವಾರೆ ತೆಲಿ ನೀರವ ಸರಿನೆ ತುಳಿತಿನ ಪಾಪಿಯೇ ತೆಲಿ ನೀರವ ಸರಿನೆ ತುಳಿತಿನ ಪಾಪಿಯೇ ಬಿಲೆದಾಂತಿ ಉದಯನೆಯಾಗೆ ಬಿಲೆದಾಂತಿ ಉದಯನೆಯಾನೆ ಮಲೆ ತುಪ್ಪು ದೇವರೇ ಶಾಪಗು ಬಲಿಯಾಗೆ ನೆಲನೀರಿ ಮುನಿನೆಂಕ್ ಕೇಳಿ ನೆಲನೀರು ಮುನಿನೆಂಕ್ ಕೇಳಿ ಬಿಲದಾಂತಿ ಉದಯೇ ಹಾ ಉದಯೇ ಯಾನೇ ಕೈತಲ್ನೇ ಪಣ್ಣು ಕುಲಂದರ್ ಅಂದು ಎಂತ ದಾದಾತನೊಂದು ಗೊತ್ತುಜ್ಜಿ ಎಚ್ಚರಿಕೆ ಅದು ತೂನಕನ್ನು ಕುಲ್ ಮಾತ ಉಲ್ಲ ಯಾರು ತೂನಾಗಿ ಮತಿ ಇಜ್ಜಾಂಡು ಎನ್ನ ಪುದರ ಉದಯ ಎಂದು ಉದಯ ಕಿಲ್ಲೂರ ಪಾಲಿದ ಅರಸುನ ಮಗೆಯ ಕೈ ಮುಗಿಯೋರೆ ಬಿಡಿಜ್ಜಿ ಅರಸು ಬಾಲೆ ನೀರು ಕಿಲ್ಲೂರು ಪಾದ ಎಂದ್ರೆ ಗೊತ್ತುಂಡು ಅಂತ ಅರಸುಳು ಅರ್ಧ ಮಗೆ ಯಾರು ಬೋಡಿಂದ ಬತ್ತನತ್ತು ಇಂಚಿದಾನೆ ಬರ್ತಾರೆ ಏನು ಅನುಜನ ಇಷ್ಟಾಚಾರದ ಜವಣಿಯನ್ನ ದಕ್ಷಿಣಕ್ಕೂ ಕಟ್ಟಕೂರ್ದು ಯಾನಿಗೆ ಬತ್ತೆ ಬತ್ತೆ ನೀರುಗಿದ್ದಾರೆ ಪೂಜೆ ಸ್ವಾಮಿ ಪಾಪ ಪುಂಚೋಡು ನಿಧಿ ಉಂಡು ಐನು ಗರಿಪೋಡು ಒಂದು ಪಂಡೇರಕುಲು ಅರಸು ಬಾಲೆ ಈರು ಗರಿಪುನ ವ್ಯವಸ್ಥೆ ಮಾಡ್ತೇನೆ ಅಕಲ್ ಪಂಡೇರು ಈರೈ ಕೈ ಪಾರ್ತೋಲಿ ಅರಸು ಬಾಲೆ ಉಪಾಯ ಇಚ್ಚಾಂಡು ಎಂಕ್ ವಿಷಯ ಇಂಚ ಮಾತ ವಿಚಾರ ಒಂದು ಗೊತ್ತಿಚ್ಚಾಂಡು ಯಾನು ಅನ್ಯಾಯ ಮಲ್ತೆ ತಿರುನೀರ ಹೊಸನ್ನು ತುಳಿತಿರ ಮಲ್ಸ್ಲೆ ಕಾಂಡು ಅನ್ಯಾಯಗಾರ ಏದಿರಿ ತರೆಕ್ ಪೋಂಡೆ ಅಡಗೆ ದೇವರೆಂಕ ಮುನಿಯರು ಎಂಚ ಎಂಚನೋ ಒಂಜಿ ಬಾರಿ ಒಂಜಿ ಉಚ್ಚು ಜಿಡಗರ್ತಿ ತೋಜಿಲೆ ಕಾಣಿ ಏಳು ಜಿಡತ ಸರ್ಪೆ ಮುಳುಂಡ ಪುಂಚದ ಉಳ್ಳಾಯಿ ಏನೇ ತೂಯಿಲೆ ಕಾಣಿ ಇದು ಪೋರ್ತದು ಅಕುಲು ದಾನ ಯಾರಂದು ಗೊತ್ತುಜಿ ಯಾರು ಪೋರ್ತದು ಜೀವದ ಮರ ಸುದೆಕ್ ಬೂರಿ ಬುದ್ಧಿಗೆ ಬೂರಿ ಎನ್ನ ಕತೆ ಐದು ಬೊಕ್ಕ ದಾನ ಆತನ ಗೊತ್ತುಜ್ಜಿ ತಪ್ಪು ಮಾಡ್ತೇನೆ ಅವನು ಮನ್ನಿಪೋಡು ಅರಸು ಬಾಲೆ ಇದು ಪುದರ್ ಉದಯನ ಈ ಮಾತೆಗಳು ಕೈ ಮುಗಿದ ಕಾರೈಟು ಉಂಟು ನಾಕಳು ಇಕ್ಕಳು ಊರ್ದ ಅರಸು ನಾಕಳು ಎಂಕಳು ಕಾಡ ಬೇಡ ಸ್ವಾಮಿ ಆಂಡ ಈರೆಗೆ ನೀರಿಗೆ ಬೂರ್ದ ಅಕಾಲ್ ತತ್ತದಿಲ್ಲ ಸರಿಯಾದ ಆರೋಗ್ಯ ಇಜ್ಜಿ ಮುಲ್ಪೈತೆ ಪಣದ ಅಧಿಕಾರದ ಮಲ್ಲತಿಗೆತ್ತು ಮನಸ್ಸದ ಮಲ್ಲತಿಗೆ ಮಲ್ಲೆ ಈರಿಗೆ ಆರೋಗ್ಯ ನನ್ನ ಒಂದು ಸರಿಯಾವರ್ನಾಂಡ ಈ ಅರಮನೆಗೆ ಪೋಯ ಬಲ್ಲಿ ಸ್ವಾಮಿ ಎನ್ನ ಗುಡಿಚಿಲ್ಡು ಒಂಚೆ ದಿನ ಮುಂತದು ಆರೋಗ್ಯ ಸರಿಯಾಗಿ ಬೊಕ್ಕ ಈರಿಗೆ ಪೋವಳಿ ಅಂಚಾಡ ಗುಡಿಚಿಲ್ಗೆ ಬರ್ಪಾರೆ ಮಗದ ಪೂಜೆ ಪಡಪಿನ ಮಾತ್ರ ಎಲ್ಲ ಪಾಲಕ್ ಈ ಮಾತ್ರ ಈ ಎಂಕ್ ನೋನು ಮಾತ್ರ ನೋನು ಯಾಲು ಏರು ಯಾಲು ಏರು ಮಾದಯ್ಯೆ ಮಾದಯ್ಯೆ ಅತ್ತ ಮಾದಯ್ಯೆ ಈ ಕರಿಮಲತ ಕಾಡದ ಗುರಿಕಾರಿ ಎಲ್ಲ ಮಾಮಣ್ಣ ಏರಿ ದೊಂಬಯ್ಯ ಗುರಿಕಾರಲು ದೊಂಬಯ್ಯ ಗುರಿಕಾರಲು ಮೊಳಕೆದ 67 ಎಲ್ಲ ಜೀವನದ ಬಗ್ಗೆ ಯಾರು ಯೋಚನೆ ಮಾಡ್ತಂದು ಎಲ್ಲ ಬದುಕದ ಇಂಚಾದ ಹೋಯ್ತಿರ್ನಿ ಅಪ್ಪೆಮ್ಮನ ಮೋಳೆಡ್ತು ಪರಂಚಿನ ಭಾಗ್ಯ ಇಂಕಜ್ಜಿ ಅಕ್ಕಲ ಒಟ್ಟುకు తెలుತದ ನಲ್ತೊಂದು ಬದುಕುನಂಚಿನ ಯೋಗ ದೇವಿರೆಲ್ಲ ಪಾಲಕ ಕೊಜ್ಜೇರಿ ಎಂಕ ಅಪ್ಪೆಗೆ ಅಪ್ಪೆ ಆದಲ ಅಮ್ಮೇರಿಗೆ ಅಮ್ಮಿರಾದಲ ಏರಿ ಮಾಮಣ್ಣ ಎಲ್ಲ ಮಾಮಣ್ಣ ಅಮ್ಮ ಏರಿ ಐಟೆಂಕ್ ನೆಮ್ಮದಿ ಅವನುಂಡು ಅಂಡ ಯಾ ಒಂಜೇ ಒಂಜಿ ತೀರ್ಮಾನ ಮಾಡ್ತೀನಿ ಎಲ್ಲ ಬದುಕಡು ಮದುವೆ ಮಾಡಿದ್ರು ಮಂದಂಡ ಎಲ್ಲ ಮಾಮಣ್ಣನ ಮಗಲು ಕಾವೇರಿ ಕಾವೇರಿನ ಒಟ್ಟಿಗೆ ಯಾರು ಇಪ್ಪಡು ಕಾವೇರಿನ ಕೈ ಬತ್ತಡು ಅಲ್ಲ ಒಟ್ಟಿಗೆ ಇಂಕಲ ಸಂಸಾರ ಜೀವನನು ಬರಲೋಡು ಸಾಗೋಡು ಬಂಪಿನ ತೀರ್ಮಾನ ಮಾಡ್ತದೆ ಎಲ್ಲ ಕಾವೇರಿ ಎಂಚಲ್ಲರು ನಾನು ಎಲ್ಲ ಕಾವೇರಿ ಎಂಚಿನ ಅಣ್ಣ ಅಣ್ಣ ಕೇಳುಡೀರು ಕೇಳುಡೀರು ಅಣ್ಣ ಪಾತಿರ ಓ ಅಣ್ಣ ಪಾತಿರ ನಿಜ ಗೋಣನಂಜ ಗೋಣನಂಜ ಉಳ್ಳರೀರು ಗೋಣನಂಜ ಉಳ್ಳರೀರು ಮಣ್ಣು ತಿಪ್ಪರ ನಿಜ கோணனஞ்ச உள்ளரீரு மண்ணு தின்பரா ஈரு மண்ணு தின்பரா ஈரு மண்ணு தின்பரா. ಗೇನೋ ಮಲ್ಪುಲೆ ಈರು ಮಲ್ಪುಲೆ ಕಡು ಜಾಣೆ ಒರಿಯೇ ಉಲ್ಲೆ ಓಲು ಮೋನೆ ತಗ್ಗಲೆ ಕಡು ಜಾಣೆ ಒರಿಯೇ ಉಲ್ಲೆ ಓಲು ಮೋನೆ ತಗ್ಗಲೆ ಈರು ಮೋನೆ ತಗ್ಗಲೆ ಅಣ್ಣ ಕೇಳೋಡೀರು ಕೇಳೋಡೀರು ಎನ್ನ ಪಾತ್ರ ಅಣ್ಣ ಅಣ್ಣ ತಾದಾನಿಯ ಈರೇಂದ್ರವು ಇರ್ನ ಕಾವೇರಿ ಎಲ್ಲ ಕಾವೇರಿ ಎಲ್ಲ ಕಾವೇರಿ ಮದ್ವೆ ಎಲ್ಲ ಕಾವೇರಿಗೆ ಮಾಡದೆ ಯಾರು ಬದುಕು ತೋರಿದ್ದೀನಿ ಕಾವೇರಿ ಗುಂಡಾರ ಬೇಕಾ ಪುಣಿಜ ಪಾತ್ರೆ ಎಲ್ಲ ಕಾವೇರಿ ಕೆಂಚಲ್ಲ ಇರು ಮಾಜಿ ಗೋಣೆ ಮಾರೇರಿ ಎಂಚಿನ ಗೋಣ ಸಂತಾನದಾರ ಎಲ್ಲಿ ಬಲ್ಲಿ ಇರ್ನ ಕಾವೇರಿ ಮದ್ವೆ ನೀರು ಆಸೆ ಮಾಡ್ತೊಂದಿಲ್ಲ ಇರ್ನ ಕಾವೇರಿನ ಕತೆ ದಾನ ಅಂತ ಗೊತ್ತಿಲ್ಲ ಕಾವೇರಿ ಕತೆ ದಾನ ಅಂತೀನಿ ಇರ್ನ ಕಾವೇರಿ ನೀರಿಗೆ ಲಾಗಿದೆ ಎಂಚಿನ ಎಲ್ಲ ಕಾವೇರಿ ಎಲ್ಲ ಕಾವೇರಿ ಎಲ್ಲ ಕಾವೇರಿ ಎಲ್ಲ ಕಾವೇರಿ ಎಲ್ಲ ಕಾವೇರಿ ದಾನ ಎಲ್ಲ ಕಾವೇರಿ ದಾರಿ ನೀರು ಲಾಗ್ಯಾಲಿ ಅಲ್ಲಿಗೆ ಸಣ್ಣಿನ ನೀರ್ದಿದ್ದಿ ಅಲ್ಲಿಗೆ ದಾನ ಅಂತಿದ್ದಿ ಮಕ್ಕ ದಾರೆ ನೀರು ಆಗಿದ್ದೀನಿ ಜೂನ ತಡೆಯತ್ತಿ ಮಕ್ಕ ಜೂರ ಊರಿ ಊರ್ ತನ್ನರ ಮಾಡಿ ನೀರಿಗೆ ಊರ್ದಿತ್ತೆ ಊರ್ದೆ ಊರಾಡು ಮಲ್ಲೆಜ್ಜಿ ಎಲ್ಲಿ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ಅಡೆಗೆ ಉಂಟ ಆರಾಪಡಿ ಮಗ ಇರ್ನ ಕಾವೇರಿ ಜುಕ್ಕ ಆಗಿದ್ ಹೋಗ್ ಆಯ್ನು ಹೋಯ್ತು ಎಟ್ಟೆಂದ್ರೆ ಮೇಲೆ ಅಂತ ನಮ್ಮ ಕಾಡದಕ್ಕಲ ಮರ್ಯಾದೆ ಬರ್ತೀರಂತ ಪುಣ್ಯಾತ್ಮದಿ ಕಾವೇರಿ ಊರುಡು ಬತ್ತಿರಂಚಿನ ಪುಣ್ಯಾತ್ಮೆ ತುದೆ ಬರಿಕ ಬತ್ತೆ ತುದೇಕ ಊರಿಗೆ ಬಲ್ಲಡು ಬೋಪಲಂಚಿನ ಸಂದರ್ಭಡು ಕಾವೇರಿ ಲಾಗಿಲ್ಲ ಆಯನ ಪ್ರಾಣ ಒಟ್ಟಾಲು ಬೊಕ್ಕಣಿ ಕತೆ ಅಂದ್ರೆ ಗೊತ್ತಿಲ್ಲ ಅಲ್ಪ ಅಡಿಗೆ ಬಿಡ್ಜಾಲ ಇಲ್ಲಡೆ ತಂದು ಬರ್ತಾವೆ ಇಲ್ಲಡೆ ತಾತ ಎಡ್ಡಂಡಿ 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 ಎಡ್ಡ ಆತನ ಆರೈಕೆ ಮಾತಂದಲ್ಲ ಕಾವೇರಿ ಎಡ್ಡಂಡಿ ಐಕ್ಯ ಅನ್ಪಣಿ ಮಲ್ಲ ಗೋಣ ಸಂತಾನದಾರು ಎಂಜಿನಕ್ಕೆ ಅಂದಣ್ಣ ಈ ಮದ್ವೆ ಒಂದು ಆರೋಗ್ಯ ಮಾಡ್ತೊಂದು ಇತ್ತೆ ಆರೋಗ್ಯ ಮಾಡ್ತೊಂದು ಊರು ಬತ್ತಿನ ಮತ್ತೊಂದು ಓಟೆ ಉಂಟು ಮಲ್ಪಡಿಯ ಚುಚ್ಚು ಎಡ್ಡಂಡಿ ಮದ್ದು ಕೊರ್ಪುನಿದಾನೆ ತೇನು ಕೊರ್ಪುನಿದಾನೆ ನುಪ್ಪು ಕೊರ್ಪುನಿದಾನೆ ಗಾಳಿ ಮಾಡ್ಲಿದಾನೆ ಏರು ಇಂಚಿತ್ತಿನ ಮೇಲೆ ಅಂತೀರಿ ಕಾವೇರಿ ಎಲ್ಲ ಕಾವೇರಿ ಊರುಡುತ್ತಿನ ಒಂಜಿ ರಕ್ಷಣೆ ಕೊರಿಯಲ್ಲ ಎಡ್ಡೆ ಅಂತಿರ ಬೇಲೆ ಮತ್ತ ಅಡೆಗೆ ಉಂಟು ಜನ ಎಡ್ಡೆ ಎಡ್ಡೆ ಅಡೆಗೆ ಉಂಟು ಜಿ ಅಗಲ ರಡ್ಡೆ ಜನ ಇಲ್ಲ ಇರ್ನ ಮಾಮನ್ನೆಲ್ಲ ಕಾಡು ಹೋಗ್ಬೇಡಿ ನಮ್ಮಲ್ಲ ಕಾಡು ಕೋಪ ಪಾಡಿ ಅಗಲ ರಡ್ಡೆ ಜನ ಪುಲಿ ಇಪ್ಪಡಿ ಎಂಚಿನ ಇಪ್ಪಡಿ ಇಪ್ಪಡಿಯ ಕಾವೇರಿ ಎರಡತ್ತಂದ ಬೇತೆಯರೆಲ್ಲ ಒಂಜಿ ಪೊನ್ನುಲ ಒಂಜೆ ಕೋಣೆಡು ರಡ್ಡೆ ಜನ ಇತ್ತೆರ್ನಾಂಡ ಪರಿಸ್ಥಿತಿ ಓಡೆಯತ್ತು ಓಡೆತ್ತಿಯ ಅಕ್ಲೆಗೆ ಪ್ರೇಮ ಉಂಡಾದು ಪ್ರೇಮ ಅಕ್ಲೆಗೆ ಪ್ರೀತಿ ಉಂಡಾದ ಆ ಊರ್ದ ಜವಣಿ ಜವಳಿ ಇರ್ನ ಕಾವೇರಿನ ಕೈಟ್ ಬರ್ತದೆ ಕೈಟ್ ಬರ್ತದೆ ನಮ್ಮನ ಊರುಗುಲೇ ತಂದು ಬೇಡ ಮನ್ನೇ ದಿನ ಎಲ್ಲ ಕಾವೇರಿ ಎಲ್ಲ ತಂದೆ ಭಕ್ತರು ಹೇಳ್ತಿಯಾರ ಬಲ್ಲಿ ಎಲ್ಲ ಕಾವೇರಿ ಎಲ್ಲ ತಂದೆ ಭಕ್ತರು ಮಾತಾಡ್ರ ಬಲ್ಲಿ ಎಲ್ಲ ಕಾವೇರಿಗೆ ಎಲ್ಲ ಭೂತ ಎಲ್ಲ ಕೆಕ್ಕಲಿಗೆ ಭೂತ ಮಾಲೆ ಮಾಡ್ಲ ತಂದೆ ಭಕ್ತರು ಎಲ್ಲ ಕೆಕ್ಕಲಿಗೆ ಭೂತ ಮಾಲೆ ಮಾಡ್ರ ಬಲ್ಲಿ ಆ ಕಾವೇರಿಗೆ ಮಾಡದೆ ಏನು ಬದುಕಿದೀನಿ ಕಾವೇರಿಗೆ ಮಾಡದೆ ಎಲ್ಲ ಜೀವನ ಸರ್ವನಾಶ ಅಂದಲ್ಲ ಬಲ್ಲಜ್ಜಿ ಎಂತ ಕಾವೇರಿ ಕಾವೇರಿ ಎಂತ ಕಾವೇರಿ ಮಾಡು ಕಾವೇರಿ ಅವಳೇ ಆಯ್ತು ಪತ್ತೊಂದು ಬಳಿಪು ಸರಿ ಜವಣಿ ಪತ್ತೊಂದು ಬಳಿಪುರಾ ಭಯಂಕರ ಅವಸ್ಥೆ ಗೊತ್ತು ಏರೆಲ್ಲ ಅಂಡಲ್ ನಂಬಲಿ ಊರ್ದಾಕ್ಲೆ ನಂಬೆರ ಪಕ್ಕ ಊರ್ದಾಕ್ಲು ಊರು ಡುಕುಲು ಒಂದು ಮಲ್ಲಾಕುಲು ಮನ್ಪುನಿ ಎಂಚ ಕಾಡು ಹಿಡ್ತಿನಕುಲು ಕಾಟು ಕಳುವೇರ್ನಕುಲು ಬುದ್ಧಿ ಜಂದಿನಕುಲು ವಿದ್ಯೆ ಜಂದಿನಕುಲು ಬರವ ಕಲ್ಪಂದಿನಕುಲು ಬಂದು ನಂಕಿತ್ರ ಗುಬ್ಬಿ ಏರೆಗುಂಡು ಏ ಗುಬ್ಬಿ ಹತ್ತು ಬೇ ಬುದ್ಧಿ ನಮ್ಮ ಕಳುವೇರ್ನಕುಲು ಹತ್ತು ಊರುಡಿತ್ತಿನಂಚಿನ ಮಲ್ಲಾತಿ ಕೆಡ ಬೇರೆ ಪಲ ಮಲ್ಲಾಕಲ ಜೋಕುಲು ಕಳುವೇರ್ನಕುಲು ಎಂಚ ಬಂದು ನಮ್ಮ ತಾಜಾತು ಕೊರಡು ಇಲ್ಲ ಇಲ್ಲ ಮಾವಳ್ಳಿ ಬಾಯ್ Kaveri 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 ರಗಲಿ ಒಂದು ಗಡಿಗೆ ಬೇರೆ ವಸ್ತು ಕಾವೇರಿ ಎನ್ನ ಮಾವಿನ ಮಗನೇ ಬಲೆ ಬಲೆ ಪುಣ್ಯದಾದನೋ ಬತ್ತರ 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 ಬಲೆ ಬಲೆ ಪುಣ್ಯದಾದನೋ ಬತ್ತರ ಪುಣ್ಯದಾದನೋ ಬತ್ತರ ಅಣ್ಣ ಕುಳ್ಳುಲೆ ಅಯ್ಯ ಇಜ್ಜೇರು ಅಣ್ಣ ಕುಳ್ಳುಲೆ ಅಯ್ಯ ಇಜ್ಜೇರು ಬಣ್ಣಗಾನಿಯ ಅಣ್ಣ ಕುಳ್ಳುಲೆ ಅಯ್ಯ ಇಜ್ಜೇರು ಬಣ್ಣಗಾನಿಯ ಎನ್ನ ಮಾಮಿನ ಮಗನೆ ಬಲೆ ಬಲೆ ಪುಣ್ಯದಾದ ಇರುಬತ್ತರ ಅಣ್ಣ ಅಣ್ಣ ಅಯ್ಯಯ್ಯೋ ಕಾವೇರಿ ಯಾರು ನಿರೀಕ್ಷೆರೇ ಒತ್ತೀಜಿ ಇಂದಿನ ಮಾಮಿನ ಬಗ್ಗೆ ಮಾಮಿನ ಮಗೆ ಬಾವಿ ಅಂದೆ ಬಾವೇರಿ ಬಾವಾ ಕಾವೇರಿ ಬರ್ತಾರಾ ಬಲೆ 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 ಎಲ್ಲರೂ ಮುಂದೊಂದಿನಿ ಎಲ್ಲ ಆಗ್ಬಿಡು ಕುಳ್ಳೋಡು ಕುಳ್ಳಿ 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 ಕುಳ್ಳೆ ನೀರು ಕುಳ್ಳೆ ನೀರು ಕುಳ್ಳೆ ಅದು ಉದ್ದಲೇರಿ ಅದು ಕುಳ್ಳೆ ನಿನ್ನ ಕುಳ್ಳೆ ಅಂದೆ ಈಗ ಮಾಡುದಪ್ಪ ಕುಲ್ಲೋಲು ಅಂದೆ ಓ ಬಾವಾ ಕಾವೇರಿ ಭಕ್ತಿನ ಸಂತೋಷ ಅಂಡಿ ಇದು ಬಹುಶಃ ಇನ್ನು ಅಮ್ಮನ ಪಾತ್ರ ವೈದ್ಯನ ತನ್ನ ಎರಡ ಮಾಮನಡ ಮಾಮನಿಚ್ಚರ ಮಾಮನಿದ್ದೀರಿ ಮಾಮನಿಚ್ಚರಿಕೆಂಬೆ ಬಾರಿ ಎದ್ದಾನೆ ಮಾಮನಿಚ್ಚರಿ ಪೇಂಟೆ ಹೋಗ್ತೀರಾ ಪೇಂಟೆ ಹೋಗ್ತೀರಾ ಅಂದೆ ಕಾಡಿಗೆ ಹೋಗ್ತೀರಾ ಕಾಡಿಗೆ ಹೋಗ್ತೀರಿ ಆ ಈಗ ಬರ್ಪುಲೇ ಬರ್ಚಿ ಬರ್ಪುಲೇ ಬರ್ಚಿ ಬರ್ಪುಲ ಬರ್ಚಿ ಪಂಡ ಈತು ಬರ್ತುకు ಬರ್ಪುಲ ಬರ್ಚಾರು ಆ ಈತು ಬರ್ತುకు ಆ ಈ ಬರ್ತುకు ಅಂದೆ ಮಾಮನಿ ಬೇಕು ಬರ್ತಿರಂಡ ಏನು ಬಾವನಿ ಬೇಕು ಪೋವಡ ಅಪ್ಪಡತ್ತ ಮಾಮನಡ ಪಾತ್ರೆ ಬೈದಿನಕ್ಲಿ ನಿಕ್ಲಿ ಕುಲ್ಲಡು ನಿಕ್ಲಿ ಬಾಜಲಿ ದಿನಬೋಡು ಬಾಜಲಿ ಮಾಡಬೇ ಬಾಜಲಿ ಎಂಕೋಡ ಹಿರೇಗೋಡ ಅದಕ್ಕೆಲ್ಲ ನಂಗೆ ಬರ್ಚಿ ಮೊಲ್ಲ ಪಾತ್ರೆಗೆ ಏನಾರ ಇಂಕ ಬಂಜಿ ಹಿಂಗಿದೆ ಅಂದೆ ನಾನು ಆಶೀರ್ವಾದ ಕೊಡ್ತಿ ಕಾವೇರಿ ಯಾರಿಲ್ಲ ಏನು ಬೋಡ್ತೀನಿ ಕೇಳುತ್ತಿಲ್ಲ ಅವೇ ಕಾವೇರಿ ಎಲ್ಲ ಮನಸ್ಸದ ಒಂದು ಆಸೆಲಿಕ್ಕೇನೋ ಕಾವೇರಿ ಆಸೆನೆ ಎಂಚಿನವು ಬೆಟ್ಟದ ಆಲತ್ ಯಾರಿಂದ ಪಾತ್ರೆಡು ಪಾತ್ರೆಡು ಬಂದು ಅವೇತೋ ತಿರುಡು ತಿಂಚ ಕಾತ್ಕೊಳ್ಳೋದಿತ್ತೆ ಸರಿಯಾದ ಸಂದರ್ಭ ಒದಗದು ಬರ್ತೀನಿ ಈ ಪೊತ್ತು ಮಾತ್ರ ಕಾವೇರಿ ನಮ್ಮ ಬಾಲ್ಯ ಜೀವನದ ಬಗ್ಗೆ ಯೋಚನೆ ಮಾಡು ಎಲ್ಲಿ ಪುಡಗ ಎಲ್ಲಿ ಪುಡಗ ಎಲ್ಲಿ ಪುನಃ ನಮ್ಮ ವಾರ ನಡೀತಾ ಎಂಕಲು ಮೇಲೆ ಕೈ ಮಾಡ್ದು ಎಲ್ಲಿ ಪುನಗ ಈ ವಾಲಿ ತಪಗ ಕಾವೇರಿ ಅವನೇ ಇತ್ತೆ ಮಕ್ಕಳ ನೆನಪುನಗ ಆ ಬಾಲ್ಯ ಜೀವನನೇ ನಂಗೆ ಬೋಡಿತ್ತು ನಮ್ಮ ಎಲ್ಲೆಲ್ಲಿ ಪಡಿದ್ರತ್ತ ಎಲ್ಲಿ ಪುಡಗ ವಾರ ಗೊಬ್ಬು ಮಾತ ಗೊಬ್ಬು ಒಂದಿತ್ತು ಅಯ್ಯೋ ಒಂಜಿ ಅವಸ್ಥೆನೆ ಬೇತೆ ಇತ್ತೆಲ್ಲ ಅವೇ ಜಾಗಡ ಅಲ್ಲ ಇತ್ತ ಇತ್ತಿನ ಜಾಗಿ ಕಮ್ಮಿ ಅಮ್ಮೆ ಈ ಏನು ಅಂತ ಗೊಪ್ಪುಡು ಬೀರ್ನಟ್ಟಿಗೆ ಆ ನೆನಪಲ್ಪು ಆಂಡ ಮಾತು ಅಂಚನೆ ಇಪ್ಪಿರಾಪುಂಡಿ ನಮ್ಮ ಇಲ್ಲಿ ಜೋಗ್ಲಿ ಬೋದು ಮಲ್ಲೆ ಆತ ಅಂದೆ ಪ್ರಾಯಕ್ಕೆ ಬತ್ತಿನ ಚಕ್ರ ಚವನ ಇರಮ್ಮ ಅಂದೆ ಪ್ರಾಯಕ್ಕೆ ಬತ್ತಿನ ಅಂತರ ಪಡ್ತು ಆನ ಕಾವಡು ಪೊಣ್ಣ ಕಾವಡು ಆಯನ ಆವಡ ಆಯನ ಬ್ಯಾಲೆನ್ಸಿನ ಕರ್ಮ ಆವಡೆ ಕರ್ಮ ಕರ್ಮ ವಾ ಕರ್ಮ ಮದಿಮೆ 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 ಅತ್ತ ಅಂದೆ ಈ ಮದುವೆಗೆ ಪ್ರಾಯಕ್ಕೆ ಬೈದಿನ ಎಲ್ಲ ಪ್ರಾಯಕ್ಕೆ ಬೈದಿನಿ ಕಾವೇರಿ ನಿಕ್ಕು ಬಳದೇ ಕಾತು ವಿಷಯ ಗೊತ್ತಾ ನಿಕ್ ಬಹುಶಃ ಮಾಮನ ಪಂಡದು ಬಾವ ಕೊಂಚ ಪೊರ್ಲದ ಪೊಣ್ಣು ನಾಡಿಯರ ಪೊಣ್ಣು ನಾಡಿಯರ ಯಾರು ಪನ್ಪುಡತ್ತಿ ಯಾರು ಪಣ್ಣ ನಾಡ್ದ ಆತನು ತೂದಲ ಆತನು ಪೊಣ್ಣು ಎನ್ನ ಕಣ್ಣೇ ದೊಡೆ ಉಲ್ಲಾಲು ಅಂದ ಅಪ್ಪಗಡೆ ಇಂಚಿನ ಪೊಣ್ಣದು ಮಾಮನ ಪನ್ನೇದು ವೈದಿನ ಹೆಂಗ ಪನ್ನೀರ್ ಮನಮೆ ಅಂಜರು ಮನಮೆ ಬಾವಿನ ಇಂಚಿನ ಮಾತೇನು ಪವಯ್ಯ ಇಂಚಿನಗೆ ನಿಕ್ಕಿನಲ್ಲ ಅಂದಾಜ ಎಂಕೋಲ್ ಗೊತ್ತಾಬಿಡು ಅಯ್ಯೋ ದೇವರಿ ಯಾರು ಉದ್ದ ಪಾತ್ರ ಹೋಗ್ಬಿಡಿ ಸತ್ಯವಂತ ಆ ನೀಡ್ದು ಇನಿ ಮುಟ್ಟಲ್ಲ ನಿನ್ನನೇ ಮನಸ್ಸು ಜೀವಂದು ಕಾವೇರಿ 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 ಬೋರೋರ ಆದ್ರೆ ನಿದ್ರೆ ಅಡಿ ಏನಲ್ಲ ಅದು ಮಾತ್ರ ನಿಂತರಿ ಬಂದದ ಬಿಡಿಸುತ್ತಾಗಿ ಆ ರೀತಿ ಸರಿಗೆ ಕೊಡುವಂತ ಪಾತ್ರೆ ನನ್ನ ಮದುವೆ ಆಡಬಿಟ್ಟೆ ಇತ್ತು ನೀರಾಳೆ ಮದುವೆ ಆಡುವ ರಾತ್ರಿ ಕರಾಟು ಅಂತೀರ ಕಲ ಕಟ್ಟಿರೆ ಇವನಿ ಫನಿಯರ ನೀರಾಳ ತಲೆ ಬಚ್ಚ ಬಣ್ಣ ಯಾರು ಮದುವೆ ಪೂಜಿ ಎನ್ನ ಅನುಭವ ಮರ್ಯಾದೆ ಬಂತೆ ಪಾತ್ರೆ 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 ಪೋಯಾರು ಪೋಯಾರಿ ಕೊಡ್ತಿದ್ರೆ ಭಾವನೆ ಒಂದು ಇಡಬಿಟ್ಟು ಬರ್ತಾನೆ ನನ್ನ ಈ ಮಾತಾಯಿ ಪನ್ಪಿನ ವಂಚಿಚೂರಿಗೆ ಈ ಪಕ್ಕಂಜಿ ಊರ್ದ ಜಮಲಿಗೆ ಆಶಯ ಕೊಡ್ತಾ ಅನ್ಪಿನ ವರ್ತಮಾನ ಇಂತಿ ಊರ್ದ ಆರೈಕೆ ಮತ್ತು ಗಾಳಿ ನಿನ್ನ ಅಮ್ಮೇಲೆ ಕೊರು ಈತು ಬರ್ತು ನಮ್ಮ ಒಟ್ಟಿಗೆ ಇತ್ತಿರ ಈತು ಬರ್ತುದಾನಗ ಒರಿ ನಾಡು ಹಿಡಿದು ಬರ್ತೀನಿ ಆಯ್ಲಿಕ್ಕೆ ಪೊರ್ಲು ತೋಜಿ ಆಗ ಸುತ್ತೈತನಿಗೆ ಪೊರ್ಲು ತೋಜಿನಿ ಆಯ್ಲಟ್ಟು ಬಾಯ ಬಿದ್ದಾನ నీకు మనసు ఉంటుందానే అయితే ಈ ಪಾಪ ನನ್ನ ನಾಲೆಜ್ ಬಾವೆತ್ತ ಒಂಜಿ ದಿನ అయితే ಒಂಜಿ ದಿನ ಪೇರು ಕೊಡ್ತಾನ ಗಾಳಿ ಮಾಡ್ತಾನ ನಮ್ಮೆ అదే సన్ని మీద నో మోల ఆయన మతమే పున్నల వల్లచి ఆయన టు పున్నల వల్లచి అవ ಒಂಜುన్న తదిన వందుడు ಮದಿಮ ಕೊಟ್ಟುಂಡ ఆయన ఆయన ನಾನು ಏಳು ಸುದ್ದಿ ಮಣಿಪುಜಿ ನಿತ್ಯದ ಒಂಜಿ ಗಳಿಗೆ ಆರ್ನೋಟಿಗೆ ಬೋಡು పోయారు పోయారు ಈ ನಮನೆ ಮಾಧವನ್ నేను ಗೊತ್ತಿದ್ದಾನೆ ಎಂಚಾಂಡು ಏಯ್ ಎಕ್ಕಡಿಂಚಾನೆ ಕೆಣ್ಣಂದಲ್ಲೇ ಪಾತ್ರ నేను ಈ ఆయన మైత్రిని పండుందుಲ್ಲ నేను ಆನಂದಿನ ಭಾವ ಎಂದು పండుಂದುಲ್ಲ ಅಂಚನ ನಿಕುಲ ಈ ಸಂಬಂಧ ಉಂಡು ನಾಡು ಎಂಕ್ಲೆಂಕ್ಲು ಪಾತ್ರ ಮೂಲ ಕಾರಣ ಯಾರು ಈ ಸಂಬಂಧದ ಎಂಕು ದುಂಬೆ ಗೊತ್ತುಂಡು ಸಂಬಂಧನೇ ಮಾತ್ರ ಈ ಜಾಗೆಗೆ ಲೆತ್ತ ಮತ್ತಿಲೆ ಒಲೆ ಮಾದಿಂಗೆ ಜಾನ್ವಂಡಿಜ ಜಾನ್ವಂಡಿಜ ಒಂದು ಊರ್ದ ಜವನಿ ನಾ ಈ ಮೈತ್ರಿನಾದಿಪ್ಪು ಆನು ಸಂಬಂಧನ ಮಗಲಾದಿಪ್ಪು ಇಂಚಿತ್ರ ಮಾತ ಆರು ಚಂದ್ರ ಪೊರ್ತುಲು ಇಂಚ ಮಾಡ್ಕೊಳ ಸರಿ ಅತ್ತು ಒಂಜಿ ಬಂತೆ ನಿನ್ನ ಇಂಚಿನ ವ್ಯವಹಾರ ಇತ್ತಲ್ಲ ಅನ್ನ ಅಪ್ಪ ಜತನ ಅಮ್ಮೆ ಬರಡು ಆಡ ಬಾತಿರು ಓಲಾಂಡ ತತ್ತದ ಮಿನಿ ಅನ್ನ ಮೇಲೆ ಕೈ ಬಾಜಂಡ ಮೂಸುಂಡ. ಇತ್ತೆ ಗೊತ್ತಾ ನಿಂಗೆ ಊರದ ವೈದ್ಯರ ಮಿತ್ ಸಾಧಿಗೆ ಜವಾನಿ ಊರದ ಜವಾನಿ ಮಲ್ಪುಲಂಚಿನ ವ್ಯವಹಾರ ಇಚ್ಚಿನ ಸಾದಿರ್ ಬಾಪಿನ ಪಡಿಜೋಕ್ಕಲಿಗೆ ಕಣ್ಮಾಡ್ನು ಸಾದಿರ್ ಬಾಪಿನ ಪಡಿಜೋಕ್ಕಲ ಸ್ಯಾಂಗ್ ಮತ್ತು ವೈಪುನು ಇಲ್ಲ ಮಗುಳಿ ಬೇರೆ ನೀರು ಮಲ್ಪುಣಿ ಅತ್ತ ಇಚ್ಚಿನ ಮಕ್ಕಳು ಏಸಿಗೆ ಬೇಲೆ ಮಲ್ಪುಣಿ ಎಂಗಿಲ ಸಂಬಂಧಗಳ ಒಂದು ಏಸಿಗೆ ಎಂಕಿರ್ ಮಲ್ಲ ಹಾಕ್ಲಿಕ್ಕೆ ಕಾರಡ್ತ ಕಜಾ ಮಾಡ್ದೆ ಲೆಕ್ಕ ಆಡುವೆ ವಿಕರ್ಣಾಸಿ ಏರಲ್ಲಿ ಬಗುದೇನು ಇಲ್ಲಡೆ ಬಗ್ಗಿದ್ದಾರ పొగ్గిన బండి ಅಲ್ಲಿ పేరు ಕೊಡ್ತಿದ್ದಲ್ಲ ಏನು ಬಲತ್ಕಾರ ಅಲ್ಲಿ ಗಂಡಿ ಬರ್ತಿದ್ದಲ್ಲ ಅಲ್ಲಿ ಗಾಳಿ ಮಾಡ್ತಿದ್ದಲ್ಲ ಓಂ ಮಾಡ್ತಿದ್ದಲ್ಲ ಮಲ್ಪಡಿಗ ಎಂತಿನ ಮಾಡಿ ಒಂದು ಸೇವೆ ಅಂದ್ರೆ ಎಂತಿನ ಸೇವು ಇಪ್ಪಡ್ಮೆ ಇಪ್ಪಡ್ ಮಲ್ಲೆತ್ತಿ ಯಾರು ಲೆಕ್ಕಾಚಾರ ಮಾಡ್ಲಿ ಪೂರ ಅಡಿಮೇಲೆ ಅದು ಊರ್ದಾಕುಲು ಒಯ್ಯಿ ಮಣ್ಣನ್ನು ಒಯ್ಪೇರ ಬತ್ತಿನ ಜವಳ್ಲೇನದಾದ ಮಂದಿ ಲೆಕ್ಕ ಮಾಡ್ದ ಒಂದು ನಮ್ಮ ಒಯ್ಪೇರ ಬೋಲಾಗ ತಡೆ ಒಯ್ದಿನ ಹುಡುಗಿ ಇಂಚಿತನಕ ಮಾತಾನ ಅವಕಾಶ ಕೊರ್ಪುಜಿ ಅವಕಾಶ ಕೊರ್ಜಿ ನನ್ನ ಮುನ್ಪಡಿ ನಾನು ಉಂತೆಲ್ಲ ಕೊಡ್ಪುಜಿ ಅದು ನನ್ನ ಪೋಯಿ ಏನ ಎನ್ನಟ್ಟು ಈ ಕಡಪುರೋಡು ಇಂಚಿ ಬಂದ ನಿನ್ನ ತಲೆ ಕಟ್ಟ ಆಗಿ ಹೋಯ್ತು ಕಡಪುಡಿ ನಾನು ಸಂತಾನದೇನ ಈ ನಿನ್ನ ಬಂದರಡು ಆಳು ನಾನು ಎನ್ನ ಇತ್ತೆ ಎನ್ನ ರಕ್ಷಣೆ ಅಲ್ಲಿ ಅಂಚಾದು ಅನ್ನ ರಕ್ಷಣೆಗೆ ಓ ಮಾತ ಕೂಡ ಅನ್ಕೋ ರಚ್ಚೆ ಆ ರಚ್ಚೆಯನ್ನು ಗುಡ್ಪದು ಹೋಯ್ತು ಹೋಗಿ ಮನ್ಸಿಗೆ ಬಡವಾಂಡ ನಿನ್ನ ವಿಷ ಇತ್ತೇನೆ ಪರದೇಶಿ ಇಂಚೆನೆ ಜೀವನ ಮಾಡ್ತದ ಕರೆ ಆತ ಎರಡರಲ್ಲ ಹೋಗು ಜತನಿ ಬಾರಿ ಮಲ್ಲಾತ ಕಾಂಟೇಂಡಮ್ ಸತ್ಯವಂತ ತಾರಾಯಣಮ್ ಏರ್ನ ಬಿರಿಯ ಪೋಪ್ನ ಹೇಳತ್ತು ಇದಕ್ಕೆ ಬರೋದು ಮಾತ್ರ ಬಿರಿಯ ಲೈನ್ ಮಾಡ್ಬಿಡತ್ತ ಇರ್ನ ಬಿರಿಯ ಸ್ವಾಮಿ ಮಂಡ ಸರಿ ಉಂಡನಿ ತಾಯಿ ಈ ಪೊಣ್ಣೊಂದು ನೀ ಗೊತ್ತುಂಡ ಮಸ್ತ್ ಜನಕ್ಕೂ ತಾನ ಪೊಣ್ಣೊಂದು ಗೊತ್ತುಂಡು ಪೊಣ್ಣು ಎಂಚೈ ಪೊಣ್ಣೊಂದು ಗೊತ್ತಿಪ್ಪು ದಾಯಿ ಪಂಡರು ಎರ್ಲಜ್ಜೇರು ಅಂದೆ ಜವನಿ ಸಂಬಂಧ ಆದಿಪ್ಪು ಯಾಕೊಂದು ಪಾತ್ರ ಒಂಜಿ ಅವಕಾಶ ಕೊರ್ಪಣೆ ಕೊಂಚ ಅರ್ಥ ಇಜ್ಜ ದಾನ ಮಲ್ತೆ ಮೇಲೆ ಕೈ ಮಾಡ್ರ ಬತ್ತಿ ಏಪಲ ಸಲಿಗೆ ಬರುದು ಪಾತೆರೆ ಬಲ್ಲೆ ಅಂದ ಪೊಣ್ಣಗ ತಾನು ಮಾನವತಿ ಆದ ಬದುಕೊಡು ಪನ್ಪುನೊಂಜಿ ಏಪಲ ಗೇನ ಬೋಡು ನಿನ್ನ ಅಪ್ಪಾಜಿ ಇಜ್ಜೇರು ಅಂದೆ ಐವರು ಇರ್ಲೆ ಮೈತೇನೆ ಮೊದಲೇ ಪಾಡ್ಯ ಮಂಗಣ ಮಲ್ತ ತುಂಬುದು ಸಲುಗಿಡು ಪಾತಿರ್ನಿಯಾನೆ ಆ ಇಂಚ ಮಲ್ಪಿ ದಿಕ್ಕದಾನೆ ಗೊತ್ತು ಇಬ್ಲಿ ಮುಂದೆ ನೆರ್ಪುನತ್ತು ವಿಷಯ ಬನ್ನೆ ನಿಕ್ ಬುದ್ಧಿ ಬನ್ನೆ ಮತ್ತೆ ಮರ್ಯಾದೆ ನಿಪ್ಪುಲ ಇಂಚಿತ್ರ ಮತ್ತೆ ಅವಕಾಶ ಕೊರೊಡ್ಚಿ ಬಾಯ್ ಬೋಡ್ದಿತ್ತ ನಿನ್ನ ಅಪ್ಪಾಜಿ ಬರೋದು ನಾನು ಮದ್ವೆ ಅಂದ್ರೆ பகல் தேவரே பரிட்டு உதித்து நான் பகல் தேவரே பரிட்டு உதித்து நான் முகுரு தெளிகத ராமச்சந்திரன் ಮುಗುರು ತಲಿಗೆದ ರಾಮಚಂದ್ರನು பகல் இல்லிடு நினைத்தினாசிலே ಬದುಕು ಪಡೆದ ಜಯ பகலு இல்லிடு ನೆನೆದಿನಾಸಿಲೆ ಬದುಕು ಪಡೆದಿ ಜಯ ನಮ್ಮಡ ಪನ್ಪೆ ಎಂಚಿನಂದು ಮದ್ವೆ ಅಂತ ಕೊರಡು ಅಂದು ಮನಸ್ಸುಂಡು ಪಲ್ಲಿ ಅಂಡ ಆರ್ದ ಮಿತ್ತು ಮನಸ್ಸು ಉಂಟು ಬನೊರ್ಚಿ ಮದ್ವೆ ಅಂತ ಕೊರಡು ಪನ್ಪೆ ಮದ್ವೆ ಮಲ್ಪಲೆ ಅಂತ ಪಲ್ಲಿ ಉಂಟುಲೇ ಆ ನೀರು ಕೇಳಿದ್ದಾರೆ ಇದೆ ಮದ್ವೆ ಅವಡೆ ಮರಕ್ ಕಲ್ಲು ಮದ್ವೆ ಅಂತಾರೆ ಏನೇನು ಮದ್ವೆ ಅದಕ್ಕೆ ಮನಸ್ಸಿಚ್ಚಿ ಅಂಜಂಡ ಎರಡೂ ಜನ ಈ ನೋಟ ಮಲ್ತದ್ದು ಅಂದು ಲೆಕ್ಕ ಅಂದು ಏರೇ ಇಂಚ ಮನ್ಪುನ ಇಂಚ ಮೋನೆ ಮಲ್ಪುನ ಏರು ನಿಂಗೆ ಗೊತ್ತುಜ್ಜಿ ಇಂಚ ಇಂಚ ತೋಜ ಪವನೇನ ದರ್ಶನ ಏನ ಮನಸ್ಸದ ಲೈಫ್ ದೇವ್ರ ಪಂಡ ಈರು ಶ್ರೀರಾಮಚಂದ್ರ ದೇವಿಯರ ಪಂಡ ಈರಿ ಇದೇನು ಪೂಜೆ ಮಲ್ಪಡು ಈರ್ನೊಟ್ಟಿಗೆ ಇಂಕ ಬದುಕೊಡು ಪನ್ಪಿನ ಆಸೆ ಉಂಡು ಏನನ್ನು ಮದ್ವೆ ಅಲ್ಲಿ ಇಂಕೊಂದು ಬದುಕು ಕೊರ್ಲಿ ಎದು ಬಲ್ಲುದ ನಿನ್ನ ದೇವರ ಲೀಲೆಯ ಏತು ಬಲ್ಲು ಆ ಆ ಆ ಏತು ಬಲ್ಲುದ ನಿನ್ನ ಪಾತೆರ ಮಾತ ದೇವರ ಲೀಲೆಯ ಮಾತ ದೇವರ ಲೀಲೆಯ ಈತ ದಿನ ಬಡಾಂಡ ನಿನ್ನನ ಪ್ರೀತಿಗಿಂದು ಈತ ದಿನ ಬಡಾಂಡ ನಿನ್ನನ ಪ್ರೀತಿಗಿಂದು ಏತು ಬಲ್ಲುದ ನಿನ್ನ ಪಾತೆರ ಮಾತ ದೇವರ ಲೀಲೆಯ ಈತ ದಿನ ಬೋಡಾಂಡ ನಿನ್ನಲ ಪ್ರೀತಿಗಿಂದು ಆ ಈತ ದಿನ ಗೋಡಾಂಡತ್ತ ಇಂಚ ಪನೀರೆ ಬಾಯಿ ಬಿಡಿಯರೆ ಏನೋ ಮದುವೆ ಆಡೋದು ನೀ ಕಾಸೇನಾ ಏನ್ ಕಾಸ ಇದ್ಯಾ ಬುಕ್ ಮನಿಗೆ ಬಂದು ಬಾಯಿ ಮುಚ್ಚು ಕೂಗಿತ್ತಾರೆ ಬಾಯಿಗೆ ಬರಾಡು ಅಂದು ಕಾತೊಂದಿತ್ತೆ ಮಲ್ಲ ಕಲೇರಿ ಸಂಕೋದ ನೀ ಬಾಯಿದು ಬತ್ತಂದ ತೀರ್ತತ್ತ ದಯೇ ಎಂಕೊಂಜಿ ಋಣ ಉಂಡು ಎಂಚಿನ ಏನನ್ ಬದುಕೈನಲ್ಲಿ ಎಂಕ್ ನಿನ್ನ ಸೇವೆ ಮಲ್ತನಲ್ಲಿ ಒಂಜಿ ಆಣನ ಸೇವೆ ನಂಜಿ ಪೊಣ್ಣು ಎಂಚ ಮಲ್ಪಡು ಪರಪುನ ಎಂಕ್ ತ್ವಜ ಬದುಕರ್ನಲ್ಲಿ ಒಂಜಿ ದಿನಲ ನಿನ್ನ ಸೇವೆಡು ಬೇಜಾರು ಇಜ್ಜಾಂಡ್ ಒಂಜಿ ದಿನಲ ಉದಾಸೀನ ಇಜ್ಜಾಂಡ್ ಇಜ್ಜಿ ಮದುವೆ ಆತುಜಿ ಪಂಪುನ ಒಂಜಿ ಗುಂಡ ಒಂಜಿ ಪೊಣ್ಣು ಒಂಜಿ ಬುಡೇತಿ ಖಂಡನ ಸೇವೆ ನೆಂಚ ಮಲ್ಪಡ ಅಂಚ ಕಾಯಿನ ವಾಚ ಮನಸ ಮಲ್ತನಾಲಿ ಎಂಕಲ ನಿನ್ನನೇ ಮದುವೆ ಆಡು ಮನಸ್ಸಿತ್ತು ಅಂದೇ ಅಬ್ಬಾ ಇಂತ ಎಂಕ ಸಮಾಧಾನ ಎನ್ನ ನಿನ್ನ ಇಚ್ಛಾತ್ತು ಬುಕ ದೇವೇರ್ನ ದಯ ಭರತ್ ನಿನ್ನ ತಿದ್ದರೆ ಊರು ಸಾಧ್ಯ ಉಂಟು. ಅತ್ತೆ ಮಾಧವನ ಬರವಣಿಗೆ ತಂದ ಇದು ನೀರಿಗೆ ಬರೋಡಿತ್ತಿನ ಯಾನ್ ಈ ಸುದಕ್ಕೆ ಬರೋಡಿತ್ತಿನ ಯಾಲ್ ಬರ್ತದ ಉಪಚಾರ ಮಲ್ಪಡಿತ್ತಿನ ಈ ಸತ್ಯ ರವಿ ಪ್ರಕಾಶದಾತು ಸತ್ಯ ಅಂದೇ ಏನ್ ಪಣ್ಣ ಸುಳ್ಳತ್ತತ್ತ ಅಣ್ಣ ಯಾನೇ ನೀನು ಈ ಒಪ್ಪಿಗೆ ಮಲ್ತನ್ನತ್ತು ಹಿರಿಯತನ ಕಟ್ಟುಪಾಡಿಗೆ ನಮ್ಮ ವಿರೋಧ ಮಲ್ಪೆರೆ ಬಲ್ಲಿ ನಿನ್ನ ಅಯ್ಯಡ ನಿನ್ನ ಅಪ್ಪಾಜಿಡ ನಿನ್ನ ಅಮ್ಮಡ ಕೇಳಿದು ದಿಕ್ಕ ವ್ಯವಸ್ಥೆ ಮಾಡಿ ಯಾನ್ ಮಲ್ಪುಡಿ ಎತ್ತ ನಿಕ್ಕೆತ್ತ ಹೊಣೆಗಾರಿಕೆ ನಿನ್ನ ಇದು. ದೇವರ ದಯ ಯೋಗ ಅರಸು ಬಾಳೆಯೇ ಕಾಡ್ದಾಳ ಮಗಳು ಎನ್ನ ಬಾಳೆನ್ ಕೊರ್ಲಿಯತ್ತು ಎನ್ನ ಕರ್ಲನೇ ಕೆಕ್ಕಲಿಗೆ ಪಾಟ್ಲಿಗೆ ಪೊಣ್ಣು ಬಾಳೆನ್ ಕೊಡ್ತೆ ಅರಸು ಬಾಳೆಯರು ಪೊರ್ಲೂಡು ಇನ್ನು ಮುಟ್ಟಲ ತಿರ್ತು ತಿಂಡ ಬಿಜಿನ ಕೊಡು ಮಿತ್ತು ತಿಂಡ ಕಕ್ಕಿ ಕೊಡು ಮೋಕಿಡು ಸಾಕುದರ ಒಂದೇ ಒಂಜಿ ಬಾಳೆ ದಾದಾಳ ದೋಸ ಮಲ್ತ ಒಂದಾಂಡ ಈ ರಕ್ಷಣೆ ಒಬ್ರು ಬಿಸಿಲು ಮಲ್ಪೆರ ಬಲ್ಲಿದು ಕೈ ಮುಗಿದು ಪಾಡ್ತಾರೆ ಮಲ್ತೊಂಡು ಹೊಣೆಗಾರಿಕೆ ಎಂಕಿಪ್ಪಡು ತಪ್ಪು ಬೂರಿಯೇ ಮಾದೆ ತಪ್ಪು ಬೂರಿಯೇ ಮಾದೆ ಅಪ್ಪಟದ ಮೋಕೆಗಿನಿಯೇ ಉಪ್ಪು ತಮ್ಮನೆ ದೇವರೀರು ತಪ್ಪಾಂಡು ತಮ್ಮಯ್ಯ ತಪ್ಪಾಂಡು ತಮ್ಮಯ್ಯ ಒಪ್ಪಿಗೆಡು ಗಿಲ್ಲೂರು ದುಪ್ಪಲೇ ಮನಸ್ಸು ಕೊಲ್ಲೆ ಆ ತಗೊಂಡೆ ಮಾಮಣ್ಣ ಬೆರಿ ಬಗ್ಗ ಒಂದುಲ್ಲೆ ನಕೋಳ್ ಮಗ ಈ ಮದ್ಮೆಗ್ ಬತ್ತಿಜಾನ ಮದುವೆಗೆ ಬರಿಯರ ಬತ್ತದೆ ಏರ್ನ ಮದುವೆ ಎಲ್ಲ ಕಾವೇರಿನ ಮದುವೆ ನಿನ್ನ ಮೈತಿದಿ ಎಲ್ಲ ಮೈತಿದಿನ ಮದುವೆ ನಂಗೆ ಪಿರಾರು ಪಿದಾಯಿಡು ಮಾತ ಬತ್ತಿನಕ್ಲಿಗೆ ಕುಟುಂಬದಕ್ಲಿಗೆ ಮಾತ ಎದುಕೊಳ್ಚೆ ನಿನ್ನೆ ಏನು ಸುಧಾರಿಸೊಂದಿತ್ತ ಪಿದಾಯಿಡೇ ಸುಧಾರ್ತೊಂದು ಆವಪ್ಪ ಎಂಕುಲು ಅರ್ಜಲ್ಲ ಪಿದಾಯಿಡು ಪಿದಾಯಿ ಇತ್ತ ಮಾಮಣ್ಣ ಪಿದಾಡ್ನಾಗ ನಿಕ್ಕಲ್ದಾನೆ ಮೊಸರು ಬತ್ತೀನಿ ಚೆನ್ನ ಮೈತಿದಿ ಕಾವೇರಿ ಮಾಮಣ್ಣ ಎಲ್ಲ ಮನಸ್ಸು ಒಂಜಿ ಆಸೆನೇ ಇದ್ದಪ್ಪ ನೋಡಿ ಕಾಡುಡೆ ಇತ್ತೊಂದು ಕಾಡುಡೆ ಬಳಿತಂದು ಕಾಡದ ಕೇಳೆ ಕೆರೆಗಿನ ತಿನ್ನೊಂದು ಎಂಕ್ ಇನಿಮುಟ್ಟ ಬದುಕುದಿನ ಮೇರ್ನ ಬುದ್ಧಿನ ತೂದು ಮೇರ್ನ ವಿದ್ಯೆನ ತೂದು ಮೇರ್ನ ಗುಣನಡತೆನ ತೂದು ಎಂಕಲ ಅರ್ಲೆಕ್ಕನೆ ಅವಡು ಪನ್ಪುನ ಒಂಜಿ ಆಸೆ ಆಯ್ತು ಇದು ಬರ್ತು ಎಂಚಿತ್ತಿನ ತಪ್ಪುದ ಬೇಲೆ ಮಲ್ತದಿತ್ತೆ ನೋಡಲ್ಲ ಎರಡ ಮನ್ನಿಪೋಡು ಮಾಮಣ್ಣ ಅರ್ನ ಒಟ್ಟುಗು ಕಡಪುರ್ದು ಕೊರಡು ಅರ್ರ ಒಟ್ಟಿಗೆ ಬದುಕ್ಯಾರೆ ಇಂಕೊಂಜ ಅವಕಾಶ ಮತ್ತು ಕೊರಡು ಬಂದ ಮಾದ ಯಾನ ಕಡಪುರ್ದು ಕೊರುವೇನೆ ಲೆದೊಂದು ಒಬ್ಬನ ಅರಸು ಬಾಲತ್ತ ಅರ್ಧಕ್ಕೇನು ಆರ್ವಲ್ಲ ಬುಡ್ಚಿಕೊಂಡಿರೋದ್ನ ನೀನು ಒತ್ತಾಯ ಮಾತ್ರ ಅರ್ನೊಟ್ಟು ಕಡಪು ಪಕ್ಕದ ಓ ಮದ್ನಾಯ್ತು ಮಗಳೊಟ್ಟಿಗೂ ಹೊಣ್ಣಾಯಿರೋದು ಬರ್ಪನ ಕುರುಂಟು ಆಮೇಲೆ ಎಲ್ಲ ಬರ್ಪೇರು ಜೊತೆ ನಿಕ್ಕಳು ಒಟ್ಟಿಗೆ ಬರ್ಪೇಗೆ ಊರುಡು ಬಂದ್ ಕೊಡೊಂದು ಆಸೆಗೆ ಪುಣ್ಯಾತ್ಪರೆ ಸಾಧನ ಒಂಜಿ ಗಳಿಗೆಡಿ ಎಂಕಲ ಇರಿಗ್ಲ ದಾಲ ಆಪಿಗತ್ತ ಇಜ್ಜಿ ದಾಲ ಆಪಿಜಿ ಅಡಮುಟ್ಟೆ ಎತ್ತದಿಜಿ ಎಲ್ಲ ಮಿತ್ತು ದಾಲ ಇರ್ ಬೇಜಾರು ಮಾಡ್ತಾರೆ ಬಲ್ಲಿ ಪರಮೋಸ ಎಲ್ಲ ಕಾವೇರಿನ ಕೆಕ್ಕಿಲಿಕ್ಕೆ ಸರಿಮಣ್ಣಿ ಕಡ್ದು ಅಲ್ಲಿನ ಬಡಿದಿ ಒಂದು ಸ್ವೀಕಾರ ಮತ್ತು ಇರ್ನ ಅರಮನೆ ಕೇರ್ಲೆ ತುಂಬಪ್ಪಾರು ಇರ್ನ ಒಟ್ಟಿಗೆ ಬರೋಡು ಇರ್ನ ಚಾಕಿರ್ ಮಲ್ತಂದೇ ಬದುಕೊಡು ಬಂದ್ಪನ ಇಂಕೊಂಜ ಆಸೆ ಆಯ್ತೀನಿ ನನ್ನೊಂದಿಲ್ಲೇ ತಂದು ಪಾಪರೇ ಸ್ವಾಮಿ ಊರಿಗೆ ಬರೋಡು ಕಾಡು ಬಡಿತ ನಾನು ಕಾಡು ಯಾರು ಕಾಡ್ದ ಜೀವನಕ್ಕೆ ಯಾರು ಒಂಜಿ ಮಲ್ಲ ನಮಸ್ಕಾರ ನನಗೆ ಮನಸ್ಸು ಮಾತ್ರ ತಿದ್ದೆ ನಾನು ಯಾರು ಒಂಜಿ ಎಡ್ಡೆ ಅಂತಿನ ಆದ ಮೇಲೆ ನೋಡು ಒಂದು ಇಂಕೊಂಜ ಆಸೆ ಉಂಟು ಎಡ್ಡೆ ಹಾಕೊಂಡ ನಮಗೆ ಒಂಜಿ ಅವಕಾಶ ಕೊರಡು ಅರಸು ಬಾಲೆ ಆಲ್ದ ಒಂಜಿ ಕೇಂದ್ರಲ್ಲಿ ಅತ್ತ ಎಂಚ ಕಾವೇರಿ ಊರಲ್ಲಿ ಬುಕ್ಕ ಆಡೆ ಬತ್ತಿನ ದುಃಖ ದುಂಬುದೆಲ್ಲ ಕಲಿದಾನೆ ನಿನ್ನ ಮೈತನೆ ಊರಿಗೆ ಬರಡು ಅನ್ಪಿ ಹೆಚ್ಚು ಕಡಿಮೆ ಮಾಡ್ತೇನೆ ಜಗಳ ಮಲ್ಪೈ ಪುಣ್ಯಾತ್ಪರೆ ಕೇಂದ್ರನ ಅವಕಾಶ ಉಂಡತ್ತೆ ಆಣಿದ ಲೆಕ್ಕದಾಲ ಹೆಚ್ಚು ಕಮ್ಮಿ ಆಯ್ರ ಬಲ್ಲಿ ಈ ಜೀವನವನ್ನು ತಿದ್ದುವಂಡ ಈ ಎಡ್ಡಾಪಂಡ ಎಂಕುಲೊಂದು ಅವಕಾಶವನ್ನು ಕೊರೊಡ್ಡ ದಾಯಿ ಎಂಕುಲು ಪಿರಾಜಾರುಡು ಇದನ್ನ ಎಂಕುಲ ಈರ್ ಮಲ್ಲ ಮನಸ್ಸುದಾರು ಇರ್ಲಂಚಿನ ಎತ್ತರದ ಜಾಗೆಗೆ ಇಂಕು ಪೋಯರ ಆಯ್ಚಿಲ್ಲ ಅಂದಲ್ಲ ಆ ಜಾಗೆಗೆ ಒಂಜಿ ತ್ವಜ ಸಾದಿ ನೀರು ತ್ವಜ ಸಾದಿ ತ್ವಜಪವೇ ಎತ್ತುನ ನಿನ್ನೆಗಳ ಅವು ಸಾಮಾನ್ಯ ಯಾನೆ ಯಾವ್ದಾರು ಒಟ್ಟಿಗೆ ಹೋಗ್ಲಿ ಮಗ ಯಾನೆ ಈ ಒಡೆಲ ಪೋಯ್ ಓಡೆಗ ಪೋವಡುಯೆ ಬಂಜಿಗು ನುಪ್ಪು ಪಾಡುವೆರೇರಿಂದುಯೆ ಬಂಜಿಗು ನುಪ್ಪು ಪಾಡುವೆರೇರಿಂದುಯೆ ಕಾಡುಡು ಪುಣ ಪರ್ந்து ಏತಂದು ತಿನ್ನೊಡುಯೆ ಕಾಡುಡು ಪುಣ ಪರ್ந்து ಏತಂದು ತಿನ್ನೊಡುಯೆ ಕೊಡು ಕುಕ್ಕುದ ಮರ ನಾಡುದು ಸಲ್ಪೆಯೆ ಓಡೆಗ ಪೋವಡುಯೆ ಬಂಜಿಗು ನುಪ್ಪು ಪಾಡುವೆರೇರಿಂದುಯೆ ಬಂಜಿಗು ನುಪ್ಪು ಪಾಡುವೆರೇರಿಂದುಯೋ ಈ ಓಡೆಗ್ಲ ಪೋ ಎಂಚಲ ಬದುಕಲ ಈ ಸಣ್ಣ ಮುಟ್ಟ ಯಾನ್ ಇರ್ನೊಟ್ಟಿಗೆ ಇತ್ತೆ ಇದ್ದೇ ಓಡ್ಲ ಹೋಣ ಈ ಎಲ್ಲೊಟ್ಟಿಗೆ ಬರ್ತದೆ ಯಾರು ಇಂಚ ಪೂರಾಯಿನಿ ಯಾನ್ ಇರ್ನೊಟ್ಟಿಗೆ ತಿರ್ಕೊಂಡು ಕಾಡಡಿತ್ರ ಪರಂದು ಬೀಜದ ಮೊಂಡು ಗೋಂಕುದ ಮುಂಡು ತಿನ್ನದಿತ್ತೆ ಈ ಮೊನ್ನೆ ಮಾತಾರೆ ಕೇಂದ್ರ ಯಾರು ಮೇಲ್ಡ ಲಡಾಯಿ ಮಾಡ್ತಾರೆ ಗೊತ್ತಿಲ್ಲ ಆ ಲಂಚ ಮಂತಲ್ ಮೋ ಇಂಚ ಮಂತಲ್ ಪೋರೆ ಪಾಡ್ಲೆ ಅಂದಿ ಎರಡು ಬಾಜಿ ಅಣ್ಣ ಅಣ್ಣ ಬರ್ಚುವಲ್ಲಿ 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 ಹನುಮಂತನ ಹೆಸರು ನಿನ್ನ ಎಲ್ಲಾರ್ನೊಟ್ಟಿಗೆ ಇದ್ನೇಟ ಇತ್ತು ಬರ್ಚುವಲ್ಲಿ ಬರ್ಚುವಲ್ಲಿ ಬೇ ಇರೇ ಬರ್ಚಿ ಅಲ್ಲ ಇರ್ನೊಟ್ಟಿಗೆ ಬರ್ತದೆ ಆಯನೆ ಊರಲ್ಲ ಬೋದು ಸೈಲವಂತೆ ಅರ್ನೇ ಪಳೈತೆ ಅವನು ನೋಡ್ಕೊ ಎನ್ನೋಟು ಬರ್ಪುಣ್ಣ ಅತ್ತ ಎನ್ನೋಟು ಬರ್ಪು ಆಯನೋಟು ಬರ್ಪುಣ್ಣ ಅರ್ನೊಟ್ಟಿಗೆ ಬರ್ಬೆ ಎಲ್ಲೊಟ್ಟು ಬರ್ಸಿ ಎಲ್ಲೊಟ್ಟು ಬರ್ಸಿ ಬಾಲೆ ಎಂಚಿನಲ್ಲ ಪಾಪ ಅದು ಒಂಜಿ ಬಾಲೆ ಎಕ್ಕಡೊಂಜಿ ಪಾತ್ರ ಬಂದೆ ಅನ್ಕೊಂಡಿರೇಗೆ ಏರ್ನೊಟ್ಟು ಕೊಡಲಿ ಇರ್ನೊಟ್ಟು ಬರೆಯವಂತೆ ಕಲಿ ಇರ್ನೊಟ್ಟಿಗೆ ಬರ್ತದೆ ಬಂದು ಪಂತನೆ ಈ ಪಂತ ಜನ ಬರ್ಪಾಯಿ ಎನ್ನೊಟ್ಟು ಬರ್ಪು ಜೈ ನಿನ್ನ ಸವಾಸಲ ಬೋಡು ಇನ್ನೊಟ್ಟುಗಳ ಬರುಡು ಒಂದು ಯೋಚನೆ ಅಂತಂದ್ರೆ ಈರ್ಲ ಏನು ಯಾನ ಅನುಮೋದನೆ ಉಂಟು ನಾ ಓ ನೋನು ಕಾಡುದು ಕೇನೆ ಕೆರಂಗತ್ತು ನಾಡಿಡು ನುಪ್ಪು ನಿನ್ನ ಸೀಂತಿಲ್ದ ಗೊಬ್ಬುನು ಮತ ಬಿಡೋಡು ಅಯ್ಯ ಬಿಡ್ಸಿ ನೋನು ಸ್ವಾಮಿ ಚಿತ್ತದ ಆರಣಗು ನಿಜ ಮಾಮಿವೇ ಮದಿಮಾಡು ಪೊಣ್ಣನು ಪ್ರೇಮುಡುಲರಾಯೇ ಓ ಮಗ ತಪ್ಪಂಡ ಅಪ್ಪಾಜಿ ಯಾರು ಜೀವನ ದಿಕ್ಕು ಗೊತ್ತಿ ಜನತ್ತ ನೆನಪಿತ್ತುಂಡು ಅವಕಾಶ ಇಜ್ಜಾಂಡು ಮಗ ಈರು ಮನ್ನಿಪಾರ ಅಂದು ವಿಶ್ವಾಸಡು ಏ ತನ್ನ ಎಂಕೋರಿ ಮಗೈ ಬಹುಮಲ್ತಲ್ಲ ಪೊರ್ಲು ಮಗ ಎಂಕ್ ಅಡ ಊರ್ದಾಕಲ್ಲ ಬಾಯಿ ಕಟ್ಟೋಡೆ ಅಂತ ಆತು ಮಾತ್ರ ಬೇತೆ ನಿನ್ನ ಬಗ್ಗೆ ನಿಂಕು ಅಜ್ಜಿ ಈ ಮದಿಮಯ ಮದಿಮಯದ ಬಣ್ಣ ಅರೆ ಅವಳೇ ಬಿಡ್ದು ಬರ್ತಾನ ಜಾತಿ ಹೋಗಣ್ಣದಾನೆ ನಿಕ್ಕು ಪುಡಿದ ಯಾವಾಗ ಎಂಕ ಮರ್ಮರ ಅಂದ ಓಲು ಬಿಡ್ಯಾ ನಾನು ಅವಳ ಜಾಪ ಖ್ಯಾತಿ ಬರಡೆ ಎಂಕ್ ಲೆತೊಂದೆ ಬರಡಿತ್ತಂಡಪ್ಪಾಜಿ ಅಂದ ಮಕ್ಕ ಅವಳು ಬಿಡ್ದು ಬರ್ಪಿನ ಓಲ್ ಅದು ಲೆತೊಂದು ಬೈದಪ್ಪ ಈ ಜಾತ್ರೆಗೆ ತುಂಬ ತೇರೋಯ್ತದ ಮಗ ಈರು ಬಲ ಪಿಸುರು ಮಾಡ್ತೊಂಡಲ್ಲ ಅಂದು ಎನ್ನ ಮನಸ್ಸೆಂತ ಅಂದು ಗೊತ್ತಿದ್ದ ಸರಿ ಸರಿ ನಿನ್ನ ಬಿಡಿದತ್ತ ಎನ್ನ ಮರ್ಮಲ ಎನ್ನ ಮರ್ಮಲ ತನ್ನ ಮಗ ಬರ ಬರ್ರ ಬರ್ರ ಎಂತ ಮಗ ನಮ್ಮ ಒಂಜಿ ಕಾರ್ದ ಪೊಣ್ಣ ಲೆಕ್ಕ ತೋಜಾಲ್ಯ ಅಪ್ಪ ಆದಾತೆ ಏರಿಯಾ ಉರ್ಲಿ ದೊಡ್ಡ ಚೌಂಟುಂದು ಏರಿಯಾ ಅಪ್ಪಾಜಿ ಇಂದು ಮಲ್ಲ ಮಾಮನ ಮಗಿ ಅರವಡೆ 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 ಅಮ್ಮೆ ఆయన ಪರಿಚಯ ಅಂడి ಇಂದು ಮುಕ್ಳು ಬತ್ತದ ಪುಂಡು ಉಂಡೆ ಬರ್ಪುನಿ ಅಂದ ಬಲ್ಲೊಟ್ಟುగా అయిపోయి ఆయన ఒట్టుగా ಅನ್ನ ಇಂದು ದುಂಬರಿ ಸ್ವರ್ಗಲಕ್ಕೆ ಹೋಗ್ಲಿಕ್ಕೆ ಬಸವೇ ಬಂದಾಗ ಬೀಲ ವರಿಪುಂಡಿ ಸರಿ ಇಂದು ಭಾರತ ಜೀವನ ಸಾಕಾದು ನಿಕ್ಲು ಏಪ ಪೋಪಿನಿ ಏಪ ಎಲ್ಲ ಎಲ್ಲ ಪೂಜೆ ಉಂಡು ಕರಿದು ಬೋಳಿದಾನೆ ಅಪ್ಪಾಜಿ ಅಪ್ಪಾಜಿ ಒಂದು ವಿಚಾರ ಅಕ್ಕಲು ದುಂಬೇ ಕೇಂಡೊಂದಿರು ಎಂಕ್ಲಿಗೆ ಎಂಕ್ಲಿಗೆ ದಾನೆ ಒಂಜಿ ಬೇಲೆ ಎಂಕ್ಲಿಗೆ ದಾಲ ಒಂಜಿ ಸೇವ್ ಮಾಡ್ತಾರೆ ಅವಕಾಶ ನಿಕ್ಲು ನಾವು ಸೇವ್ ಮಾಡ್ಕೊಂಡು ಅವಕಾಶ ಯಾ ಎಡ್ಡೆ ಭಾಷೆನ ಹಾಳು ಮಾತ್ರ ಒಯ್ನಾತೆಗೆ ಸೇವೆ ಸೇವೆ ಇನ್ನ ನಾಳಾಗಿ ಬೆಟ್ಟದ ಎಂಕ್ಲಿ ಮೂಜಿ ಕೊಡ್ತು ಗಂಜಿ ಒಂಜಿ ಜಪ್ಪರೆ ಪದೆ ಒಂಜಿ ತಲೆಮೂನಿ ಕಂಬಳಿ ಅವು ನಿಕ್ಕಂದಾನೆ ಹಾಕಿದೆತ್ತಿದ್ರೆ ಇಲ್ಲ ಆತೆ ಅವತ್ತಂದ ಎಂಕ್ಲಿಗೆ ದಾಡು ಎಂಕ್ಲಿ ತಿಂಗಳು ಸಂಬಳ ಕೊರಿ ಯಾರು ಸಂಬಳ ಅವತ್ತು ಮೂರು ದಿನಕ್ಕೆ ಬಟ್ಟೋಡಿ ಕೊರಿ ಯಾರು ಅವು ಬೋಡ್ತೀನಿ ಕೇಳಿ ಬೋಡಿಯ ಬೋಡು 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 ಸಂಬಳ ಸಂಬಳ ಕಡೆಯಕ್ಕೆ ತಿಕ್ಕಂಡಲ್ಲ ಯಾರು ಬಟ್ಟೋಡಿ ಮೂರು ದಿನ ಕೊರ ತಿಕ್ಕು ಆ ಬೋಡ್ತಿರ ನಿಕ್ಲಿಗೆ ಬೋಡತ್ತ ಇದು ಹೆಂಗೆ ಕೊರ್ಜನಲ್ಲ ಜೀರ್ಣೊಟ್ಟಿಗೆ ಅಲ್ಲ ಅವು ಬೋಡಲ್ಲ ಆ ಬೆನ್ಪಿನ ಬುದ್ಧಿ ಬೋಡ ಬೆನದೆ ಕೊರಿನತ್ತು ಎನ್ನ ಅಪ್ಪಾಜಿಗೆ ಏರು ಎಂಚ ಏರಿಗೆ ಯಾರು ಪೊಕ್ಕಡೆ ಬನ್ನಿ ಉರೆಕ್ಕೊಂಜಿ ಪುಳ್ಳಿ ಹೆಚ್ಚಿಗೆ ಹಾಪುಡ ನಿಕ್ಲ ಜಂಕ ಹೆಚ್ಚಿಗೆ ಒಟ್ಟಿಗೆ ಇತ್ತೊಲ್ಲೆ ಬೆದ್ದು ತಿನ್ಪೆರಿಗೆ ಮೇ ವಾ ಬೇಲೆ ವಾ ಬೇಲೆ ಎಂಚಿನ ಬೇಲೆ ವಾ ಬೇಲೆ ಕುಂಟಂಗೆ ಅರ್ಪಣಲ್ಲ ನಿಕ್ಲು ಬೆಂದು ತಿನ್ನಲು ಅವಕಾಶ ಕೊಡ್ಪುಂಡು ಅಂದ್ರೆ ಈ ಲೆತ್ತೊಂದು ಬೈದತ್ತ ಮಗ ಎಟ್ಟಾಂಡು ನಮ್ಮತ್ತೆ ಮಾತ್ರ ಒಟ್ಟು ಕುಳ್ಳುದೊಂಜಿ ಉಣೋಡು ನಮ್ಮತ್ತೆ ಅಜ್ಜನ ಉಂಟು ಅಕ್ಲಿಗೆ ಬೊಕ್ಕ ನಿಕ್ಲೆ ಬಿದಾಡಿ ವ್ಯವಸ್ಥೆ ಅವಸ್ಥೆ ಬರ್ರಿ ಈ ಮಾತಯ್ಯ ಮತ್ತು ಸೇರ್ತೀನಿ ಬೇಲೆ ಗತ್ತು ಅರಸರು ಪಂಡಿನ ಮಾತಾಡಿದರೆ ಕಲೆ ಮುಲ್ಪ ಚಾಕಿರ್ ಬಂತದ ಬದುಕೆ ಯಾರು ಬೈದಿರೆ ಅತ್ತು ಯಾರು ಬತ್ತಿರಂತಿರ ಉದ್ದೇಶನೇ ಬೇತೆ ವಾ ಪಣ್ಣನ ಮದುವೆ ಒಂದು ತೀರ್ಮಾನ ಬಂತು ಈ ಚಾವಡಿಕೆ ಬಗ್ಗದೇನೋ ಅಂಚಿತ್ತಿನ ಕಾವೇರಿನ ಜೀವನ ಯಾರು ಚೆಲ್ಲಾಟ ಗೊಬ್ಬರು ಕಾವೇರಿನ ಬದುಕದ ಮಿತ್ತಿ ಈತು ಬರ್ತು ಈ ಮಾದಯ್ಯನಲ್ಲ ನಿನ್ನಲ ಕತೆ ಶುರುವಾತಿಜಿ ನರಡ್ದು ಬಕ್ಕ ನಮ್ಮ ಕತೆ ಬೋರಿಗುಡ್ಡೆ ಕಾಳಪ್ಪಣ್ಣೆ ಏರಿಗುಡ್ಡೆ ವೆಂಕಪ್ಪಣ್ಣೆ ಬೋರಿಗುಡ್ಡೆ ಕಾಳಪ್ಪಣ್ಣೆ ಏರಿಗುಡ್ಡೆ ವೆಂಕಪ್ಪಣ್ಣೆ ತಾಯ್ದಡಿ ನಾಡ ಬಂಡೆ ಕೇಂಡರಣ್ಣ ನಿಜ ಕೇಂಡರಣ್ಣ ಕೇಂಡರಣ್ಣ ನಿಜ ಕೇಂಡರಣ್ಣ ಸಾರದುತ್ತ ಬತ್ತು ಧ್ಯಾನು ಪುರ ಬಂಡೆ ಲಚ್ಚನನು ಸಾರದುತ್ತು ಬತ್ತು ಧ್ಯಾನು ಪೂರ ಬಂಡೆ ಲಚ್ಚನನು ಪೂರ ಬಂಡೆ ಲಚ್ಚನನು ಬಾರಿ ಕಾಸು ಕೊಸಿಯರಂಕ ಬಾರಿ ಕಾಸು ಕೊರಿಯರಂಕ ಬಾರಿ ಕಾಸು ಕೊರಿಯರಂಕ ಅವರು ನಿಜನೇ ಗುಡ್ಡೆ ಕಾಳ ಬಂಡೆ ಏರಿ ಗುಡ್ಡೆ ವೆಂಕ ಬಂಡೆ ತಾಯ್ದಡಿ ನಾಡ ಬಂಡೆ ಕೇಂಡರಣ್ಣ ನಿಜ ಕೇಂಡರಣ್ಣ ಕೇಂಡರಣ್ಣ. ನಮಸ್ಕಾರ ಸ್ವಾಮಿ, ಎನ್ನ ಪರಿಚಯ ಇರಿಗಿಪ್ಪಂದು ದಾದೆಗೆ ಊರು ಊರು ತಿರುಕುಣೆ ಕೆಲವು ತಗ್ಲಿಗೆ ಪರಿಚಯ ಉಂಟು ಸ್ವಾಮಿ. ಆ ಒಂದು ಈ ಊರು ಊರು ತಿರುಕದ ಲಕ್ಷಣ ಬರ್ಬಿಡೆ ಸ್ವಾಮಿ. ಇವ ಅನ್ನೆಟ್ಟು ಬ್ರಹ್ಮೆ ಅನ್ನೆಟ್ಟು ಬರೀತೀರಾ ಇಲ್ಲಿ ಓದಿರ ತಿರಿನಯ್ಯಾನು ಇಂದು ಮಾತೇರಿಕಲೆ ಇಜ್ಜಿ ಎಂಕ್ಲೆ ಹಿರಿಯಕ್ಲೆ ಕಲ್ಪಾಯಿನಂಚಿನ ಇಂದು ಒಂಜಿ ವಿದ್ಯೆ ಎಂಕ್ಲೆಗ್ ಇಂದು ದಾದೆಗ್ ಬೇದಾದೆಗ್ಲತ್ತು ಬಂದಿದ ಗತಿಗೆಟ್ಟು ಸ್ವಾಮಿ. ಏನೇನು ಒವ್ವು ಕಸುಬು ಮಾಡ್ತೀರಾ ಅವು ನಿಷ್ಠೆ ಮಾಡ್ತಾರೆ ನನ್ನ ಅಕ್ಲೆಗ್ ಒಂಜಿ ಬುದ್ಧಾರುಂಡು. ಅಂಚನೆ ಕೋರತ ಕತೆ ಗೊತ್ತುಂಡೆ ಇರೇಗ್ ಬೋರಿಗುಡ್ಡದ ಇಂಕಪಣ್ಣೆ ನಾಗಪಣ್ಣೆ ಕೇಸರಣ್ಣೆ ಮಾಧವಣ್ಣೆ ಏತು ಜನ ಇರಣ್ಣ ಇಲ್ಲದ ಕೈತೇರ ಬೈದೇರು ಗೊತ್ತುಂಡೆ ದಾದೆಗ್ ಜಾರಪಣ್ಣೆ ಪನ್ಪುಣಂಚಿನ ಲಕ್ಷಣ ಎಡ್ಡೆ ಉಂಡು. ಈತೆಗ್ ಮಾತ್ರ ಅಣ್ಣ ಒಂಜಿ ಸೇ ಸ್ವಾಮಿ ಊರು ತಕ್ಕಲ ಪೂರಾ ಲಕ್ಷಣ ಯಾರು ಪಣಪೆ ಊರು ತಕ್ಕಲ ಬ್ರಹ್ಮದೇವರು ಅನೆಟ್ಟದಾದ ಬರೀತೇರಂದು ಐನ್ ಯಾನು ಓದದು ಪಂಡ್ರೆ ತಯಾರುಳ್ಳೆ ಸ್ವಾಮಿ. ಅಲ್ಲಿ ಎಣ್ಣಾನೆ ಬರದಾದ ಕಥೆಯನ್ನ ಯಾನ್ ಇಂಚೆನೆತ್ತು ಎಂಕೊಂಜಿ ಮದಿಮೆ ತಿಂದಿ ಹಾ ಮದಿಮೆ ಆತು ಆಜು ವರ್ಷ ಎನ್ನೊಟ್ಟಿಗಿತ್ತಲು ಬುಕ್ಕಾಲಿ ಇಜ್ಜಾಲ ಸ್ವಾಮಿ. ಆ ಪೋಯಿನ ಬೇತೆ ಬುಡ್ತು ಪೋಯಿನಿ ಅತ್ತು ದೇವರೇ ಪಾತೋಗು ಅಕ್ಕೇರಿಗೆ ಮಾತೇರಬಹುದು ಸೇರೋಣ ಬೇರತ್ತೆ ಅವೇ ಜಾಗಿಡ್ಬೋದು ಸೇರೋಂಡಾಲು ಯಾಲ್ನ ಎಲ್ಲ ಬೋಡಾತಿ ಅಣ್ಣ ದಾದ ಮಲ್ಪುಂಡು ಪನಿ ಆಳ್ನ ದಿನ ಅಂಡು ಈತೆಗೆ ಬಲ ದೇವರ ಪಾತೋಗು ಸೇರೋನು ಒಂದು ಬಂಡೇರು ಸ್ವಾಮಿ. ಇಂಚಿನ ಅದೆಟ್ಟು ಆ ಲಂಚನೆ ಪಾಯಲ ಸ್ವಾಮಿ ಅವಲಜ್ಜಿ ಒಂಜಿ ಬಾಲೆ ನಿನ್ನ ಕೈకి ಕೊರತು ಪಾಯಲು ಪೊಣ್ಣು ಬಾಲೆ ಪೊನ್ನಂಡ ದಾನೆ ಸ್ವಾಮಿ ಆನಂಡ ದಾನೆ ದೇವೇರು ಕೊರ್ನವತ್ತೆ ರಡ್ಡು ಕೈಟಿಗೆ ತೊಂಡೆ ಅಂಡ ದಾದ ಮಾಲ್ಪುಣು ಎನ್ನ ಹಣೆ ಬರ ಯಾನ್ ಬಂಡಿಜೆ ಎನ್ನ ಹಣೆ ಬರ ಅಂಚಿನ ಆಳು ಪೊಣ್ಣು ಎಡ್ಡೆ ಬುದ್ಧಿ ತಾಳ ಅವಳು ನಿನ್ನ ಮನಸ್ಸಿಡಿತ್ತಿನ ಇದ್ದಿ ಸ್ವಾಮಿ ಯಾಲೇ ಬಳತ್ತೀನಿ ಅಂತಂದ್ರೆ ಬುದ್ಧಿ ಜೋಗ್ಲೇಕು ನೀವು ಮರ್ಲೆದ್ಯಾ ಪಣಯೇ ಯಾನು ದಾಯ ಬಂಡ ಪುಟ್ಟಾಯಿನ ಅಮ್ಮೆ ತೇಯಾನು ಎಂಚ ಪನೊಲಿ ಮರ್ಲೆ ಅತ್ತೆ ಸ್ವಾಮಿ ಎಡ್ಡೆ ಅಂದ್ರಲ್ಲ ಅವಳ ಅತ್ತಿ ಊರು ತಗ್ಲಿಕ್ಕೆ ತುಣಗ ಮರ್ಲೇರ್ಲೆಕ್ಕ ತೋಜುವಲ್ ಎಂಕ ತುಣಗ ಅಲ್ಲಿ ಎಡ್ಡೆ ಅಲ್ಲ ಲೆಕ್ಕ ತೋಜುವಲ್ ತುಕ ದೇವರ ತಮ್ಮಲ್ಲೇ ದೇವರನ ಪಾತದಡಿಕೆ ಮುಯ್ಸತ್ತಿ ಬೂರ್ನು ಲಕ್ಕು ಬೂರ್ನು ಲಕ್ಕು ಎಡ್ಡೆ ಕೊರಪೇರ್ನ ಕೊರಡು ಒಂಜಿ ಬಾಲೆತ್ತ ಯಾನ ತೈಪುನ ಕೊರ್ತುಗ ಅಲ್ಲೇ ಗತಿ ಎಂಕ್ ಅಂಡ ನಾನ ದಾದ ಪುಂಡ ಆ ದೇವರೇಗ ಗೊತ್ತು ಆಳ ಇಲ್ಲದ ಉಲಾಯಿಡುಲ್ಲಾಳು ಸೀತಾಯಿ ಬುಡಿಯರ ಬಲ್ಲಿ ಊರು ತಗ್ಲಿಗೆ ಉಪದ್ರ ನೆಟ್ಟು ಬೋಡದ ಕೋಣಿತ ಉಲಾಯಿ ಬಾರ್ತ ರಡ್ಡಿ ಬೀಗ ಬಾರ್ದ ಬೈದೆ ತುಕ ಅಲ್ಲಿ ನನ್ನ ಕೋಪನ ಕೊರ್ತಾ ಅಂದ ಐನು ಗೊತ್ತಿದೆ ಬರ್ಬೋದು ಕೋಪೆ. ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯೇ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಎನ್ನ ಮದಿಮಯೇ ಎನ್ನ ಮದಿಮಯೇ ತೂಪಿನಾಸೆ ಉಂಡು ತೂಪಿನಾಸೆ ಉಂಡು ಬಂತೆ ತುಲ್ಲು ಸುಗುಮಯೇ ತೂಪಿನಾಸೆ ಉಂಡು ಬಂತೆ ಪಲ್ಲು ಸುಗುಮಯೇ ಜಾಜಿ ಸೂರ್ಯಕಾಂತಿ ಕೊರ್ಪೆ ಬಂತೆಯೇ ಮುಖ್ಯ ಜಾಜಿ ಸೂರ್ಯಕಾಂತಿ ಕೊರ್ಪೆ ಬಂತೆಯೇ ಪಕ್ಕೆ ಪದವು ತುಂಟು ಬಂದು ಭಾಷೆ ಕೊರ್ತೆಯೇ ಪಕ್ಕೆ ಪದವು ತುಂಟು ಬಂತು ಭಾಷೆ ಕೊರ್ತೆಯೇ ಎಂಕು ಭಾಷೆ ಕೊರ್ತೆಯೇ ಕಕ್ಕ ಪದವು ತುಂಟು ಬಂದು ಭಾಷೆ ಕೊರ್ತೆಯೇ ಎಪ್ಪ ಬರುವೆ ಎಪ್ಪ ಬರುವೆ ಎನ್ನ ಮದಿಮಯೇ ಬರುವೆ ಎನ್ನ ಮದಿಮಯ. ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಏಪ ಬರುವೆ ಎನ್ನ ಕಂಡನಿ. ಮದ್ಮೆಗೆ ಆ ಕಲ್ಯಾಣ ಮಟ್ಟವಡೆಲ್ಲ ಆನಗೆ ಮದ್ಮೆಗೆ ತೋಜಿನ ಮಲ್ಲ ಇಲ್ಲಾಂಟಿ ಎಲ್ಲ ಅಜಿಪ್ಪ ವರ್ಷದ ಪರಬಗೆ ಮದುಮೆ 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 ಮಾಂತಿರಿಗಳ ಮದ್ಮೆ ಆಪುಂಡೆ ಮಾಂತಿರ್ಲ ಕಂಡ ನಿಲ್ಲು ಸೇರ್ವೇರೆ ಆಂಡ ಎಂಕು ಎಂಕೊಂಜಿ ಮದ್ಮೆಲ ಆತಿಜೆ ಎಂಕರೆ ಕಂಡ ನೀಲ ಇಜ್ಜೆ ಅವಡವಡು ಇಂಕುಲ ಮದ್ಮೆ ಬರ್ಲ ಗಂಟಿದ ಜವನ ಬೋಡು ಆತತ್ರ ಈತ ತೋರ ಬೊದ್ದು ಬೊದ್ದು ಕೆಂಪು ಕೆಂಪು ಮಂಜಿಲ ಮಂಜಿಲ ಪಾರ್ದು ತಾವತ್ತದ ಲೆಕ್ಕ ಜವನ ಬೋಡು ಗುಂಗುರು ಗುಂಗುರು ಕುಜಲು ಬೋಡು ಆತರನಿ ಅರಿಂಚ ಎನ್ನ ತರ ಬಚ್ಚಡು ಪೊರ್ಲುಡಿ ಪುಚ್ಚಿ ನೀರು ಬುಡ್ಪುಡಿ ಎನ್ನ ಅಮ್ಮೇರಿಗೆ ಕಣ್ಣನ್ನು ತರ ಯಾ ಬಚ್ಚಡ ಏಹೇ ಅಪಗಂಡ ಗಿಂಚಾವು ಕುಜಲ್ದ ಜವನ ಪುಚ್ಚಿ ಸಾನೆ ಮಣ್ಣೆ ದಾಯ ಬೊಲ್ದು ಜವನ ಬೊಚ್ಚಿ ಕಪ್ಪು ಜವನ ಇಂಕಿತ್ತರೆ ಮದ್ಮಾవుడు ಓಡಿ ಪಪ್ಪುని ఏడకెళ్ళి అవులు పొన్న అవుల ఇచ్చిన కండని మూలు పొన్న మూల ఇచ్చి అప్పగండ ఇచ్చ మల్పుగా నాడు ಒಂದು పోయి ఓయ్ ఎన్న మద్మాయే ఓలే ఏ పబరువే ఏ పబరువే ఏ పబరువే ఏ పబరువే ಬರುವೆ ಬರುವೆ ಎನ್ನ ಮದಿಮಯೇ ಕಕ್ಕೆ ಪದವು ತುಂಡು ಬಂತು ಬಾಜೆ ಕೊರ್ತೆಯೇ ಕಕ್ಕೆ ಪದವು ತುಂಡು ಬಂತು ಬಾಜೆ ಕೊರ್ತೆಯೇ ಮುಗಲ ಜಿಡ ಮೆಂಚೆ ಬಾರಿದ ಮುಗಲ ಇಡೆಟ ಮೆಂಚಿ ಬಾರಿನ ಬಗೆನು ಎನ್ನುವೆ ಬೀರೆ ನೋಡು ನಮ್ಮ ಮುಗುರು ಮಲ್ಲಿಗೆ ಏರು ಮುಗುರು ಮಲ್ಲಿಗೆ ಏರು ದೇವತೆನು ಮೋನು ಈ ಮುಗುರು ಮಲ್ಲಿಗೆ ಏರು ವನದೇವತೆನು ವನದೇವತೆನು ಮೋನು ನಲಿಪುನ ಮೇನಕೆ ವನಸಿರಿ ದೇವತೆ ತುರುವೆರೆ ಭಾಗ್ಯನೇ ಏರು ಏರು ಆ ಆ ನಲಿಪುನ ಮೇನಗೆ ನಲಿಪುನ ಮೇನಗೆ ನಲಿಪುನ ಮೇನಗೆ ವನಸಿರಿ ದೇವತೆ ವನಸಿರಿ ದೇವತೆ ತುಳುವೆರೆ ಭಾಗ್ಯನೇ ಏರು ತುಳುವೆರೆ ಭಾಗ್ಯನೇ ಏರು ತೆಲಿಪುನ ಐಸಿರೋ ತುಳಿತದು ಏನನ್ಯಾ ತೆಲಿಪುನ ಐಸಿರೋ ತುಳಿತದು ಏನನ್ಯ ನಿಲಮುಡ ತಪುನ ಇನಿಯೇರು ತೆಲಿಪುನ ಐಸಿರೋ ತುಳಿತದು ಏನನ್ಯ ನಿಲಮುಡೋ ಪಂಪುನ ಇನಿಯೇರು ಏರು ಏರು ನಲಿಪುನ ಮೇನಗೆ ಮನಸಿರಿ ದೇವತೆ ತುಳುವೆರೆ ಭಾಗ್ಯನೆ ಏರು ಅವಸ್ಥೆ ಮಾಡು ಕಾಡುಡು ಪುಣಗ ಒಂಜೇ ಒಂಜಿ ಪೊಂಪುಲು ಎನ್ನ ಮೂಸು ತುಳಿಯೋದಕ್ಕೆ ಈಗ ಎಲ್ಲ ಪುಣ್ಯನೇ. ಅಯ್ಯೋ ದೇವರೇ, ಸತ್ಯವಂತೆ ಇದು ಪುಣ್ಯ ಅತ್ತೆ. ಈ ವನದೇವತೆನೇ ಪುಣ್ಯ ಉರುಟ್ಟು ಅಂತದ್ರಿ. ಪೂರ ಪಾತಿರ್ತದ. ಈತಿಯಲ್ಲೇ ಪ್ರಶ್ನೆ, ಈ ತುಟ್ಟದ ಉತ್ತರ. ಅವಳ ಅಪ್ಪೆಮ್ಮೆ ಉಳ್ಳರೆ ಮಡಿಮೆ ಅಂದ್ರೆ ಅಪ್ಪೆಮ್ಮೆ ಜನ ಅಂದರೆ ಉಂಟಾದ ಬರ್ತದೆ. ನಿನ್ನ ಉದರಿಂಚ ಅಂಚಿ ಮಾಲಿಂದ ಅದೇಗೆ ಪೂರ್ವ ಅವಂಚಿ ಮಾಲಿ ನೀರು ಹೋಗಣ. ಸೈವರ ಸೈವರ ಅವು ಏನಲ್ಲಿಕ್ಕನೇ ಅಲ್ಲಿಗೆ ಆದಿಪ್ಪೋದು ಅಲ್ಲಿಗೆಲ್ಲ ಸಂತೋಷ ಹಿಂಚಿನ ಪಾತ್ರ ಗೊತ್ತಾಗ್ತದೆ. ಅಣ್ಣ ಉದಾರ ಮಾಲಿ ಮಾಲಿನಿ ಬಲ್ಲ ಬಲ್ಲ ನೀರು ಕೊಡ್ಚಿ. ಅಮಾವಾಸ್ಯೆ ಶುಕ್ರವಾರ ಇನ್ನು ಇತ್ತನ ಅಂಡೆ ದುರ್ಸು ಅಂಡೆ ದುರ್ಸು ಎನ್ನ ಮನ್ಮಥ ಎನ್ನ ಮನ್ಮಥ ಮನ್ಮಥ ಮನ್ಮಥ. ಅಂಡೆ ದುರ್ಸು ಅಂಡೆ ದುರ್ಸು ಅಂಡೆ ದುರ್ಸು ಅಂಡೆ ದುರುಸು ಅಂಡೆ ದುರುಸು ಅಂಡೆ ದುರುಸು ಅಂಡೆ ದುರುಸು ಅಂಡೆ ದುರುಸು. ಎನ್ನ ಮನ್ಮಥ ಓ ಎನ್ನ ಮನ್ಮಥ ಮನ್ಮಥ. ನಿಜ ಬಂಡಿ ಭೀಮೆ ಈರೆ ಬಂದು ಬಂಡಿ ಭೀಮೆ ಬಂಡಿ ಭೀಮೆ. ನಿಜ ಬಂಡಿ ಭೀಮೆ ಬಂಡಿ ಭೀಮೆ ಬಂಡಿ ಭೀಮೆ ಬಂಡಿ ಭೀಮೆ ಈರೆ ಬಂದು ತೆರೆಯ ಖಂಡಿತ ಯಾನು ತೆರೆಯ ಖಂಡಿತ. ಪುಂಡು ಜವನ ಪೊಲ್ಲ ಮಂಗಿ ಪುಂಡು ಜವನೆ ಪುಂಡು ಜವನೆ ಪುಂಡು ಜವನೆ ಪೊಲ್ಲ ಮಂಗೆ ಈರೆ ಶಾಶ್ವತ ಮಂಗೆ ಮಂಗೆ. ಪುಂಡು ಜವನೆ ಪೊಲ್ಲ ಮಂಗೆ ಪೊಲ್ಲ ಮಂಗೆ ಮಂಗೆ ಈರೆ ಶಾಶ್ವತ ಈರೆ ಶಾಶ್ವತ. ಪಿಲಿ ಚಂಡಿಯಾನು ಪಿಲಿ ಚಂಡಿಯಾನು ಪಿಲಿ ಚಂಡಿಯಾನು ದೇವರೀರು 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 ದೇವರೀರು. ಪಿಲಿ ಚಂಡಿಯಾನು ಪಿಲಿ ಚಂಡಿಯಾನು ದೇವರೀರು ಎಂಕ ತುಂಬುದ ಈರು ಎಂಕ ತುಂಬುದ. ನಾನಲ್ಲ ಚೂರು ಮುಟ್ಟ ಬರುವ ಪುದರಂಚ ಎನ್ನ ಪುದರ್ ನಾನು ಪಂಪುಜಾರ ನಾನು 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 ನೋಣಯ್ಯ ಈ ನೋಣಯ್ಯ ಅಂದ ಇಬ್ಬಿ ಆ ಪುದರ್ ಎಡ್ಡೆಜ್ಜಿ ಯಾರಿಂಡಿ ಪೊರ್ಲು ಕಟ್ಟಿದ ಪುದರ ದೀವೋಡ ಅಲ ಮರಟ್ಟು ತೊಲೆ ಈರನೆ ಒಂದುಂಡು ಪಿಲಿ ಪಿಲಿ ಕಣ್ಣಿನ ಉದ್ದ ಬೀಲದ ಅದೇ ಸತ್ಯ ಸಾಮರ್ಥ್ಯ ನೀರು ಗೊತ್ತುಂಡೆ ಬಂಡಿ ಬೀಳು ಗಟ್ಟಿ ಅಂದೆ ಈರ್ನ ಪಾಲಿಗೆ ಯಾನೇರು ಗೊತ್ತುಂಡಿ ಬಿಳಿ ಚಾಮುಂಡಿ ಅದೇ ಓ ನೋಣಯ್ಯರೇ ಈರೆಂಕ ಶಾಶ್ವತ ಎಮ್ಮ ಕಂಡ ನೀರೇ ನಮ್ಮ ಇತ್ತನೆ ಮದ್ಮಾಕಣ ಈ ಶುಕ್ರವಾರ ಅಮಾಸ ಮಧ್ಯಾಹ್ನದಲ್ಲೇ ಮದ್ಮೆ ಆವಡು ಬಲೆ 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 ಚಳಿ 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 ಚಳಿಯ ಬುಂಡು ಬಲ ಬಲಯ ಬಲಯ ಬಲ ಬಲಯ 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 ಚಳಿ ಚಳಿಯ ಬುಂಡು ಚಳಿ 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 ಚಳಿಯ ಬುಂಡು ಬಲ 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 ಬಿಳಿ ಬಿಳಿ ಕಣ್ಣದ ಬಿಳಿ ಚಂಡಿ ಓ ಬಿಳಿ ಬಿಳಿ ಕಣ್ಣದ ಬಿಳಿ ಚಂಡಿ ಬಿಳಿ ಬಿಳಿ ಕಣ್ಣದ ಬಿಳಿ ಬಿಳಿ ಕಣ್ಣದ ಬಿಳಿ ಚಂಡಿ ಓ ಬಿಳಿ ಚಂಡಿ ಓ ಬಿಳಿ ಚಂಡಿ ಓ ಬಿಳಿ ಚಂಡಿ ಓ ಬಲ ಭಾಗ್ಯಾರಡ್ ಕುಲ್ಲುಗಯ ಬಲ ಭಾಗ್ಯಾರಡ್ ಕುಲ್ಲುಗಯ ಬಲಬಾ ಕ್ಯಾರಡ್ ಕುಲ್ಲುಗಯ ಬಿಲದಾದ ಬಿಲದಾದ ಉತರಿ ಎನ್ನಲಯ ಈ ಬಿಲದಾದ ತೆರಿ ಎನ್ನಲಯ ಬಲಬಾ ಕ್ಯಾರಡ್ ಕುಲ್ಲುಗಯ ಬಲಬಾ ಕ್ಯಾರಡ್ ಕುಲ್ಲುಗಯ ಬಿಲದಾದ ಉತರಿ ಎನ್ನಲಯ ಬಿಲದಾದ ಉತರಿ ಎನ್ನಲಯ ಈ ತೆರಿ ಎನ್ನಲಯ ಬಲಭಾಗ್ಯಾರುಡು ಉನ್ನಮಯಾನ ಬಿಲದಾದ ತರಿಯನ್ನಲಯ. ಚಳಿ ಚಳಿಯ ಪುಂಡು ಚಳಿ ಚಳಿಯ ಪುಂಡು ಬಲ ಬಲ ಬಿಳಿ ಬಿಳಿ ಬಣ್ಣದ ಬಿಳಿ ಚಂಡಿ ಬಲ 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 ಬಿಳಿ ಬಿಳಿ ಕಣ್ಣದ ಬಿಳಿ ಚಂಡಿ ಬಲ ಬಲಯ ಚಳಿ ಚಳಿಯ ಪುಂಡು ನೋಣಯ್ಯರೇ ಮಾಲಿನಿ ಎನನ್ನು ತೂತನಗ ಇಲ್ಲಿಗೆ ಪೋಡಿಗಂಡಿ ಓಡಿಗತ್ತಿ ಗುಡು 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 ನಡುಗುವರ ನಿನ್ನ ಈ ಪಾತ್ರೆ ಕೇಳನಗ ಎನ್ನ ಮೇ ಚಳಿ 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 ಅಂದೆ ಮಾಲಿನಿ ಅಂದೆ ಚಳಿക്ക് ಮರ್ದಿಜ್ಜೆ ಬಂದುಂಡು ಓಲೋ ನಿನ್ನಡುಂಡು ಏನಡ ಇಕ್ಕೆ ಮರ್ದಿಜ್ಜಿಗೆ ಈರಿಗೆ ಒತ್ತು ಕೊರ್ಪಿಡಿ ನಿಕ್ಕಿ ಏನಡುಂಡು ಎಂಕ್ ನಿನ್ನಡುಂಡು ದಾದ ಪಲ್ಲೆ ಬೇಕಾ ಸೀದಾ ಅದೇ ಹೋಯ್ ಬಾಕಿ ಹೋಗಿ ಅಲ್ಪ ಕುಳೋಂಗ ಕುಳೋಂದ ಮಾತ್ರಿಗ ಮಾತ್ರಿ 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 ಯಾರು ಏನು ಎನ್ನ ಬೆಲೆ ಹೆಂಚಿನ ಎನ್ನ ಪೌರುಷ ಹೆಂಚಿನ ನಿಕ್ಕಿ ಯಾರು ಗೊತ್ತು ಮಾಡ ಬಲ ಮುಟ್ಟ ಮುಟ್ಟ ಕುಲ್ಲೆ ನನ್ನ ಕುಲ್ಲೆ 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 ಬರ್ತೆ ಬರ್ತೆ ಕಂಚಿಮಲೆ ಅಣ್ಣ ಸ್ವಾಮಿ ಆ ಕಡೆ ಬತ್ತು ಕುಳ್ಳಲ್ ಯಾನುಳ್ಳೆ ಯಾನುಳ್ಳೆ ನನ್ನ ಪೋಜಿ ಪಡಿಸಿ ಬಳ್ಳಿ ಅದು ನಾವು ಇದು ದಾದ ಸ್ವಾಮಿ ನಲಟ್ಟಿ ನಿಂದೊಂದು ಉಳ್ಳಾರೆ ನನ್ನ ಓ ಅವು ಏನು ಅವು ಎನ್ನ ಮಗಳು ಎನ್ನ ಮಗಳು ದಾದಾ ಅಂದ್ರಿ ಬರಂದಿಟ್ಟೆ ಬರೋದು ಬರಂದಿಟ್ಟೆ ಏನಂತೂ ಇನಿ ಪೊಣ್ಣು ಓ ಎನ್ನ ಕಂಡನಿ ಓ ಎನ್ನ ಕಂಡನಿ ಬಲ ಕಂಡನಿ ಏನು ಹೋಯ್ತೋಡಿ ಪಾರು ಅಲ್ಲಿ ಗಂಚನೆ ಅಲ್ಲಿ ಪಣ್ ಸರಿ ಇದ್ದಾಳೆ ಸರಿ ಅಲ್ಲಿಗೆ ಸರಿ ಈರೆಗೆ ತೂನಾಗ ಇನ್ನು ಜಂಜ ಸರಿ ಇದ್ದಾಳೆ ಕಮಲ್ತಾವ ಮಾರಾದ ಎಲ್ಲಾರು ಓಲಿಗೆ ಹೋಗು ಎನ್ನ ಮಂಡೆ ಮೂರು ಸಾಣೆ ಆತನೆ ಅವು ಲೋಕವು ತೋಜರ ಅಲ್ಲಿ ಒಂದು ಒಂದಿತ್ತೆ ಅವೆಲ್ಲ ಹೋಯ್ತು ದಕ್ಕಿ ಅಲ್ವಾ ನೀರು ಆಳ್ದಕ್ಕಿನ ಅಯ್ಯೋ ದೇವರೇ ಅಣ್ಣ ನೀರು ಮಲ್ಲಾರು ಎನ್ನ ಮಗಲ್ ಮಾಡಿದ್ರೆ ತಪ್ಪು ಯಾನಿರ್ನ ಕಾಣುವತ್ತಿಲ್ಲ ಯಾರು ಯಾರು ಗೊತ್ತುಂಟ ಯಾರು ಯಾರು ಗೊತ್ತುಂಟ ಊರೇ ಗೊತ್ತುಂಟ ಕಾಲದ ಮಂಗಗ ಸಮ ಮಾಡ್ತಿದ್ರಿ ನೀರು ಇರು ವಾವೂರ್ತಾರಣ್ಣ ಹೆಚ್ಚು ವಾವೂರಿಗೆ ಅವಕ್ಕ ನಾಚಿಗೆ ತನ್ನಲ್ಲ ವಾವೂರ್ದು ಮಗಳ ಬಗ್ಗೆ ಮರ್ತು ಮಾಡ್ಬಾರ್ದು. ಅಪ್ಪ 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 ಈಗ ಕೊರಪ್ಪ ಈ ತಿಟ್ಟು ಎನ್ನ ಬಿರುಕಿರ ಹಾಕಿದಾರ ಎங்க ಅಪ್ಪ ಉಳ್ಳಾರ ಎನ್ನ ಅಪ್ಪ ಎನ್ನ ಅಮ್ಮೆ ಪೂರಿ ಇರತ್ತೆ ಮಗ ಎಂಚ ಎಂಕಿ ಮಗ ನಾನು ಅಕ್ಕಯ್ಯ ಮಗ ನಿಕ್ಕಿ ಅಪ್ಪ ತಲುಪರಾಂದಿ తెలిపంది దాద మల్పు ಅಪ್ಪ ಓ ಎಂಕ ಮದುಮೆ ಮದಿಮೆನಾ ఏ పొట్టుకనికి సురువైని ಶುಕ್ರವಾರ ಎಂಕ ಸುರಾಯಿನಿ ಮದಿಮೆ ಅವಡುಂದ ಬೇಕಾಡು ಅಂದ ಮಗ ಮದಿಮೆ ಅವಡ ಅಣ್ಣ ವರ್ಷ ಅಣ್ಣನ ಏನು ತುತ್ತೆ ಏರವು ನೋಡು ఏ బత్తినై ఆయన పత్తు మురంటే ఉర్దులేక ఉర్దుత మగ ఆయన ఒరంబ తింగొళ్ళక్కాయి ಜನನ್ ಚಂದ ಯಾರ ಅಂಗಿ ಬಿಚ್ಚಿದು ತೂಯಿನಿ ಇಂಚೈತಲ್ಲ ಎಡ್ಡ ಸರಿರಪ್ಪ ಅಂಚಣ್ಣ ಜನ ಇಂಚನ್ ತೂಪಿನಿ ಆರು ಪಂಡರು ಮದುವೆ ಅಪ್ಪೆ ಪಂಡದು ಎಂಕಲ ಮನಸ್ಸುಂಡು రెండు జనకుల మనసిత్తుండ యాన ఆపుజಿ బోడ్చింది పన్పుజి మగ యాన ఆట పాతేడితే మధ్య మగ మగ ఏ మదుమే ఏ మదుమే ఏ మదుమే ఏ మదుమే ఎన్న మేరే ಪೂರ ಕಣ್ಣಿಟ್ಟು ಇಂದ ಜಾರಪ್ಪ ಈ ತೂತು ಸೈಲ ಅಂದ ಬ್ರಹ್ಮೆ ಬರೆತು ಕಡಪುಡ್ನವು ಅನ್ಬೈ ಕೊಡತ್ತೆ ನಾನು ಮೋಳಿಗೆ ಮದುವೆ ತಂಜಿ ಮರಳ ಶುರುವಾತನ್ರಿ ಏತಣ್ಣ ಕೇಂದ್ರ ಮದ್ಮೆ ಬಂದ ದಾದ ಅಂದ ಅಲ್ಲೇ ಗೊತ್ತಿಜ್ಜಿ ಕಂಡನಿ ಬಂದ ದಾದ ಅಂದ್ ಗೊತ್ತಿಜ್ಜಿ ದಾದವಾ ಏರ ಪನ್ಪುನನಿ ಕೇಂದ್ರ ಮದ್ಮೆ ಅವಡು ಒಂದು ತೂಕ ಎಂಚಾಪುನು ಒಂದು ಉಂಡು ಮಾಲ್ತಿನಾರು ಉಳ್ಳರತ್ತ ಆ ನಾನ ಎಂಚ ಕತೆ ಸತ್ಯಗುಣ ತುಡನಾದ ಚಂದ್ರನು ಸತ್ಯಗುಣ ತುಡನಾದ ಚಂದ್ರನು ದೇವೇನೆ ಹೊರಟು ಚಂದನಿಯೇ ದಾಳಿಯೇ ಮನನು ಇನಿ ಬಲ್ಲುಡಾಯೇ ದಾಳಿಯ ಮಾಡಿಲು ಇನಿ ಬಲ್ಲುಡಾಯೇ ಸತ್ಯಗುಣ ದೊಡರಾದ ಚಂದನು ದೇವೇನೆ ಹೊರಟು ಚಂದನಿಯೇ ಪವಿತ್ರವಾದ ತುಳುನಾಡನೆ ಪುಟ್ಟನಾಯ ಈ ಚಂದನೆ ಮಾನಿನ ಮೂಡದ ರಸೂನ್ಯರನ್ನು ಪುಗರೊಂದಲ್ಲೇರಿ ಆಂಡ ದಾನೆ ಮಂಪನೆ ಬಲ್ಲೆ ಮಾತಿರ್ಲೇಕ ಶ್ರೀಮಂತವಾಯಿನ ಊರು ಎನ್ನತ್ತಿ ಭಾರೀ ಎಲ್ಲಿಯ ಊರು ಎನ್ನ ಭಂಡಾರಡು ಮೋಡೈನ ಅತಿಜ್ಜಿ ಇಂದುವೆ ಎಂತ ತರವೆಚ್ಚ ಯಾಪೆನ್ನ ಭಂಡಾರದಿಂಜಾವನಿ ಅಡ ಒಂಜತ್ರ ಒಂಜಿದಿನ ದೇವರೆಂಕ ಸಾರಿಗೆ ತೋಷವೆಂದು ಪಂಪುನ ವಿಶ್ವಾಸ ಎಂಕೊಂಡು ಆ ಏನೋ ಬರಂದಿಲ್ಲ. ಎಲ್ಲ ಗುರ್ತೈತೆ ಯಾವಲ್ಲ ತೂತ చెప్తాను ನಾನು ഞാനീർന്നനി ജനതാ ಅಪ್ಪಗಪ್ಪಗ ಬರಂದು ಪೋಂದು ಪುಡಂದು ಪಂತಿನಿತ್ತ ಅಂದವ ಇದೆ ಎಂಕು ನಿನ್ನ ಗುರ್ತಲೆ ಜೀವ ಅಪ್ಪಗ ಅಪ್ಪಗ ಅಪ್ಪ ತಿಕ್ಕದನಿ ದಿಯಾನತಿ ಅನ್ನಮೇ ಬೋನು ನಿನ್ನ ಪರಿಸ್ಥಿತಿ ದಾನ ಇಂಚಾಯಿನಿ ಎನ್ನ ಅವಸ್ಥೆ ಪಂಡದ ಮಿನಿಸು ಕಜ್ಜಿ ಇದು ನಾ ಸುನೈತೆ ಮಾದೈ ಆರೊಂಜಿ ಇರೆಗ್ ಓಲೆ ಕೊರ್ದು ಕಳಪಡಿ ಮಾದೈ ಸಾದಿ ಬರೋದಿತ್ತೆ ಸಾದಿ ಬರೋದು ಸುದೆ ಬನ್ನಿ ಹೆಚ್ಚು ಸುದಕ್ಕೆ ಬಿಡಿಯ ಸುದಕ್ಕೆ ಯಾರು ಬರ್ಲತ್ತಿ ಬುಕ್ಕ ಒಂಜಿ ಪಾಪ ಅದ ಒಂಜಿ ಫೋನ್ ಸುದಕ್ಕೆ ಬರ್ಲಿ ಜಿಕ್ಕಲಾಗಿ ಲಕ್ಷಣ ಪೇರಲಾಗಿ ಅಂತಪ್ಪ ಲಕ್ಷಣ ಮಲ್ತಾರೆ ಲಾಗೆ ಪೊಂದನ್ ನಿಂತು ಬಾರಿ ಪುಣ್ಯದ ಮೇಲೆ ತಕ್ಕ ಎಂಚಿನ ಪಣ್ಪುಣಿ ಅವನ ಒಂದು ದಿಕ್ಕಿಲ್ಲ ನೇತ ಕತೆ ಅಂತ ಅಂಚ ಪೊಣ್ಣನ ರಕ್ಷಣೆ ಮಲ್ತೆ ಅಂಗಿ ಗುಂಟ ಚಂದಿ ಆದ್ಮೆ ಇಂಚ ಆಗಿದೆ ಆಗಿರ್ತ ಅಂಚೆ ಇಂಚಿನ ಅಂಗಿ ಗುಂಟಿದ್ದಿ ಒಳಗೊಂಡು ಉಂಟು ಏರೇ ಗೊತ್ತು ಕಲ್ವೇರ ಕಲ್ವೇರ ಏರಿ ಈ ರಕ್ಷಣೆ ಮಾಡ್ತಿದ್ಯಾ ಆ ಪೊಣ್ಣು ಮರ್ಲೇದಿ ನೆಡ್ದು ಮದುವೆ ಈ ರಕ್ಷಣೆ ಮಂತ್ರ ಮರಲೇದಿನೋ ಅಂದಪ್ಪ ಎಂಕಿದ್ದೆ ಅಂಚೆ ಇಂಚು ತೂಪೆಣ್ಣೆ ಪೊಂಜನಗಳು ಕುಂಟಾಗಿದ್ದೇನೆ ಒಂದಿಲ್ಲ ರಂಗಲ ಬಾರೊಂದು ಬರ್ತೀನಿ ಪೊಂಜನಗೆಲ್ಲ ಕುಂಟದ ಕೈ ಕೊರಿಯ ಆದ ಸೈಪುಣೆ ಉನ್ನಿ ಮಾನ ಮುಚ್ಚೋರ್ಚ ಅಂದ they ಮಾತನ್ನೇ ಕೊಡ್ತನ ದಿನ ಓದೋಡು ನೇಟು ವಿಷಯ ಪೂರೊಂಡು ಆತ ಓದಿ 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 ನಿನ್ನ ಊರು ಎಲ್ಲಿಯ ಅವಳು ಪಣವಿಜ್ಜಿ ಅವಳು ಬಂಗಾತಂಡು ಪಂಡದು ದಾಲಾ ಒಂಜಿ ಸೂಚನೆ ಕೊರಂದೆ ಏಕಾಏಕಿ ಲಡಾಯಿಗಿಂದು ಬತ್ತು ದಂಡದ ತಂದು ಬತ್ತು ದತ್ತ ಸೈಪುನ ಕಾಲ ಬತ್ತಂಡು ಇದನ್ನ ಬಲ್ಪೋಡು ನಿಕ್ಕ ಜನ್ಮ ಕೊರ್ಲೆ ಬರುವೆಂದೆನ್ನ ಆಯನ ಮರ್ಯಾದೆ ಬರ್ತಾರ ಎನ್ನ ಉದ್ದೇಶ ಒಂದೇ ಇರುವ ತರೆ ಕಡುಪು ನಾವು ಅಂತ ಕುರಿತ ಹೇಳ್ದ ಮೇಲೆ ತರೆ ಕಾಡ್ತದ ದೊಂಬು ನಾನು ಕಾಡುಡುಪ್ಪು ನೀವು ಆ ಥರ ಎಲ್ಲ ಕಾಡ್ತಾ ಕೊಡ್ತಾರೆ ಕೊರ್ಪೆ ಬಂತಿರಂತಿರ ಸಕಲ ಸತ್ತಲ್ಲ ಏನು ಕೊರ್ಪೆ ಈ ಜಾಗ ಎಲ್ಲ ಜೀವನನೇ ಹಾಳಾಡಪ್ಪ ಎನ್ನ ಬಾಲೆ ಎನ್ನ ಬಾಲೆ ಸಮಾಧಾನ ಬರ್ತಲ್ಲ ಅರಸಲೆ ಸಮಾಧಾನ ಬರ್ತಲ್ಲ ಸೈತಿರಕ್ಲಿಕ್ಕೆ ಬಾಡೋದು ಬುಲ್ತಲ್ಲ ನಮ್ಮ ಬುಲ್ತಿರಕ್ಕಲು ಸೈಯನ್ನೇ ಕುಲ್ಲೋರೇ ಸ್ವಾಮಿ ಸಮದನ ಬೆತ್ತಲ್ಲ ದನಿಕಲೆ ಅತ್ತವರಿಗಾಗಿ ಸತ್ತರೆ ಸತ್ತವರು ಅತ್ತಾವರೇ ದನಿಕಲೆ ತಾರತ್ತಿನ ಕರ್ಮ ನಿನ್ನ ಯಾರು ನಿನ್ನ ಬಾಲೆ ಅರಸಲೆ ಧೈರ್ಯ ಬಂತಲ್ಲೇ ಸ್ವಾಮಿ ಕಳಗಿದ ಕಳಕ್ಕೆ ಬತ್ತಿಲಂತಿರ ಬಾಲ್ಯದ ಜೀವನ ಒರಿಪಡು ಬಂಕುಲತ್ತಿರ ಉದ್ದೇಶೋಡಿ ಯಾರು ಬಾರೊಂದು ಬತ್ತೆ ಮೋಸಗಾರನ ಕೈ ತಿತ್ತಿರಂತಿರ ಕತ್ತಿಗೆ ಬಗ್ಗೆ ಬಲಿಯಾದ ಅಂದರಸುಲೆ ತಪ್ಪಾದ ಬೋತೇರಯ್ಯ ತಪ್ಪಾದ ಬೋತೇರ ತಪ್ಪಾದ ಬೋತೇರ ನಿನ್ನ ಮೂಲ ಬಿಡ್ದು ಹೋಗ್ಬಿಡಿ ಹೆಚ್ಚ ಬಲಿ ಆಡ ಎನ್ನ ಬಾಲೆಗಾತ್ರ ಈ ಪೊರ್ಂಬೆ ಅತ್ತ ಮಗ ಅಂದ ಬುದ್ಧಿ ನಿಕ್ಕಿಯಾರು ನುಪ್ಪು ಬಂಡೆಗೆ ಸಾರ್ಥಕ ಯಾರು ಬದುಕದಿಲ್ಲ ಆತ ದಿನ ಮುಟ್ಟದ ಈರ್ಪು ಕಾರ್ದಿನ ನುಪ್ಪುದ ಋಣನೇ ಯಾರು ಬಿಟ್ಟು ನಮ್ಮ ಯಾರು ಜೀವೋಡಿತ್ತಾಗ ಆನ ಸಿಗಿತ್ತು ನಾನು ನೆತ್ತೇನೆ ಬರುವೆ ಅಣ್ಣ ಒಂಜಿ ಈ ಬಾಲೆಗೆ ಒಂಜಿ ವ್ಯವಸ್ಥೆ ಅವಳತ್ತ ಅಂದಮ್ಮ ಈ ಪುಣಗೆ ಪುಣಗೆ ಏರ್ಪಾಡು ಮಲ್ಪೊಡಮ್ಮ ಚಾಮಸಾಯಿ ಸರಿಗೆ ತಂದು ಪೋಯ್ ಬಾಲೆನು ಸುಡು ಕರಿ ಮಲ್ಪಿನ ಬಾನ್ಯುನೋ ಬಾಲೆನು ಸುಡು ಕರಿ ಮಲ್ತಿನ ಬನ್ಯನು ಕಾಡುಟು ರಾಜೇಂದ್ರನ ಬತ್ತದು ಎಳಡು ತೆರೆದಿ ತಗುಗುಣವೆನೆ ಲೀಲನೆ ದೇವರೆ ತೆರಿದು ಆ ವಿಧಿಯಪ್ಪ ಎಲ್ಲ ಪುಡನು ಕೊಡದು ಪೊನ್ನೆ ಮಲ್ಪೊಡಿತು ನನ್ನ ಬಾಲದ ಈ ಪೊನ್ನೆನು ಪತ್ತೊಂದು ಇಲ್ಲಿ ಪೋಪಿನ ಗತಿ ಬತ್ತನ್ನು ನನಗೆ ಜನ್ಮಡ ಹಳ್ಳ ಇಂಚಿನ ಪಾಪಿ ಅಮ್ಮೆ ಆ ಬಾಲೆಗೆ ಪೊಡ್ಚಿ ಆ ಸಂಕತಿಗೆ ಸಂಧಾನ ಈ ಭಸ್ಮನು ಪತ್ತೊಂದು ಗೋಕರ್ಣದು ಬಿದಾಡದೆ ಗಾಳಿ ವರ್ಷ ಮತ್ತೊಂದು ಅಣ್ಣೆ ಪಿಂಡ ಪಾಡ್ದು ಬತ್ತನ್ನ ಪಾಡಿನ ಪೋಪ್ ನಿನ್ನೊಳಗೆ ಪಿಂಡ ಹೊಡೆಯರೆ ಬತ್ತನ ಪಿಂಡ ಗತ್ತ ಕಣ್ಣುಗೆ ಎದ್ದು ಅಣ್ಣ ಒಡಗಿ ಯಾರು ಸಾಧ್ಯವಾದ ಬುದಾಯತ್ತೆ ಕಾಡು ಪುನ ಕಾಡುವೆ ಕಾಳಯ್ಯ ಎನ್ನಬುದಾರಿ ನಿನ್ನ ಕೈಟಿತ್ರ ಗಂಟಿಲ್ಲ ನಿನ್ನ ಮೇಟಿತ್ರ ಬದ್ದಾಯಿ ಬಂಗಾರನ ಕೊರಿಯ ನಿಕ್ ಬದುಕುನ ಕಾವಜ್ಜಪ್ಪ ಮರ್ಯಾದೆ ಕಾರ್ಬತ್ಯ ಬದುಕರ ಅವಕಾಶ ಮಲ್ತುಕೊರುವೆ ಕೈಕಾಲು ಪ್ರಾಣಗಾತಿನ ದೇವರೀರು ಎನ್ನ ಪ್ರಾಣಗಾತಿನ ದೇವರೀರು ಪ್ರಾಣವು ಪುನ ಕಡೆ ಉಪ್ಪುನ ಕಡೆಮುಟ್ಟ ಈರನಗೇನು ಯಾನೆ ಮಲ್ಪುವೆ ಉದರೆಂಜ ಊರೋಳು ಕಾಣಕತಿನ ದೇವರೀರು ದೇವರೀರು ಎನ್ನ ಪ್ರಾಣ ಬರ್ತಾರಯ್ಯ ಪೋಪಿಯನ್ನ ಜೀವ ನೀರು ಬರ್ತೀರಯ್ಯ ನೀರು ಬರ್ಪಿನ ಒಂಜಿ ಕಳಿಗೆ ತಡ ಪುಂಡ ಅಯ್ಯ ನನ್ನ ಕೆರ್ಪೆದೆ ಅಯ್ಯ ಮಂಡೆಗೆ ಒಂಜಿ ಹಾಕನಿಯೇ ತಾಳೆ ತಿರ್ಗದು ಮುರಿದಿತ್ತೆ ಅಯ್ಯ ಆಪತ್ಕಾಲುಡು ರಚನೆ ಮಲ್ತಿನೇ ಅಂಚನೆ ಬಡಾನಗ ಉಪ್ಪು ಪಾಡ್ನೆ ಆಶಯ ಕೊರ್ನೆ ದೇವರಿಗೆ ಸರಿಗೆ ಎನ್ನ ಪಾದ ದೇವರೀರು ತೂನಗ ಎಡ್ಡೆ ಮನೆ ತರಡು ಬಿಟ್ನಾರು ಓಲಮ್ಮ ಊರೂರು ಅಪ್ಪ ಮೇರು ವಾ ಊರ್ದ ಅರಸುನ ಬಗ್ಗೆ ಅತ್ತ ವಾ ಊರ್ದ ಅರಸು ನಾಡೋಡಿ ಬೂಡುದ ಗುಣರಾಜ ಕೇಳಲೆ ನಾಡೋಡಿ ಬೂಡುತ್ತ ಗುಣರಾಜ ಕೇಳುಲೆ ಕಾಡ ಮುರ್ಕೊಲೆ ಬೇಟೆಗುಂದು ಕಾಡ ಮುರ್ಕೊಲೆ ಬೋಟೆಗುಂದು ಮೂಡುಡು ವೈದೆಯೇ ಪನ್ನಗರಾಜೇಂದ್ರ ಬೂಡು ತೂವರೆ ಬಲ್ಲೆ ದುಂಬು ಎನ್ನ ಬೂಡು ತೂವರೆ ಬಲ್ಲೆ ತುಂಬು ಬಲ್ಲೆ ಸ್ವಾಮಿ ಒಂಜಿ ಮನುಷ್ಯನ ಪರಿಚಯ ಮಲ್ಪಡಮಂಡ ಪರಮಾತ್ಮ ಇಂಚಿತ್ರ ಮಾರ್ಗ ಅಂತ ದೈಪವರಿಗೆ ಇನಿ ಮುಟ್ಟ ಇರಣ ತೂತಲ ಗುರ್ತ ಇಜ್ಜಿ ಕಾಡ ಸಾದಿ ಬರಿಪಿ ಬರ್ತು ಕಲುವೆ ಈರ್ನ ತರಿಕ ಹಾಕದೆ ಮತಿಗಟ್ಟದೆ ಬುಡ್ದಿತ್ತಾರೆ ಎಚ್ಚರ ಎಚ್ಚರಾಯನಾರು ಎನ್ನ ಪರಿಚಯಕ್ಕೆ ಏನೊಂದುಲ್ಲರೆ ಅಯ್ಯ ನಾಡೋಡಿ ಬುಡು ಮಣಪನಕ್ಕೆಂದರೆ ಭಾರಿ ಪ್ರಚಾರ ಉಂಡು ಅಲ್ಪದರಸು ಗುಣರಾಜ ಪಂಡಯಾನ ಅಂದು ಸ್ವಾಮಿ ಧನ್ಯವಾದ ಮುರುಘಬೇಟೆಗೆಂದು ಕಾಡಗ ಬತ್ತೆ ಆ ಬುರ್ತುಡಿ ಬುರ್ದಿತ್ತಾರೆ ಯಾನ್ ಅವೇನತ್ತ ಆಲೋಚನೆ ಮಲ್ಪನ ಒರಿಯನ ಮೋನೆ ತೂದು ಗುಣ ಇಂಚಿನಂದು ತೆರಿಯೊಳಿಗೆ ಮೋನೆನೆ ಕೈಗನ್ನಡಿ ಆದಿಪ್ಪುಂಡಿಗೆ ಒರಿಯನ ಸಾರ ಪಾತರಕ್ಕೆ ನೋಡಿಜ್ಜಿ ಒಂಜಿ ಮುತ್ತುದಲಕನ ಪಾತರಕ್ಕೆ ಎಂಡೆಯಾವು ಅಯ್ಯ ಈರಣ ತೋಣಗ ರಾಜಾಲಕ್ಷಣ ಕೈತಿಜ್ಜಿ ಆಯುಧ ಬರ್ಪನ ಕಾಡ ಸಾದಿ ಈರು ದೂರ ಒಪ್ಪನಾರೆ ಒಲ್ಪದಾರೆ ಕೇಳೋಡು ಎನ್ನ ಊರತ್ತೆ ಓ ಈರಾಗ ಕಿಲ್ಲೂರು ಪಾದೆಯನ್ನು ತೆರೆಯುವಮ್ಮ ಓಹೋ ಅಂತ ಅರಸು ಯಾನು ರಾಜೇಂದ್ರಿ ಅಂದಪ್ಪ ಇಂಜಿದಾನೆ ಬರ್ತಾರೆ ಮಲ್ಲ ಕತೆ ಕತೆ ಇಂದು ದಾದ ಗಂಟೆ ತಾಯಿ ಗೀತೆ ಬುಳ್ತನಲ್ಲರೇ ಮಗೆ ಮಣ್ಣುಗಾತ್ರ ಪೊರ್ಬುದು ತೈತೆ ಆನ ಆ ಬೂದಿಯೊಪ್ಪ ಮಲ್ತದ ಹಿಡಿದ ಮಕ್ಕ ಆನ ಅಸ್ತಿನ ಕೊಡದು ಯಾನು ಗೋಕರ್ಣಗ ಪಿದನೊಂದುಲ್ಲೆ ಎನ್ನ ಮನಸ್ಸು ಸರಿಜಾಂಡಿ ಎನ್ನ ಶರೀರ ಸರಿಜಾಂಡಿ ಎನ್ನ ಬಾಲದ ಚಿಂತಡಿ ಅಣಿತಯ್ಯ ಈ ಜನ ಕಳುವೇಲ ಆನ ಕಾಡು ಹೊಡೆದು ಕೊಟ್ಟು ಆ ಪಕ್ಕ ಬರ್ತಾರೆ ಗೋಕರ್ಣಗ ಪಿದಾಡಿದಿನಿ ಅಯ್ಯ ಈರ್ನ ಮನಸ್ಸಿನ ವೇದನೆ ಎಂಕಿತ್ತ ಅರ್ಥಾಂಡಿ ಈ ಪರಿಸ್ಥಿತಿ ನೀರೇನೆ ನಾನು ಕಡಪುಣ್ಣ ನಾಲ್ಕ ಮಟ್ಟಿಗೆ ಎನ್ನಾರ ಮನೆಗೆ ಬರ್ತದೆ ಇರಗಾಯನಂಚಲ ಬೇರೆ ಬೇಜಾರಿಗೆ ಸರಿಯಾಯನ ವೈದ್ಯರು ಮರ್ದು ಮಲ್ತದೆ ಐದು ಬೊಕ್ಕ ಯಾನೇ ಕಡಪಡದು ಕೊರ್ಪೆ ಅರಮನೆ ಮುಟ್ಟ ಬರುವರಿ ಗೋಕರ್ಣಗು ಪಿದಾಡ್ನೆ ಇಂಚ ದಯಾಗ ಪೋಯಂದೆ ಪ್ರಶ್ನೆ ಕೇಂಡ ಖಂಡಿತ ಅವೇ ಬಾಲದ ಅಸ್ತಿನ ಪೆರತ್ತ ಮರತ್ತ ಗೆಲ್ಲಿಡು ಕಟ್ಟಕ ಕಟ್ಟದ ಓಲನ ಮುಂತಲೆ ಹೆತ್ತ ಅವು ಅಪಡ ಅಂಚನೆ ಅವಣ್ಣ ಬಲೆ ಕಾಲಬಿರುವುದ ಕದನ ಎನ್ನಿದು ಕಾಲಬಿರುವುದ ಕದನ ಎನ್ನು ವೇಣುಡ ಮಾದಯ್ಯ ನೋಡ ಬೇರೆ ಮಲ್ಪಡು ಎನ್ನ ವೈದ್ಯೋ ಬಾರಿ ಯಾನು ಎಲ್ಲಿ ನಚ್ಚಿನ ಬೇಲೆ ಯಾನು ಎಲ್ಲಿ ನಚ್ಚಿನ ಕತೆ ಬಾರಿ ಬರ್ಲೋಡೆ ಸಾಕೊಂದುಂಡು ಪೋತಿನ ರಾಜೇಂದ್ರ ತಾನೆ ಬೈಚಿ ಇಂದಿತ್ತ ಯಾರು ಚಿಂತನೆ ಬರ್ತವಲ್ಲೇ ಬತ್ತು ಜಿನ ಬರಂದಿ ಸಾದಿಗೆ ವಾಡ್ ನಂಗೆ ಎಡ್ಡೆನಾಂಡ್ ರಾಜೇಂದ್ರ ಬೋಡ್ದಾಯೆ ಅವನಿ ಮಲ್ಲ ಸಂಗತಿ ಎತ್ತಲ್ಲ ಮುಲ್ಪದ ಪರಿಸ್ಥಿತಿ ಗೊತ್ತು ಕಾವೇರಿ ಅಕ್ಕನ ಪರಿಸ್ಥಿತಿ ಕಾವೇರಿ ಆರಿತ ಬಂಜಿನಾರತ್ತೆ ಇನಿಯ ಎಲ್ಲನೇ ಇತ್ತನ ಬುಕ್ಕ ಪಂಡಿತರ ಬಣ ನಾನು ಒಂದು ಪೆದ್ದು ಚೆಲ್ಲ ಕಾವೇರಿ ಬಂಜಿನಾರು ಬಾಬಾ ಸರಿ ಎಲ್ಲ ಪುಟ್ಟಣ ಬಾಲೆ ಬಕ್ಕ ಎಲ್ಲ ಬಿಡ್ಡ ಕಾವೇರಿನ ಮಂಜಿಲ್ ಬೊಲೆ ಒಂದುಂಟು ಅಂದ ಕಾವೇರಿ ಬಂಜಿನಾಳ ಕಾವೇರಿ ಪೆದ್ದೋಲ ಕಾವೇರಿ ಪೆದ್ದರವಲ್ಲಿ ಪೆದ್ದರವಲ್ಲಿ ಪೆದ್ದು ನಂದಲ್ಲ ಕಾವೇರಿನ ಬಾಲೆ ಬದುಕುದು ಒರಿಯರವಲ್ಲಿ ಅವಲ್ ಕಾವೇರಿನ ಬಾಲೆ ಬದುಕಿರವಲ್ಲಿ ಒಂಜಿ ಬೇರೆ ಇತ್ತನೆ ಪೋ ಪೆದ್ದಿನಟ್ಟ ಪೆದ್ದಿನಂಚಿನ ಆರ ಜೋಕ್ಲೆ ಪೋ ಕಾವೇರಿ ಅಕ್ಕ ಪೊಂಜ ಬಂದ ಒಂಜಿ ಪೊಂಜು ಪೆದ್ದು ನಾಡೆ ಕೊಂಚ ಆಂಜೋನು ಪಾರ ಬುಡುಪೇರ ನಿಕ್ಕು ಬಾರೆ ಸಾಧ್ಯ ಇಂಕ್ ಬಾರೆ ಗೊತ್ತುಜಿ ಅಂದ ಮತ್ತೆ ಏರನ್ ಕಡಪುರು ಏರು ಏರು ಕೆಲ್ಪ ಬಾಲಲಿ ಕೆಲ್ಪ ಬಾಲಲಿ ಕೆಲ್ಪ ಏರು ಏರು ಏ ಬರುವೆ ಏ ಬರುವೆ ಎನ್ನ ಮದಿಮಯೇ ಏ ಬರುವೆ ಏ ಬರುವೆ ಏ ಬರುವೆ ಎನ್ನ ಮದಿಮಯೇ ತೂಪಿನಾಸೆ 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 ಉಂಡು ಬಂದೆ ಬಲ್ಲ ಸಗಮಯೇ ನಿನ್ನ ಗುಟ್ಟು ಪೂರ ಇಂಕು ಗೊತ್ತಾನು ಈ ಅಣ್ಣ ಪಲ್ಲ ಪಂಪುಲ ಇತ್ತ ಬರ್ಪೆ ಈ ಕಡಕಿನ ಬರ್ಪೆ ಬೇಲೆ ಬ್ಯಾಗ್ ಮುಗಿತ ಬರ್ಪೆ ಅಂದ್ ಮನ್ಪುಡಿ ಹೋದ ಹೋದ ಈ ಮದ್ವೆ ಹಾಕಿನ ಎಷ್ಟೇ ಮಣ್ಣ ಕೊಂಚ ಕೈ ಕೊಡ್ತೋಳ ನಿಂಚಿನ ಮಣ್ಣ ಹೋದ ಮದ್ವೆ ಆತನ ಈ ಅಯ್ಯೋ ಯಾನು ಬಂದೇನು ಏನು ಮಾರೋ ಎಂಚಿನ ಅವು ಮೊದಲಿದ್ದನ್ನ ನಿಕ್ಕಿ ಪೂರ ಸಾಗುರು ಪೂರ ಬರ್ಲಿದೆ ನಾನು ಅಂಚತ್ತನ್ನ ಬುಕ್ಕ ತಿಕ್ಕಿ ಬುಕ್ಕ ಓದ್ತಾ ಇದ್ದೆ ಮೊದಲಿ ದಾಟಿ ಹುಡುಗಿರ ಬರ್ಲಿ ಓ ಅಣ್ಣ ಒಂಜಿ ಸಂಗತಿ ಮಾತ್ರ ತಲೆ ಇಂದಿತ್ತ ನಂಗೆ ಲಾಭನಿ ನಮ್ಮ ಇಂಚ ನಿಕ್ಕಲಾಭ ನಿಕ್ಕಲಾಭ ಹೆಂಗ್ ಬರ್ಜಿ ಇತ್ತ ಈ ಮರಲದಿ ನೀನು ಪತ್ರಲ್ಲೇ ಎಡ್ಡೆ ಕತೆ ನಿನ್ನ ನಿಕ್ಕು ಬಡಿ ಲೈಕೆಲ್ಲ ತಾರೀಕು ಮಾಡಲ ಈ ಅಂಚಕ್ಕನ್ನ ಪಾತಿರು ನಮ್ಮ ಬೇಲೆ ಹಾಕೊಂಡು ಮೋಲ್ ಏಪೋಲ ಕಾವೇರಿ ಅಕ್ಕನ ಆಸ್ಥಾನ ಪೋಂದು ಏಪೋಲ್ ಕಾವೇರಿ ಅಕ್ಕನ ಎಡ್ಡೇನ ಕೊಡ್ತಂಡು ಮೋಲೇನ ಆಡೆ ಕಡಪುಡ್ದು ಆ ಬಾಲೇನು ಮೋಲ್ಡ ಕೆರ್ಪಾಗ ಎಲ್ಲ ಅರಸಲೆ ಗೊತ್ತಾನ ಮರಲೇದಿ ಮರಲ ಬುದ್ಧಿ ಕೆರ್ನಂದ ಹಾಕುಡು ಮಲ್ಪಾಲ ಬೇಲೆ ಅಂಚ ಒಂಜಿ ಸಂಗತಿ ಮದುವೆ ನೀನಾನೇ ಮನಸ್ಸುಪ್ಪು ಮದಿಮೆದ ಅಂಗಲಾಪು ಜೋರುಂಡು ಮದಿಮೆದ ಆಸೆನೆ ತೋಜಾಗ ಧರ್ಮ ಧರ್ಮಗ ಬೇಲೆ ಹಾಕುಜ ಮಾಲಿನಿ ನಿಂತಾರೆ ಪಾತ್ರನೇ ಬಾತೇನೆ ಮಾಲಿನಿ ನಿಕ್ಕಂತೂ ಮದುವೆ ಆಡುವಂತ ಆಸೆ ಇಲ್ಲ ಮದುವೆ ಆಡೋ ಕಂಡ ನೀನೆ ಇಂಕು ಮದುವೆ ಮಲ್ತು ಕೊಡ್ತಾರ ಕಣ್ಣಗೆ ಮದುವೆ ಅಂತ ಕೊರ್ರೆ ಅಪ್ಪಜಿ ಮದುವೆ ಮಲ್ತು ಕೊರ್ರಿ ಹಿಡಿದು ಕೈ ಕೈ ಬತ್ತೀರ ಕಂಡನೆ ಅಪ್ಪ ಬೇಕ ಬೇಕ ನಿಕ್ಕ ಆಯ್ತು ಸಿಕ್ಕ ಮದುವೆ ಆಡುತ್ತಾ ಆಯ್ಲೆ ನಿಕ್ಕ ಕಂಡನೆ ಆಡುತ್ತಾ ನಪ್ಪೆ ಈ ಅನ್ನ ಮಿಗಿದಿಲ್ಲ ಎನ್ನಂದಿ ಅಣ್ಣಣ್ಣ ಎನ್ನ ಬಾವೆ ಅಣ್ಣಣ್ಣ ಯಾವ ಮನೆ ಬೇರೆ ನೀ ಮಲ್ತು ಕೊರ್ಪ ಮಗ ಬೇರೆ ಮಲ್ಪೆ ಖಂಡಿತ ಮಲ್ಪ ಖಂಡಿತ ನೀನು ಒಂಜಿ ಬೇರೆ ಯಾವ ಬೇರೆ ಮಾತು ತಾಜಾದ ಕೊರಿಯಲ್ಲ ಈ ನೋನು ನೆನಿಕೆ ಮದುವೆ ಅಂತ ಬೇರೆ ಮಲ್ಪೆ ಪಲ್ಲಿ ಏರಳಿ ಕೆರಡು ಏರೆಲ್ಲ ಕೆರ್ಪು ಮುಡಿಚಿ ಎಲ್ಲ ಕಂಡನೇ ಕೆರಡು ಕಂಡನೆ ನಿಕ್ ಬರ್ಚವೆ ಮಾಲಿನಿ ಬೇತೆ ದಾಲ ತಪ್ಪೆ ಕಾವೇರಿನ ಗುರ್ತನ್ನ ತಪ್ಪಿ ಕಾವೇರಪ್ಪೆ ಮಹಾನೋನಿ ಗೊತ್ತುಂಟು ಗೊತ್ತುಂಟು ಕಾವೇರಿ ಪೆದ್ದದಾಳಿಗೆ ಪೆದ್ದದಾರ ಸತ್ಯ ಅಂದು ದಾನಿ ಒಂಜಿ ಕೆಲಸ ಕಾವೇರಿನ ಬಾಲಿನ ಎಂಚಣ್ಣ ಮಂತ್ರದ್ದು ಆಲ್ತಿರ್ದು ತಪ್ಪವು ಎಂಚಲ್ಲ ತಪ್ಪಾದ ತಪ್ಪದು ಸೀದಾ ಪತ್ತೊಂದು ಇಡಕ್ ಬರೋಚಿ ಬಕ್ಕ ಓ ಅಲ್ಪ ಬಾವ ತುದೆ ತೋಜಿನತ್ತ ತುದೆ ಬರಿಕಲೆ ತುಂಬು ಏರೆಗಳ ಗೊತ್ತಾರೆ ಬರ್ಲಿ ತುಯರ ಏರ್ಲ ತುಯರ ಬಲ್ಲಿ ಏರಲ ಈ ಪಂಡ್ರೆ ಬಲ್ಲಿ ಆ ಬಾಲಿಲಿ ಈ ತುದೆಕ್ ಪಾಡುಡು ಮಹಾರಾಣಿನ ಬಾಲನೆ ಯಾನು ಸುದೆಕ್ಕ ಪಾಡೋಣ ಕುದುಕ ಜಾತಿ ದಾಖಲೆ ನಮ್ಮ ನಮ್ಮ ಯಾನಿ ಪ್ರಪಂಚಡುವ ನಮ್ಮ ಮೋಸ ಏರ್ಲಿಕ್ಕೆ ಮೋಸ ಮಾತ್ರ ನೋಡಿ ಮೋಸ ನೋಡಿ ನೋಡಿ ಮಂತೆ ಬೋಯ್ನಲ್ಪ ಕೊಂಜಕ್ಲೆ ವಾಸವರ ಬಲ್ಲಿ ಬಡ್ದು ಅಲ್ಲ ಮುರಳಿ ಬತ್ತೀರಿ ಮದ್ಮಾಕ ಬಂಡಿರಿ ಕಲ್ಲ ಬಿಟ್ಟು ಕುಲಿಕ ಬಂಡಿರಿ ಚಳಿ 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 ಬಂಡಿರಿ ಅಮ್ಮಿರಿ ಬತ್ತದಾಗ ಮರಳಿದಿ ಪಡೆದು ಬಲ್ಲಿ ಮೇಲೆ ಬಲ್ಲಿ ಅಂಚ ಬಲ್ಲಿ ನಿಕ್ ನೋನುವೆ ಕಂಡನೆ ಅವಡ ಮಗ ಯಾರ ಮಂಗೆ ಬೇಲೆ ಮಲ್ಕೋತಾಯಿ ಅಪ್ಪಗಣ್ಣ ಮಲ್ಪೆ ಇಂಬೆ ನಿಕ್ ಕಂಡನೆ ಅದು ಬರಡು ಬಂದಂಡ ಕಾವೇರಿನ ಬಾಲಿನ ಕೊನದಿ ನೀರು ಬಾಡು ದಾಯ ನೀರು ಪಾಡುಡು ಜೋಕ್ಲಿಗೆ ಎಲ್ಲಿಪ್ಪು ನಿಂದರೆ ಕಲ್ಪಾವು ಅಂದೇ ಐಕ್ ಮಾಡದು ಪಾಡ್ನು ನೀರಿಗೆ ಬಾಲೆನ್ ಕೆರಿಯರ್ ಅತ್ತು ಎಂಕ ಮದುವೆ ಆಪುಂಡ ಬಾಲೆನು ಯಾನು ಸುದಕ್ಕೆ ಪಾಡ್ವೆ ಈ ಏರನ್ ನಂಬುಲ ನಂಬುವೆ ಏರನ್ ನಂಬುಲೈ ಏರನ್ನ ಕೆಂಡ ಯಾನು ಇಂಚ ಪನ್ಪೆ ಏರ್ ಪಂಡಿ ನಿಂದು ಕೆಂಡ ನೋಡಯ್ಯ ಮಾದಯ್ಯ ಮರ್ಲರ್ನಾಯ್ತು ಗುದ್ದೊಳಿ ಕೊಂಡ ಕತೆನ ಹಾಳು ಅನ್ಕೋಲ್ಲ ಎಂಕಲ ಪುದಾರ್ ಮಾಡಿ ಏರ್ನ ಅಲ್ಲಿ ಅಲ್ಪ ಅಪ್ಪ ನಿಂಚ ಪನ್ಪೆ ಎಂಚಲ್ಲ ನೋಡೇರ್ನ ಬಾಲೆ ಎಂದು ಪನ್ಪೆ ಅವು ಅಂಚನೆ ಪನ್ಮಗ ಅಂಡ ಈ ವಿಷಯ ಏರಿಗಳ ಗೊತ್ತಾ ಇರಬಲ್ಲಿ ಕಾವೇರಿನ ಮಟ್ಟೆಲಿದ್ದು ಬಾಲಿನ ತಪ್ಪವನ ಅಂಚಿನ ಪೊರ್ತುಗು ಕಾವೇರಿಗಳ ಗೊತ್ತಾ ಇರಬಲ್ಲಿ ಈ ವಿಚಾರ ನಂಗೆ ಮುಂಚಾರಕ್ಕೆ ಮಾತ್ರ ತೆರೆದಿಪ್ಪೋಡು ಏತು ಪುರ್ನುದ ರಡ್ಡು ಜೋಕುನು ಪ್ರೀತಿ ಗತಿ ದಾಂತಿ ಪಾಲೆ ಪ್ರೀತಿ ದಾಂತಿ ಗತಿ ದಾಂತಿ ಪಾಲೆ ಪಾಲೆ ಜೋ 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 ಪಾಲೆ ಜೋ ಜೋ ಪಾಲೆ ಜೋ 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 ಪಾಲೆ ಜೋ ಜೋ ನೋಸು ಕಿರಿಯರಿ ಬಂಡದೀವನು ಆತ ಮೋಗಿದ ಕೊಂಡಾಟ ಕುರ್ಲಿನಿ ನೋಸು ಕಿರಿಯರಿ ಬಂಡದೀವನು ಆತ ಮೋಗಿದ ಕೊಂಡಾಟ ಕುರ್ಲಿನಿ ಪಾಲೆ ಜೋ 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 ಪಾಲೆ ಜೋ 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 ಪಾಲೆ ಜೋ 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 ಪಾಲೆ ಜೋ ಜೋ. ಕುಡಿ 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 ಉಮ್ಮ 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 ದಾನ ಮಗು ನಿಕ್ಕು ಮುತ್ತ ಕುರ್ಲಗ ಈ ಬಲಿಪುವ ನಿಕ್ಕಲ ಮುತ್ತ ಕುರ್ಪೆ ಉಮ್ಮ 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 ಹೆಚ್ಚಿನ ಜೋಕ್ಲಿಯೇ ಕೊಂಡಾಟದ ಕುಡಿ ಮುತ್ತುಲು ಕೆಂಪು ಕೆಂಪು ಜೋಕ್ಲು ಜೋಕ್ಲಿ ನಿಕ್ಕಲ ನನ್ನ ಮದುವೆ ಪಾರ ಪರ ಕಣ್ಣು ನಿಕ್ಕಲಗ ಮನಸ್ಸಿಪ್ಪು ಅಣ್ಣ ಎನ್ನ ಕಣ್ಣು ನಿನ್ನು ನುಯ್ಯಿ ಜೋಕ್ಲೆ ನಿಕ್ಲಿದ ಸುರಕ್ಕೆ ಮಾಡೋಡಿಗೆ ತೋರಾದ ಬರುಡಿಗೆ ಬೊಕ್ಕೆ ಇಂಕ ಮದುವೆ ದಕ್ವೆ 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 ಇಂದು ದಾದ ಮಗ ಇಂದು ರೆಡ್ಡಿ ಜೋಕುಲು ಜೋಕುಲು ಏರ್ನ ಇಲ್ಲಾಗ ಪೊಗ್ಗುದ ಮಗ ಏರೇರ್ನ ಇಲ್ಲದ ಜೋಕ್ಲತ್ತಿ ಮಗ ಮಹೋರು ಜೋಕುಲು ಕಾವೇರಿ ಅಪ್ಪೆನ ಜೋಕುಲು ಏ ಅಪ್ಪಗೆ ಗೊತ್ತಿಜ್ಜಾಂದೆ ಯಾನ್ ಪತ್ತೊಂದು ಬತ್ತಿ ಅಯ್ಯೋ ಮಗ ಇಂಚಿ ಕೊರು ಮಗ ನೇ ಪತ್ತಲ್ಲ ದಾದೆಗೆ ಇಂಚ ಮಲ್ಪ ಬಾಲೆ ಅಪ್ಪ ಇದು ದಾದೆಗೆ ಮಗ ಇಂಚ ಅವು ವಿಷಯ ಬೇತನೆ ಉಂಟು ಸೋಲಂದ ಮಗ ದಾದಾ ಬಾಬು ನೋಡಯ್ಯ ಮಾದಯ್ಯ ಜೋಕ್ಲು ಮದ್ಮೆ ಅಮಾಸೆ ಶುಕ್ರಾರ ಎಂಕು ನೋಡ ಎಂಕು ಮದ್ಮೆ ಮಲ್ತು ಕೊರ್ಪಿರಿಗೆ ಮಾದಯ್ಯ ಬನ್ನಿ ಅಂಚ ಯಾನು ಜೋಕ್ಲು ಸುರಕ್ ಬಾಡುಡಿಗೆ ಅಪ್ಪ ಎಂಕ ಮದುವೆ ಆಪುಂಡು ನಿಕ್ಕು ಮದುವೆ ಆಪುಂಡ ಮಗ ಈ ಜೋಕ್ಲೇನು ಸುದಕ್ಕೆ ಮಾಡ ನಿಕ್ಕು ಮದುವೆ ಆಪುಂಡ ಬಾ ಈ ಜೋಕ್ಲೇನು ಯಾನು ಸುದಕ್ಕೆ ಮಾಡುವ ನೀಗ ಈ ಪೋದು ಮಾದರಗಳ ಬಣ್ಣ ಜೋಕ್ಲೇನು ಸುದಕ್ಕೆ ಪಾಡ್ದೆ ಯಾನು ಯಾನೊಂದು ಜೋಕ್ಲು ಪೋತಾಂದ್ ಬಣ್ಣವ ಇಂಚ ಬನ್ಪೆ ಎಂಚ ಮಗ? ಸುದಕ್ಕೆ ಪಾಡೆ ಸುದಟ್ಟು ಪೋಂದಿತ್ತ ಅವು ಅಮ್ಮೆರ್ನ ಕೈಟುಂಡು ಎನ್ನ ಅಮ್ಮೆರ್ನ ಸುದ್ದಿ ಬರಿಯರ ಬರಲಿ ಮಗ ಬಲ್ಯ ಈ ಪಾಡ್ತೀನಿ ಈ ಜನಕ್ಕೆ ಮದ್ವೆ ಮಾಡತ್ತಾ ನೋಡಯ್ಯನ ಮದ್ವೆ ಮಾಡ್ಬೋಡ್ಚಾ ಅಪ್ಪ ಯಾ ಬನ್ಪೆ ಸುದಕ್ಕೆ ಪಾಡಿ ಪೋಡ ಇಂಚ ಬಣ್ಣ ನಿಕ್ಕೆ ಶುಕ್ರವಾರ ದಾನಿ ಮದ್ವೆ ಅಮಾಸ ದಾನಿ ಬಾ ಅಪ್ಪ ಏಪ ಮದುಮೆ ಎಲ್ಲ ಶುಕ್ರವಾರ ಮಾಡ್ಬೇಕು ಏಪ ಮದುಮೆ ಎಲ್ಲಂಜಿ ಶುಕ್ರ ಏಪ ಮದುಮೆ ಏಪ ಮದುಮೆ ಎನ್ನ ಮೇರೆ ಉನ್ನ ಮುತ್ತ ಕರ್ಲಪ್ಪ ಉಮ್ಮ ಉಮ್ಮ ಜೋಗ್ಲಗಿ ಜೋಗ್ಲಗಿ ಉಮ್ಮ ಉಮ್ಮ ತಪ್ಪೆ ದಾದಾಗು ಮೆಕ್ಲು ಮಂಡೇಲಿ ಜಾತಿ ಎಕ್ಕಡೆ ಲೆಕ್ಕ ಮೀಸೆ ಪೊಕ್ಕುಂಡ ಯಾವ ಅಳಕ್ಕ ಉಲಾಯಿ ಹೋಪೆಂದು ಇದು ಜೋಕ್ಲೆನ ಕೈಗೆ ತಿಕ್ಕಿಯತ್ತ ನಾನು ಹಾಕ್ಲಿಕ್ಕೆ తెలియదులకి ಈ ಜೋಕ್ಲೆ ನಾಳಿಲ್ಲ ನಟ್ಟದಲ್ಲ ಎಡತಾನ ಗಿರಗಿರವು ಕೈಲಾಂಡೆ ಗುಣದಾದ ಕಾವೇರಿ ಮಣಿ ಮಂಬುವಂತೆ ಬೂಡುಡುಲ ಕಣ ನೀರಿಗೆ ಬುಡಾದಿ ದಿನ ಕಳೆ ಪರಯ್ಯಯ್ಯೋ. ಕರ್ಮದ ಫಲನ ಎನ್ನ ಮಗನ ಯಾರು ಕಡೆವಂಡೆ ಅಂಚಿಡಿದ ಮರ್ಮಲ ಬಂಜಿರಲ್ಲ ಅದು ಪುನಗ ಆ ವಂಶದ ಕೊಡಿನಿ ತೂದಾಂಡಲ ನೆಮ್ಮದಿ ಪಡೆಪೆಂದಿತ್ತಂಡ ಅವಳ ಅಂಚನೆ ರಡ್ಡು ಜೋಕುಲಿಗೆ ಆ ಜೋಕುಲ ತೀರ್ದು ಪೋಯಗೆ ಯಾರು ಬರೋಡ ಈತ ಮಾತ್ರ ಕತೆ ನಡೆಸ್ತದೆ ಒಟ್ಟು ಎಲ್ಲ ಜೀವನನೇ ಹಾಳಾದು ಪೋಡು ಮಸಾಣದ ಲೆಕ್ಕ ಎನ್ನ ಇಲ್ಲ. ಆರೋಗ್ಯನ ಮತ್ತ ಓಹೋ ಮತ್ತ ಸೌಖ್ಯನೆತ್ತೆ ಸರಿಯಪ್ಪ ಬಾರಿ ದೂರ ಹಿಡಿದು ಬತ್ತಿನಾರು ಸರ್ ಆ ಪುಣ ಒಂದು ಕೇನಿರ ಬಲ್ಲಿ ಇಲ್ಲದ ಸಂಪ್ರದಾಯ ಕಾವೇರಿ ಓ ಕಾವೇರಿ ನಾ ಗಿಂಡರು ಪೇರುಕೊಂದು ಬಲ ಮುನು ಗಿನ್ನರು ಬೈದೇರಿ ಬರ್ಪಿ ಪುಣ್ಣನ ಗುಂಡು ಮೋನಿನ ದೂದು ಮರ್ಲುವೆ ಮರ್ಲುವೆ ಬೀರೆ ಗುಣರಾಜ್ಯ ಅವನು ಚುಮ್ಮಾದಿಗೆ ಚೆಂಬು ಕೊಡ್ತೀನಿ ಅತ್ತು ಓ ಹೀರಾಗ പേര് ಮರ್ಯಾದೆ ಇದಾನೆ ಆಡಕ್ಕೆ ಚಪ್ಪಾಯಿನಿ ಒಂಜಿಗಳಿಗೆ ಎನ್ನ ಗಮನ ಹಂಚಿಪೋಯಿನ ಸತ್ಯನೇ ಸ್ವಾಮಿ ಅರಮನೆಗೆ ಬತ್ತು ಬುಗ್ಗಿಲಕ್ಕನೆ ಆಸರಿಗೆ ಪೇರು ಬತ್ತನ ಬಲ ಮಗ ಅಂದು ಪಂಡಾರೆ ಆ ಬರ್ತು ಕೊರ್ತಿ ಪಣ್ಣು ಬತ್ತಾಲೆ ಏರುಂಬಾಲೆ ಅವು ಅವು ಎಂಕಲ ಇಲ್ಲದ ಬಾಲೆ ನಿಕ್ಲೆಲ್ಲ ಬಾಳೆ ಪಂಡ ಎಲ್ಲ ಮರ್ಮಲು ಓಹೋ ಸ್ವಾಮಿ ದಾರನಾಯಿಡ ಬತ್ತು ಬೊಗ್ಗುನಗ ಎನ್ನ ಭಾಗ್ಯೋದಯ ಅಂಡ ಅತ್ತು ಯಾನು ಇದ್ದಿನಟ ಕಾತದಿತ್ತನ ಆ ಒಂಜಿ ಯೋಗ ಎನ್ನ ಪಾಲಗ ಕೂಡದು ಬತ್ತಂಡ ಇರು ಬಾರಿ ಪಂಚಾಂಗ ಕಟ್ಟಿ ದಾದಣ್ಣ ಸ್ವಾಮಿ ಬೇತದಾಲತ್ತಿ ಯಾನು ಇನಿ ಮುಟ್ಟಲ ಮದುಮೆ ಒಂದೇ ಕುಲ್ಲದೆ ದಾಯಿ ಗೊತ್ತುಂಡೆ ಎನ್ನ ವಂಶನ ಬೆಳಗಾವಣ ಒಂಜಿ ಸಿರಿ ಇಂಚನೆ ಗುಣ ನಡತದಾಲ ಅವಡು ಇಂಚ ತೀರ್ಮಾನ ನುಡಿತ್ತೆ ಇರಡ ನೇರ ಪಣಪುಂದಾಂಡ ಅರಸುಲೆ ಯಾನು ಒರಿಯ ಬತ್ತದ ಕೇಂದ್ರ ಬಂಡದ ತಾಸ್ತಾರ ಭಾವನೆ ಎನ್ನೆಡೆ ಈರ್ನ ಮರ್ಮಲಣಿ ಎಂಕು ಕೊರ್ಪುನಲ್ಪ ಈರ್ನ ಮನಸ್ಸುದಾದ ಒಂದು ಇರಡಕ್ಕೆ ನಡುವೆ ದಾನೆ ತಡವರಿಸವರೆ ಎನ್ನ ಮರ್ಮಲಣಿ ತೂದೀರು ಮನ ಮೆಚ್ಚರತ್ತೆ ಅವ ರೂಪ ಯಾನು ಮಾರುವ ಕೊರ್ತೊಲ್ಯಾಂಡ ಓ ಕೊರ್ತೊಲ್ಯಾಂಡ ಕೊರ್ತೊಲ್ಯಾಂಡ ಬಂಡ ಅಡ್ಡಿ ಪೊಡು ಪಂಡಂಚತ್ತು ಸ್ವಾಮಿ ಪೊಣ್ಣು ಜೋಕಲಿಗೆ ಒಟ್ಟು ಸ್ವಾತಂತ್ರ್ಯ ಕೊರ್ಜಿನಲ್ಲ ಆನನ ಆಯ್ಕೆ ಮಲ್ಪುನ ಒಂಜಿ ಸ್ವಾತಂತ್ರ್ಯ ಕೊರಡು ಅವಿತ್ತೆ ಇತ್ತೆ ಬರ್ತದೆ ನಂದ ಅಂಚ ಓ ಇನಿಯಲ್ಲಕ್ಕೇನೋಲ್ಯೋ ಅದು ಪುಟ್ಟಿನ ದಿನ ಎಲ್ಲ ಬರಣಿ ಕೃತಿಗೆ ಅವ ಪೂಜೆ ಐಸೇನೆ ಮಾತಿರ್ರವಲ್ಲಿ ಓ ಈ ನಾಲ್ ದಿನದ ಪುರ್ಸತ್ತು ಕೊರ್ಲೆ ಓ ಯಾನ ಈರೆಗೆ ಇಸೆ ತರಿಪ ಬೇಡ ಅರಸಲೆ ಮುಂದಾಲೋಚನೆ ವ್ಯಕ್ತಿ ಮಣಪುನವೀರ್ನ ಪಾತ್ರ ಅರ್ಥ ಆಪುಂಡು ಪ್ರಪಂಚದ ನಮ್ಮ ಅವೇತೋ ಜನ ತೂಪ ಹಿರಿಯಾಕಲ್ನ ಪಾತ್ರ ಗಂಟು ಗುರುದ ಕಿರಿಯಾಕಲ್ ಮದ್ನಾಪೇರು ಮದ್ನಕಾರಿಂದ ನಾಲ್ದಿನ ತಾನಾಗ ಆನಣಮ್ಮನೆ ಅಂಚಿಂದಾಂಡ ಪೊನ್ನಣಮ್ಮನೆ ಅಂಚಿಂದ ಆಪುಂಡು ಅಯ್ಯ ಎಂಕಲ್ನ ಜೀವನ ಸರಾಗವಾದ ನಡಪೋಡು ಎಡ್ಡೆ ಎಡ್ಡೆ ವಿಷಯ ಸರಿ ಸ್ವಾಮಿ ಆರ್ನ ಮತ ಚಿತ್ತ ಎನ್ನ ಹನಿಟ್ಟು ಆ ನಮ್ಮ ದೇವರ ಮೊಲೆನೆ ಬರುತ್ತಿರಂದ ಏರಿನ ತಪ್ಪು ಆಲೋಚನೆ ನೋಡು ಖಂಡಿತ ಅವು ಎನ್ನ ಒಪ್ಪಿಗೆ ಅಂದತ್ತು ಇನ್ನ ಓಲೇನ ಕಾಪೇನೆ ತೀರು ಒಪ್ಪಿಸಲಿ ಆಯ್ನ ವ್ಯವಸ್ಥೆ ಆಯ್ನತ್ತು ಬೇಗ ವಿಶ್ರಾಂತಿಗೆ ಅವಳು ಮತ್ತೆ ವ್ಯವಸ್ಥೆ ವ್ಯವಸ್ಥೆ ಮಂತೆ ಅಡೆ ಒಪ್ಪೆ ಓ ಕಾವೇರಿ ನಮ್ಮಲಾರ ಒಂಜಿ ಆಸರೆಗ್ ಕೊಂಡ ಚೆಂಬು ಅವಳು ಎತ್ತ ಪನ್ಪುಣಿ ಜಲ ಮಗ ಬೇಜಾರುಲ್ಲಮ್ಮ ಎಲ್ಲ ಬೆಳೆದಿ ಮಗನೇ ಭೂಮಿ ಉಡೇದು ಬತ್ತಿನ ಎತ್ತು ಮಗ ಆಕಾಶ ಎತ್ತು ಬತ್ತಿನ ಎತ್ತು ತಾನೇ ಮಲ್ಪುನಿ ಬನ್ ನಮ್ಮ ನಮ್ಮ ಹಣೆ ಹಣೆ ಬರಾವು ವಿದ್ಯೆ ಅಂಚ ಮಲ್ತೆ ಹಣ ಮಗ ಈ ದಿನೋಲ ಕಣ್ಣನೀರಿಗೆ ತಂದು ಪುನಗ ಎಂಕ್ಲೈನ್ ತುವರಾಪುಜಿ ನೇಡಂಜಿ ಪಾತೆರಕ್ಕೇನಲ್ಲ ಬಾಲೆ ಹಿಂಚಿನ ಬಾಮಣ್ಣ ಮಗ ಅದೇರಿ ಅಂಚ ನನ್ನ ನಿನ್ನ ಸ್ಥಿತಿಯ ಪೊರ್ಲುಡುಪಲಿ ಬಣ್ಣ ಆ ಜೋಕ್ಲ ಪರಿಸ್ಥಿತಿ ಒಂಜಿ ಅಂಚ ಅಂಚಾದ ನನ್ನ ಮನ ಬಿಚ್ಚಿದ ಮಗ ನಿಕ್ಕ ಜವ್ವನ ಜಗ್ಗದಿಜಿ ಮಗ ಅವಕಾಶ ಬತ್ತೀನಿ ಉಪಯೋಗ ಮಲ್ತ ನೋಡು ಅಂಚಾದ ಒಂಜಿ ಅವಕಾಶ ಬೈದನ ಮಗ ಇಂಕರ್ತಾಯಿಜಿ ಈ ಪೇರು ಕಂತು ಕೊರಿಯತ್ತ ಆ ಪೇರು ಕಂತು ಕೊನ್ನ ವ್ಯಕ್ತಿ ನೀನನ್ನು ತೂದು ಮರಲಿಯೇ ಆ ಎನ್ನ ಬಾಯಿ ಬಿಡ್ದು ಬಂಡೆ ಸೀದಾ ಬಂಡೆ ತುಲ ಅಂಚಾದ ನೀನನ್ನು ಮದಿಮೆ ಮಲ್ತು ಕೊರಡು ಮಾಡಿದ ಕೇಂಡೆ ಆಯ್ತು ನಿನ್ನ ಅಭಿಪ್ರಾಯ ದಾದ ಕೇಂಡೆ ದಾದ ಮಗ ವಸದಿ ವೈಪುರ್ಪರ ಮಸಣದ ತುಳಸಿಯೇ ನಸೆ ಮೀರಿ ಪುಣ್ಣುಂದು ತೆರಿಲೇ ಪಸಿದಾತಿ ಪಾತೆರೋ ತಾಯಿಗೆ ಮಾಮಣ್ಣ ಸದರಾವಿ ವಿಷ ಕೊರಿ ತುಂಬೋ ಸಸರಾವಿ ವಿಷ ಕೊರಿ ತುಂಬೋ ನಸೆ ಮೀರಿ ಪುಣ್ಣೊಂದು ತೆರಿಲೇ ಮಸಣದ ತುಳಸಿ ಮಾಮೋ ದಾದ ಮಗ ನಾನು ಕೇಂದ್ರದಲ್ಲ ನಿನ್ನ ಮನಸ್ಸಿಗೆ ಹಿತಾಯ್ತಪ್ಪ ಇಚ್ಚಿನ ಪಾತ್ರ ಪದನಿಲ್ಲರ ಬಾಬಣ್ಣ ದಾದಪ್ಪೆ ಈ ಇಲ್ಲನು ಬೆಳಗಾರ ಪಡಾದ ಪತ್ತಿನ ಪೊಣ್ಣಿ ಯಾರ್ ಇಂಕ ಹಣೆ ಬರತ್ತಿಲ್ವನ್ ಹೀರಗ ಮರ್ಮಲತ್ತೆ ಯಾರ್ ನನ್ನ ಈತನ ಏಟು ಮಗಲು ಪಡ್ಪಿನ ಮೋಕೆಡ್ ತಾಕಿಯಾರ್ ಮಾಮಣ್ಣ ಯಾವೀರಗ ತುನ್ನಾದ ಪೋಯಿದೆ ಹತ್ತು ನಾಣಿಚ್ಚಿನ ಪಾತ್ರ ಪಡೆದ ಹೆಚ್ಚ ಮನಸ್ಸು ಬತ್ತಿನ ಪಲ್ಲೆಗೆ ಈಗ ಮಗನ ಬಿಡಲಿ ಯಾದೆ ಇಲ್ಲ ಪಗಿರಾಲಿ ಯಾದೆ ಈ ಪೊರ್ತಗು ಮಸಣದ ಪೂವಾದಿ ಯಾರು ಬದುಕೊಂದುಲ್ಲೆ ಹಾರಿನ ಕಳೆವು ನಂಚಿನ ಬೇದೆ ಎನ್ನ ಉಡಲ್ದ ನಲ್ಲ ಬಾಜಿಚಿ ಮಾಮಣ್ಣ ಈ ಪೊರ್ತಗೆ ನನೊಂದಿ ಮದುವೆ ಅವಳು ಬರ್ಪಿನ ಪಾತ್ರನ ಪನಂದುಲ್ಲರತ್ತೆ ಒಂದು ಸರಿದ ತೋಜುಂಡಿ ಹೇಗೆ ಇದುವರೆಗೆ ಸಮಾಧಾನ ಕೊರ್ಪುಂಡಿ ಎನ್ನ ಮನಸ್ಸು ದಾದಾದ ತೆರೆಯಂತೆ ಇಚ್ಚಿನ ಪಾತ್ರೆ ದಾಯ ಪಂಡದ ಮಾಮಣ್ಣ ಇರಿ ಅಲೆ ಮಗ ಪೊನ್ನರ್ತಿ ಪ್ರದಿನ ಅಪ್ಪ ಇಲ್ಲಿಡ್ದು ಸರ್ವಸ್ವನ್ನ ತ್ಯಾಗ ಮಲ್ತು ಬರ್ಪಲಂತ ತನ್ನ ಕಂಡನ ಇಲ್ಲಿ ನಂಬುದತ್ತ ಮಗ ಅವನು ಸುಖ ದಿಕ್ಕುದತ್ತ ಮಗ ಅದು ಕಡಲಿನ ಜಪ್ಪಡವ್ರನ್ನ ಇಲ್ಲಾಗ ಬರ್ತೀನಿ ಅಣ್ಣ ಎಂತೆ ನಮ್ಮ ಮಗನ பொருத்தன ಯೋಗಜ್ಜಿ ಯಾನು ಪಾಪಿಷ್ಟೆ ಎನ್ನ ಇಲ್ಲಿಗೆ ಪೊಗ್ಗಿನ ಹತ್ರ ಈಲಾಂಚನ ಪಾಪದ ಪುದೆ ತುಂಬ ನನ್ನ ಮಗ ಯಾನು ಮನ ಬಿಚ್ಚಿದ ಬರ್ಪು ತೈತಾಲು ಕುಡಲೆ ಬಾಲೆ ಆನ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಂಡು ನನ್ನ ಈ ಕಣ್ಣೀರು ಪಡೆದು ಪೆರಬಲ್ಲಿ ಮಗ ನಿನ್ನ ಬಂಗಿನ ಪೆದಿನ ಜೋಕ್ಲೇನ ಅಗತ್ತ ಅಗತ್ತ ಎಂಕ್ ಯೋಗಜ್ಜಿ ದಯ್ಯ ಅಣ್ಣ ಸುಖ ಅಂಚಾದು ಈ ಮದುವೆಗೆ ಒತ್ತೊಂಡಲ್ಲ ಎಲ್ಲೋ ಜೊಂಡು ಮಗ ಎಲ್ಲೋ ಜೊಂಡು ನಾ ಎಲ್ಲ ಪುಣತ್ತವ ನಡೆಯಿತು ಅದೇ ದೇವರ ಹೆಚ್ಚಿ ಮನೆ ಮಾಮಣ್ಣ ಆಪುಣ ಆಪುಣ ಇದ್ದ ನೀರ ನಡುಕು ಮರ್ಮಲು ಕಾರು ಜಾರದು ಬೂರಿ ನಂಗಿನೇ ಬಾರಿದು ಕೊಡು ಬಾರಿದು ಕೊಡು ಎರಗುವಲ ಮಾಮಾಜಿ ಮಾಮಾಜಿ ಪಂಡಿತ ಆ ಯಾನ್ ಸೈಯೋಡು ಯೋಚನೆ ಮಲ್ತೊಂದಿನ ಆಟ ಈರೊಟ್ಟಿಗೆ ಬದುಕು ಬದುಕುದು ಈರ ಕಣ್ಣೀರು ತುವರ ಅವಂದೆ ಈರ ಸಂತೋಷಡೆ ಏನ ಸಂತೋಷ ಈತನೇಟ ಬದುಕುದು ಒರಿಜಿನಲ್ ಯಾನ್ ಇಜಿ ನಾಡ ಎನ್ನ ಕೈಪತ್ರ ದೇವಿನ ಪೋಯಿನಂಚಿನ ಪೊರ್ತುಗೆ ಯಾನ್ ಎನ್ನ ಜೀವನ ಯಾನ್ ಕಳೆವ ನಡೀತಿದ್ದೆ ಅತ್ತೆ ಎನ್ನ ಜೋಗ್ಯನ ಕಳೆವ ನಡೀತಿನ ಪೊರ್ತುಗೆ ಯಾನ್ ಹೋಡಿತ್ತದೆ ದೇವರ ಕಷ್ಟ ಕೊಡ್ಲ ದೇವರೇ ಎದುರಿಸೋಣ ಚೈತನ್ಯ ಕೊಡ್ಲ ಅಂತ ಕೇಳೋಡು ತಯ್ಯನ ಮಗ ಈ ಭೂಲೋಕಡು ಪುಟ್ಟದ ನಿನಬ ಬದುಕೆರ ಕಲ್ಪೋಡು. ಸರಿ ಮಾಮಣ್ಣ, ಈರೆಗ್ ಯಾರು ಕೂಡ ಮದ್ಮೆ ಆಪಿನ ಸಂತೋಷ ಅಂತ ಇತ್ತಡ ನಾಡ ಇತ್ತನ್ನಡ ಇತ್ತನ್ನಡ ಪರ್ಸಿ ಆಪುಡು ಆಪುಡು ಬಂದು ಇತ್ತಡ ಇಂಚಿನ ಬಂದು ಐದಾರು ಮುರು ಮುರುದಾಯಿ ಇಚ್ಚಿ ಮಾಮಣ್ಣ, ಈರೆ ಬದುಕೋಡು ಈರೆ ಸಂತೋಷವಾದಿ ಯಾನು ಬದುಕೋಡು ನಂಡ ಈ ಮದಿಮೆ ಈ ಮಸಣದ ಪೂ ಅತ್ತ ಮಗ, ಈ ದೇವರನ್ನ ಮುಡಿಯರ್ನ ಪೂ ಮಗ, ದೇವರನ್ನ ಮುಡಿಯರ್ನ ಪೂ ತುಳಸಿಗೆಂಚ ಮಾಲಿನ್ಯ ಇಜ್ಜ ಅಂಚನೆ ಈ ಪವಿತ್ರ ತುಳಸಿ ಮಗ ಈ ಏಪಲ ಈ ಕಪವಿತ್ರತೆ ಬರ್ಪೂಜಿ ಪಂದಿ ಒತ್ತೋಣ. ಸರಿ ಮಗ, ಇನ್ನಿಡ್ದೆ ನಿನ್ನ ಕಣದಿರು ಒಚ್ಚೋಡು ನಿನ್ನ ಮಾಮನ್ನೇ ನನ್ನ ಜವನೆ ಮಗ ನನಗೆ ಓಲಂಕ್ ದಾರಜ್ಜಿ ನೆಮ್ಮದಿ ಮಗ చెప్పు చెప్పు ಬದಲು ಮಗ. ಜೀವನದ ಒಂಜಿ ಮಲ್ಲ ಒಂಜಿ ಉದ್ದೇಶ ಈಡೇರು ಆ ಪೊಣ್ಣನ ಕಣತದ ಯಾನು ಮುಳ್ಳು ಕಣನೀರು ಪಾಡ್ಪವೇನೆ ಯಾನು ನನ್ನೊಂಜಿ ಜನ್ಮೋಡ್ಲ ಕ್ಷುದ್ರ ಜಂತ್ವಾದ ಪುಟ್ಟೋಡೆ ಇಂಚಾಯ್ತದೆ ನನ್ನ ಅವ್ವ ಇದತ್ತ ಸಂತೋಷ ಮದಿಮೆದೆ ಪಾಡು ದಯೊಟ ಸೇಜೋಟುಲ್ಲೇರು ಸತ್ಯ ಧರ್ಮಿಣಿ ಸಾಜ ಮೂಗಿಡಿ ಲೆತ್ತೆನ ಕೈ ಬೀಜದಲ್ಪ ಏರ ದಾಂತಿನ ಏರ ಕಿಜ್ಜೆ ಎಂದು ಪಂಡದ ಬಾರಿ ಬೇಜಾರುಟ್ಟಿತ್ತೆ ಒಂಜಿ ಮರಲೆದಿ ಪುಣ್ಣನ ಪತ್ತೊಂದು ಯಾನ್ ದಾದ ಮನ್ಪೊಳಿ ಆ ಆ ಪರ್ತುಕರಡ್ಡು ಜೋಕುಲೆಂಕ ಸೂರ್ಯ ಚಂದ್ರಲೇಖ ದೇವರನ್ನ ಕೈತು ಪಾಟಿಯರು ಅಂಡ ಅಂಚತ್ತು ನಾಳೆ ಇಲ್ಲಿ ನಟ್ಟುದಾನ ಹಾಕ್ಲೇನು ಅರಸು ಜೋಕುಲಲ್ಲೇ ಪುಣ್ಯ ತಾಂಕತೆ ಯಾನು ಪನ್ನೇರ ಸುರ್ಮಂತೇರು ಊರು ತಾಕಲಿ ಜಾರಪ್ಪ ನನಗೆ ಏತು ಬಣ ಓಡು ಜೋಕುಲ್ನ ಭಾಗ್ಯ ಅವು ಯಾವ ತಾಂಕುನಿ ದೇವರನ್ನ ಹಣೆ ಬರೊಟ್ಟು ಬರೆದು ಬಿಟ್ಟಿರಿಂದ ಈ ಕೆಲಸ ಈ ಮಾಲ್ಪು ಅಂಚೆ ನಿನ್ನ ಸುರುವಂತೀನಿ. ಅಂಡದಾದ ಮಲ್ಪುಣೆ ಅಕ್ಲೆನ ತೂಯ್ಚೊಂಡ ಕಣ್ಣು ಅಂಚಿಂಚಿ ನಡಿಯರ ಶುರುವಾಪುಂಡು ಅಕ್ಲೆಗೆ ಮುರಾಣಿ ಮುರಾಣಿ ಪುದರ್ಲ ದೀಯಯ್ಯ ನರಮನೆ ಪುಟ್ಟನಾಗ ಪುದರ್ ಕೊಡ್ಚಾಂದ್ರ ನಡಿದ ಪುರಂಟು ಜನకు ನಡಿದಿ ಪುದರ್ಲ ದೀಯ ಸತ್ಯೇಂದ್ರ ಧರ್ಮೇಂದ್ರ ಮುರಾಣಿ ಮುರಾಣಿ ಶೇಷ ಪಂಡ ಬಂದರೆ ಇಂದೇ ಜಾರ ಪಂಡ ಇನ್ನ ಕೈಟ್ಟು ಮಚ್ಚೆ ಬರೆಯೋಡು ಉಂಡು ಆತ ನೆನೆ ಜೋಕುಲು ತೂವಂಡ ಜೋಕುಲ ಪಣಿಯರ ಶುರುವಂತ ಅಜ್ಜ ಎಂಕ್ಲ ಕೈಟ್ಲ ಮಚ್ಚೆ ಬರೋಡು ಉಂಡು ಜೋಕುಲು ಪಣ್ಣೆ ಇಜ್ಜಿನ ಪಂಪುಣೆ ಯಾನತ್ತು ಅಕ್ಕಲ ಕೈಟ್ಲ ಮಚ್ಚೆ ಬರೆ ಬರೆದು ಗುಡಿಯ ಸತ್ಯೇಂದ್ರ ಧರ್ಮೇಂದ್ರ ಓಂಚಿ ಪೋತೆ ಗೊತ್ತಿ ಜೂಜ ಸತ್ಯ ಓ ಧರ್ಮ ಒಲ್ಲರಪ್ಪ ಒಲ್ಲರ. ಸತ್ಯ ಧರ್ಮೇನೆ ಸತ್ಯ ಧರ್ಮಿನಿ ಮಜ್ಜಿ ಪದವುಗು ಚೆಂಡು ಕೊಬ್ಬೆರೆ ಅಜ್ಜ ಪೋಬು ಮಜ್ಜಿ ಪದವುಗು ಚೆಂಡು ಕೊಬ್ಬರೆ ಅಜ್ಜ ಪೋಬು ಕೊಬ್ಬರೆ ಅಜ್ಜ ಪೋಬು ಅಜ್ಜ ಪೋದು ಸೊಲ್ಮೆ ಕೊರುವ ಅಜ್ಜ ಉಯಿರು ಪುಣ್ಯ ಬರುತ್ತಾರೆ ತಗೊಂಡು ಅಜ್ಜರೇ. ನೂತು ವರ್ಷ ಅವಸರ ಮೂಸರ್ತಿ ಮಗ ಅಜ್ಜ ಏ ಪಲ್ದ ಲೆಕ್ಕತ್ತೀನಿ ಇನಿ ಬಲ್ ತೊಂದಿ ಕೈತಲು ಬತ್ತ ಅಜ್ಜ ಅಂದ ಮಗ ಅಳೆತ್ತಿನ ಕೇಂಡ ಅದನ್ನ ಕೇಂಡು ಅಜ್ಜ ಮೂಳು ಕುರುದು ಉರುವ ಪುಂಡ ಅಜ್ಜ ನಿಕ್ಲೆಗೆ ಈ ಕುರಂಟು ಮುಸುಂಟು ಉರುವ ಅಂಚತ್ತು ಕೆಂಚ ಎಂಕ್ಲ ಪದವಂಚಿ ಪೋಡು ತಿರ್ಗೊಂದು ಬರಡು ಗೊಬ್ಬಂದು ಬರಡು ಒಂದು ಆಸೆ ಆತನು ಎಂಕ್ಲೇನು ಕಾಡ ಪುರ್ದು ಕೊಡ್ಲ ಅಜ್ಜ ಮನಸ್ಸು ಆಯ್ನಂತ ಬೇಜಾರನ್ನ ಕಳೆದ ಆಯ್ನಾತ ಬೇಗ ಬರ್ಪ ಅಜ್ಜೇರೆ ಕಡ ಪುಡ್ಲೆ ಅಜ್ಜೇರೆ ನಮಗ ನಿಕ್ಲಿ ಓಲ್ಲ ಕೇಳಿ ನೀನು ಇತ್ನೆ ಇಜ್ಜಿಂದ ಬಣ್ಣ ಎತ್ತದ ಇತ್ತ ಇನಿ ಇಜ್ಜಿಂದ ಬನ್ಬೇಣ ಜೋಗ್ಲೆ ಅಂದ ಕೋರ್ಚಿಂದ ಬಣ್ಣ ನನ್ನ ನಿಕ್ಲಿನ ಮನಸ್ಸು ಪೂತ ಲೆಕ್ಕ ಮಗ ನಿಕ್ಲೆ ಬೇಜಾರ ಕೋಡತಿ ನಿಕ್ಲೆ ಇಜ್ಜಿನ ಇಲ್ಲ ಬಂತಜಿ ಇಂದ ಪೋಲ ಪೋಪುಂಡ ಪೋಲೆ ಮಗ ನಿಕ್ಲ ಉದಿತ್ತಿ ಸೂರ್ಯ ಕಂತುನೆ ದುಂಬು ನಿಕ್ಲಿ ಇಲ್ಲು ಪಿರ ಎತ್ತೋಡು ಮಗ ಏರ್ತಿದ್ದು ಕೋಯಿನ ಜೋಕುಲು ತರೆದ್ದೇರ್ತಿದೆ ಬರಡು ಮಗ ನಮ್ಮ ನಮ್ಮ ನಂಚಿನ ಆ ಮಹಾವಿಷ್ಣು ದೇವರಲ್ಲ ಆ ಶ್ರೀರಾಮಚಂದ್ರಲ್ಲ ನಂಬೋ ನಿಮಗ ಕೋಯಿನೈಟೆ ಬತ್ತನೈಟೆ ಪೂರ ಆರೇ ರಕ್ಷಣೆ ಬುಕ್ಕ ನಂಗೆ ಏರು ಮಗ ಐರಾದ ಬೇಗ ಕಾಡಿ ಗುಡ್ಡಿ ಪುಟ್ಟು ಪುಟ್ಟು ಪೈಲಿ ಲಾಗಿ ಲಾಗಿದು ಕಾಡು ಗುಡ್ಡೆ ಪುಟ್ಟು ಪೈಲಿ ಲಾಗಿ ಲಾಗಿದು ಮೂಡುಡುಲ್ಲೆ ಬಾಲೆ ಮಂಗೆ ತೂಗಿ ಕಂಗಿಡು ಮೂಡುಡುಲ್ಲೆ ಬಾಲೆ ಮಂಗೆ ತೂಗಿ ಕಂಗಿಡು ತೂಗಿ ಕಂಗಿಡು ಮಂಗೆ ತೂಗಿ ಕಂಗಿಡು ಬಾಲೆ ಮಂಗೆ ತೂಗಿ ಕಂಗಿಡು ಕಾಡ பந்து போடு பந்து பேக திந்தது காடு பந்து போடு பந்து பேக திந்தது நாட கடலை மீ ஒடுங்கி ஜாக நாடுது நாட கடலை மீ ஒடுங்கி ஜாக நாடுது காட பந்து போடு பந்து பேக திந்தது நாட கடல் மீ ஒடுங்கி ஜாக நாடுது நாட கடல் மீ ஒடுங்கி ஜாக நாடுது நாட கடல் மீ ஒடுங்கி ஜாக நாடுது காடு குட்டி புட்டு வயலில் லாகி லாகிது மூடுடுலே பாலை மங்கே தூக்கி கங்குடு மூடுதுள்ளே பாலை மங்கே தூக்கி கங்குடு ಬಲಬಯಲ್ ನೂರೊಡು ಬಿಳಿ ಬಿಳಿ ಕಣ್ಣದ ಮಲತಿರಿ ಮಂಕಿನಿ ಬಲಯ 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 ಮಂಗನೆ ಅಲತೂಲ ತೂಲ ಮಂಗನ ತೂಲ ತೂಲ ಮಂಗನ ತೂಲ ಮಲೆ ಮಂಗನ ತೂಲ ಮುಡಿಕೊಡಿ ತಕ್ಕದು ನಲಿಪುವೆ ಧರ್ಮಿನೇ ಮುಡಿಕೊಡಿ ತಕ್ಕದು ನಲಿಪುವೆ ಧರ್ಮಿನೇ ನಲಿಪುವೆ ಧರ್ಮಿನೇ ನಲಿಪುವೆ ಧರ್ಮಿನೇ ತಿಳಿದಿದು ಪತ್ತುವೆ ನಿಜ ಬೀಲ ತಿಳಿದಿದ ಪತ್ತುವೆ ನಿಜ ಬೀಲ ಮುಡಿಕೊಡಿ ಅಕ್ಕನಲ್ಲಿ ಪತ್ತುವೆ ನಿಜ ಬೀಲ ಬಲ ಬಲ ದೂರೊಡು ಬಿಳಿ ಬಿಳಿ ಕಣ್ಣದ ಮಲ್ಲೆ ಸಿರಿ ಮಂಗೆನೆ ಅಲತೂಲ ಮಂಗೆನೆ ಅಲತೂಲ ಮಂಗನು ತೂಲ ತೂಲ ಮಂಗನು ತೂಲ ಪತ್ತಲ ಬೀಲೋ ಪತ್ತಲ ಬೀಲೋ ಪತ್ತಲ ಬೀಲ ಮಂಗನ ಬೀಲ ಪತ್ತಲ ಬೀಲೋ ಅಲ ತೂಲ ಪತ್ತಲ ಬೀಲೋ ತುಲ ನೀರು ಮಸ್ತ್ ಪೋನುಂಡು ಅನಮೂಲಿ ಶೇಷ ಮರಟ್ಲ ಇರ್ರೆ ಪರ್ನುಂಡು ನನಟ್ಲ ಉಂಡು ಅಪಗಡ ಇಡಗೇರು ಬತ್ತಿನಿ ಇವರು ಬತ್ತಿರ ಅಧಿಕ ಪ್ರಸಂಗಿಲು ಏರನ್ನು ತೂಕನ ಬಲೆ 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 ಮಂಗೆ ಮಂಗೆ ಮಂಗನ ಮುಟ್ಟ ಹೋಗನ ಪೋಯ್ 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 ಗೊಪ್ಪುಗನ ಗೊಪ್ಪುಗ. ಉಕ್ಕ ದಾಲ ಮಲ್ಪುಜಿಂದ ಮುಟ್ಟುಗ ಆವ್ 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 ಮಂಗ ಕೊರು ಕೊರು ಒಲ ಮಂಗ ನಾ ಪರಂದು ತೋರಿದ್ಯಾ ತಿನ್ನಿಯಾ ತಿನ್ನಿಯಾ ನಮ ಗುಡ್ಡೆ ಏರೆಗಾನ ದಾಲ ಮಲ್ಪುಜಿ ದಾಲ ಮಲ್ಪುಜಿ ಕೈ ಪತ್ತೊಲ್ಲೆ ಕೈ ಪತ್ತೊಲ್ಲೆ ಕೈ ಕೈ ಪತ್ತದ ತೈ ತೈ ನಲಿಪುಗ ಮುಟ್ಟ ಪೋಲೆ ಮುಟ್ಟ ಪೋಲೆ ಕೈ ಪತ್ತಲೆ నలిపుగో నలిపుగో బల బల దూరడు పిలి పిలి కన్నుద మలసిరి మంగెనే మంగ మలసిరి మంగెనే నలి నలి నలిపుగో ಮೆಕ್ಕೆ ಬಳ್ಳೋಡು ಪೋಯೋ ರಕ್ಷಣೆ ಮಾಡ್ಕೊಡು ಈ ಮೂಲೆ ಉಂಟು ನಿಪ್ಪು ಯಾರು ಅಜ್ಜರ ಕೊಡ್ಪೆ ಪೇಟೆ ಓಡಿಗಳ ಪೋರ್ತಿ ಮೂಲೆ ಉಂಟು ನಿಪ್ಪು ಅಜ್ಜರ ಪಡ್ಡ ನಲಿ ನಲಿ ನಲಿಪುಗೋ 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 ನಲಿ ನಲಿ ನಲಿಪುಗೋ ಬಲ ಬಲ ನಲಿಪುಗೋ ಬಲ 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 ನಲಿಪುಗೋ ಪರಮಾಶ್ಚರ್ಯ ಇತರ ಜೋಕುಲು ಅಪ್ಪೆಮ್ಮೆ ಬನ್ನ ಪಾತ್ರನು ಕೇನು ಜಪ್ಪ ನಾಡು ಬುಳೋಡೇನ ಬಾಲೆ ಈ ಕಾಡಿಗೆ ಬರ್ತದೆ ತುದಕ್ಕೆ ಮುರಿದಿತ್ತೆ ಎತ್ತುಕೊಳತ್ತದೆ ಪಾದನ ಮಿತ್ತು ಜಪ್ಪಡದೆ ಹಾ ಸ್ವಯಂ ಅತಿ ಬರ್ತದೆ ಬಾಲೆ ಈ ಕಾಡದ ಎತ್ತು ಮಾಡ್ಪ ನನಗೆ ಅಂಟಾನೆ ನಾಡೊಂಜಿತ್ತಂದಾಂಡ ನೀకు ಊರಿಗೆ ಪತ್ತ ಮಗ ಈ ಊರು ಒಂತಯಪ್ಪ ಊರು ಉಂಡು ಊರುಂಡ ಊರುಂದು ಗೊತ್ತುಜ್ಜಿ ಊರೋಂದು ಗೊತ್ತಿಜ್ಜಾ ಆಹಾ నీకు ఈ ప్రపంచంలో గొలుపుకోరు మంచిన పుణ్యాత్మర నిన్న అప్పమ్మి అక్కవాళ్ళు ఇప్పారత్త నేను అప్పమ్మేరు మగ అప్పమ్మి ఉండు ఉల్లేరా ఏరుందు ಗೊತ್ತುಜ್ಜಿ నీకు పూర మరత్తదు పోతుంది మల్లెత్తుడు నిన్న పుదరంలో రాద ಗೊತ್ತುన్నా నీకు పుదరు పుదరు ಗೊತ್ತುಂಡು ఎంకు ಗೊತ್ತುಂడా పుదరు నేనప్పుండు ఎంకు దయించానా ధర్మే ధర్మేందు ಇತ್ತಾಯನೇಕ ಸನ್ನಿಗ್ಧ నేను ఓడలే చంపవాడు ఆ ఎన్న అరమనిట్ట తాంకవే ಇನಿ ಅತ್ತಂದ ಎಲ್ಲ ಒಲ್ಪದ ಬರ್ಪನ ನೆನಪಾರು ಎನ್ನ ಅರಮನಿಗೆ ಬರ್ಪನ ಮಗ ಲೆತ್ತೊಂದೋ ಪರ್ನ ಬರ್ಪೆ ಬರ್ಪನ ನಾನು ಅವ್ರ ತಂಟೆ ಪರವಲ್ಲಿ ಜೋರು ಬಡವಲ ಬಲ ಕೊಡ್ಕವ ಅದೇ ಅಲ್ಪ ಮಂಗೆ ಎತ್ತುಂಡು ಎಂಗ್ರು ಮೂರು ನಲ್ತೊಂದು ನಲ್ತೊಂದು ಆ ಮಂಗರೊಟ್ಟು ಗೊಬ್ಬೊಂದಿತ್ತ ಆ ಪೊರ್ತು ಇಂದು ಸುದೇಕ ಪೂರ್ಣ ಅಜ್ಜರೆ ಎಲ್ಲ ಮೆಕ್ಕೆ ಇಂದು ಸುದೇಕ ಕೈಯಾರೆ ಕಳೆ ಉಂಡೆ ಮೂಲೋ ಸೈಯೊಡಿ ದಿನ ಎಲ್ಲ ಮೈಯಾರೆ ಬುಡುದು ಅಯ್ಯೋ ದೇವರೇ ಪೋಯೆ ಸೋಲು ಅಯ್ಯೋ ದೇವರೇ ಮಗ ಬುಟ್ಟಿನಿ ಇಂದೇ ಸುದೇಕ ಪೂರ್ಣ ಅಜ್ಜರೆ ಎನ್ನ ಬಾಳೆ ಒಳ್ಳೆ ಮಗ ಧರ್ಮ ಏನನ್ನು ಬಿಡುತ್ತು ಪೋ ಎನ್ನ ಮಗ ಎಂಕ್ ಏರು ಗತಿ ಉಂಡು ಮಗ ನನ್ನ ಬಾಳೆ ಬೋಲ್ಲ ಆ ಮುಲ್ಪ ನೀರಿಟ್ಟು ಕಣ್ಣೆ ತೊಜ್ಜಿ ನಾವು ಅಂಚಿ ತಿರ್ತು ಪೋಯಿ ಅಲ್ಲಿ ಬಾಳ ಉಳ್ಳೆದ ತುಕ ಓಲೋಣ ತಿಕ್ಕು ಅಜ್ಜರೆ ಪೋಯಿ ನಾಡೊಂದು ಪೋಯಿ ಪೋಯಿ ಮಗ ಪೋಯಿ ಮುತ್ತುದ ಮುಂಡಾಸು ತರಟಿಲ ದೀವೊಂದು ಬತ್ತಿನ ಗುಣರಾಜೇ ಮದಿಮಾಯೆ ಬತ್ತಿನ ಗುಣರಾಜೆ ಮದಿಮಾಯೆ ಬತ್ತಿನ ಗುಣರಾಜೆ ಮದಿಮಾಯೆ ಸತ್ಯದ ನಿಧಿ ಸೂರ್ಯ ಪಣ್ಣದ ರಾಜೇಂದ್ರೆ ಪತ್ತು ಎದುಕೊಂಡು ಪಲೆ ಬಂದೆ ಸತ್ಯದ ನಿಧಿ ಸೂರ್ಯ ಪಂಡೆ ರಾಜೇಂದ್ರೆ ಬತ್ತದು ಎದುಕೊಂದೆ ಮಲೆ ಪಂದಿ ಬತ್ತದು ಎದುಕೊಂಡೆ ಮಲೆ ಪಂಡೆ ಎತ್ತರದ ಮಣಿ ಬಾಗಿರಗಂದೆ ಬತ್ತದು ಎದುರ್ಕೊಂಡೆ ಮಲೆ ಪಂದೆ ಎತ್ತರದ ಮಣಿ ಇರಗಂದೆ ಅರ್ತಿದ ಪ್ರೀತಿದ ಪೊಣ್ಣು ಮದಿಮಾಲು ಬರಡಂದು ಅರ್ತಿದ ಪ್ರೀತಿದ ಪೊಣ್ಣು ಮದಿಮಾಲು ಬರಡಂದು பொர்த்துடூலெத்தின திரிப்பாது மத்தடி மதிமாலு ಅರ್ತಿದ ಪೂಮೋಲು ಒತ್ತುಡು ಪುನ್ನೋಲ ಅವಲಂದೇ ಒತ್ತುಡು ಕುನ್ನುಲ ಅವಲಂದೇ ಒತ್ತುಡು ಕುನ್ನುಲ ಅವಲಂದೇ ಪೊರ್ತುದಾಯಗೆ ಸೀರಿ ಸತ್ಯೋದ ಕರಿಯಣಿ పొర్తుడు కట్టెలగీరందే మిత్తుపుదే ಬೆರನಿನೆತಿದೆ ಗುಣರಾಜೆ ಕಟ್ಟಿಯೇ ಕರಿಗಣಿ ಸಿರಿಪಂದೆ ಕಟ್ಟಿಯೇ ಕರಿಯಣಿ ಸಿರಿಪಂದೆ ಪತ್ತೂರು ಮೆಟ್ಟುಡು ಮರ್ದಿದ ಯಾಣಗೆ ವರ್ದಿದ ಮದಿಮಾನು ಮಿಟ್ಟುಂಡು ವರ್ದಿದ ಯಾಣಗೆ ವರ್ದಿದ ಮದಿಮಾನು பொருந்து ஆணகு வர்த்தித மதிமால் பொருளுந்து வர்த்தித மதிமால் பொருளுந்து வர்த்தித மதிமால் மதிமாய காது பத்தியரை இரியாக்கும் பொர்த்துணு பொர்த்துடு ஓ மதிமாயே ஈ கெப்பே மதிமாயே ஈ கெப்பே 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 மதிமாயே ஈ கெப்பே மதிமாயே தப்பு மந்தரு ஐயோ தேவரே தப்பு மந்தரு ஐயோ தேவரே ஐயோ தேவரே ஐயோ பொண்ணு பொண்ணுக்கு ரெண்டு கண்டாணி பொருள் பொள்ளாகி ரெண்டு கண்டாணி பொருள் பொள்ளாகி ரெண்டு கண்டாணி தப்பு மந்தரு ஐயோ தேவரே ஐயோ தேவரே ஐயோ தேவரே பொருள் பொண்ணகு ரட்டு கண்டனி ஆஹா ரட்டு கண்டனி பொருள் பொண்ணகு ரட்டு கண்டனி ஐயோ ஐயோ ಈ ಪ್ರಪಂಚಡು ಮಾತ್ರ ಮರ್ಲರಿ ಅಂಡ ಒತ್ತಿಗೆ ಮಂಡೆ ಸಮ ಉಂಡು ಎಂಕ್ ಓ ಮದು ಮಾಯ ನಿಕ್ ಬತ್ತಿ ಪೋಪಿ ಕಾಲದ ಬುದ್ಧಿಯೇ ಅಯ್ಯಯ್ಯೋ ಇಂಚಾರ ಬಲ್ಲಿದ್ದುಂಡು ನಾಚಿಕೆ ಮಾನ ಮರ್ಯಾದೆ ಈ ಪ್ರಪಂಚಡು ಪುಣೆಂಕೊರ್ತಿಗೆ ಮಾತ್ರ ಅಂದಂದೆ ಈ ರೆಂಚಿನ ಮೂಲೆಂಚಿನ ಪುಣ್ಯೇ ರಡ್ಡಿ ಮದುವೆ ರಡ್ಡಿ ಮದುವೆ ರಡ್ಡಿ ಮದುವೆ ರಡ್ಡಿ ಜೋಕುಲು ರಡ್ಡಿ ಮದುವೆ ರಡ್ಡಿ ಮದುವೆ ನಿಕ್ಕೊಂಚೂರು ಅಕ್ಕಲ್ ಬೋಡಿಯ ಆಸೆ ಕೆಟ್ಟಿದಿನ ಆ ತರೆ ಸಮಾಜಿ ಪೊಣ್ಣಾಗ ಅಂಚನೆ ಮತ ಬುಡ್ಪಿನ ಮೇವರೆ ಬೂಡಿತ ಮದ್ಮತ್ತೆ ಅಲ್ಲಿ ದುಂಬೆ ಪಿದಾಡೊಂದಿತ್ತಲ್ಲ ಬರೋಡ್ಚಿಂದ ಪನ್ಪುಣ್ಣ ಸ್ವಾಮಿ ಇಂದೇ ಕಡೆ ಅಂದೇ ಸುರು ನನವಿನ ಹೊರನ ಅರಮನೆಗೆ ಕಾರ್ದಿಯಲ್ಲ ಕಾರ್ ಬಲ್ಪವೆ ನಿನ್ನ ಮಕ್ಕಳಿಗೆ ಮರಳು ಮಾಡಿದ್ರಿಗೆ ಗೊತ್ತಿದೆ ಅದಕ್ಕೆ ಒಳಗಡೆ ಕೊಡದು ಕೋರಡು ಮಾಡ್ಲ ಬಿಟ್ಟು ಈ ಮಕ್ಕಳ ಮಂಟಪ ಕಡಪಟ್ಟು ಮೂರು ನಿನ್ನಂಚಿನ ಕಡಬಿಡು ಅರಸನೇ ಎನ್ನ ಮನಸ್ಸು ಸಂಕೋಚನ ಗಿಡಕ್ಕೆ ಹೇಳಿಯ ಈರುವರೆಗೂ ಮದ್ಮೇಲೆ ಕಾರ್ಯಕ್ರಮ ಸಾರ ಸಾರ ಸಭೆ ಸೇರಿದಂಡಿ ಅಯ್ಯ ಈರು ಕೊರ್ಪನ ಆತಿಥ್ಯನು ನೊಂಜಿಗಳಿಗೆ ಒಕ್ಕರಡು ಎತ್ತೊನ್ನಕಲು ಮಾತಿರಲ್ಲ ಆ ಪೊರ್ತು ಕೊರ್ತಿನ ಪ್ರವೇಶ ಮೂಲ ಪುಟ್ಟುಡ್ದು ಮರಲೇದಿಯೇ ಅತ್ತಪ್ಪ ಓ ಅವು ಎಂಚಿನ ವಿಷಯ ಎಂಕ ಪೂರ್ತಿ ತೆರಿಯನ್ ಯಾರು ತುಣಗಾಲೆಗೆ ಮರಲು ಬತ್ತಿತ್ತು ಮರಲ ನಾ ಅಮಾಸೆ ಬಂದಾಗ ಒಂಜಿ ಒಂಜಿ ಸರ್ತಿ ಜೋ ಒರರ ಪುಣ್ಣಮೆ ಬಂದಾಗ ಜೋರ್ ಬಕ್ಕ ಎಂಕಲ ಊರ್ದ ಜಾತ್ರೆ ಅನಗ ಜೋರೆ ಇತ್ತೆ ಓ ಆಯ್ತು ಇಂದ ಓ ಒಂದು ಇತ್ತೆ ಪುಣ್ಣಮೆನ ಅಮಾಸೆನೇ ಪಯಾಂದು ಓ ಎಲ್ಲ ಅಮಾಸೆ ಅಲ್ಲೇ ಅಂಚದೆ ಜೋರು ಬಕ್ಕ ಹಾಲು ಪಾತೆರ್ನ ಮತ್ತ ಎಂಚಿನ ಇಜ್ಜಿ ಅವು ದಾನೆಂದ್ರೆ ಮರ್ತಿದೆ ಬಾಲೆಗೆ ಬಹುಶಃ ಒತ್ತ ಮರಲು ನಿನ್ನೆ ಅರೆ ಆ ರಡ್ಡು ಮದಿಮೆ ರಡ್ಡು ಜೋಕುಲ್ ಮಲ್ಪಿದಲ್ಲ ಎರಡೇ ಬೆರಳದು ಇಪ್ಪತ್ತು ಅವು ಏರೇನು ಬೆರಳುದು ಬದಲ ಮಲ್ಪಿನ ಅತ್ತೆ ಮರ್ಲೇರು ಮತ್ತೆ ಬೆರಳುದು ಪೈನ ಸಮಾನ ಅವು ಅಂಚಾಳೆ ಮರಲು ಈನರ ಮಲ್ಪದೆ ಗುಲ್ಲು ಜಲ ಅಪಳನಂಡಾಲಿ ಎಲ್ಲಿಡದೆ ಮರಲೇದಿ ಒವೇ ಕಾರ್ಯಕ್ರಮ ಒಪ್ಪಲೆ ಊರು ಓಲಿತ್ತಲ್ಲ ಅಂತ ಈತ ಜನತೆ ಎದುರು ಎರಳೆತ್ತದ ಕೇಂಡೆ ಮನಸ್ಸಿಗೆ ಬೇನೆ ಮಲ್ಪಡಿ ಇತ್ತೆ ವಿಷಯನಪ್ಪ ಈ ಪಣ್ಣಾಲು ಮರಲೇದಿ ಅಂದ್ರಲ್ಲ ಕೇಂಡಿನ ನಮ ಮರಲೇರಾ ತಪ್ಪ ಸರಿ ಅಪ್ಪಣ್ಣ ಇದೆಲ್ಲ ಮನಸ್ಸು ಮಾದ ದಾದಾರಿಗೆ ಬೇಜಾರ ಬೇಜಾರ ಓ ಆ ಅಂಚೆನೆ ಮರಲಿದ್ಯಾ ಅದೇ ನಿಕ್ಲೇಡ ಸ್ಪಷ್ಟ ವಿಚಾರ ತೆರಿಬೇಕ ನಾನು ದಾಲ ಈರ್ ದಾಲ ಯೋಚನೆ ಮಾಡ್ಕೊಡ್ತಿ ಮಕ್ಳೇನಂಜಿ ಕಡಪುರ್ದು ಪೊಣ್ಣಂಜಿ ಪೊಣ್ಣಾಚಿದು ಬರ್ಲಿ ಅಪ್ಪ ಇಂದು ಎನ್ನ ಮರ್ಮಲತ್ತು ಓ ಎನ್ನ ಕರ್ಲನಿಗೆ ತಿನ್ನ ಕಂಟೆಲ್ಗೆ ಬಾರ್ದೆ ನಿನ್ನೋಡು ಈ ಬಾಳೆ ಈ ಬಾಳೆ ದಾನೆಲ್ಲ ತತ್ತು ಮೋಸಡು ಹೆಚ್ಚು ಕಡಿಮೆ ಮಲ್ತಲ್ಲ ಎನ್ನಚ್ಚಿ ತೂದಿನ ಮಲಪ್ಪೋಡು ನಲ ತುಂಬ ದಾದ ಒಂಜಿ ಸಮಸ್ಯೆ ಬತ್ತಲ್ಲ ಆಯ್ತು ಆರ ಬಾರ ಮಾತ ಈರೆಗೆ ಸೇರ್ ನಾವು ಮಸ್ತ್ ಜೀವನಡು ಕಷ್ಟ ಅನುಭವಿತನ ಪೊಣ್ಣು ಅಪ್ಪೆದಂತೆ ಪೊರ್ಲುಡು ತುಬೋಲ್ನೆ ಈರ್ ದೀನ ವಿಶ್ವಾಸಗೆ ಏಪಲ ಅಪಕೀರ್ತಿ ಕೊಂಡ್ರೆ ಪೊರ್ಲುಡು ಪೋದು ಬಲೆಮ್ಮ ಪೊರ್ಲುಡು ಪೋದು ಬಲೆ ಶತಮಾನಂ ಭವತಿ ಪೋದು ಬಲೆಮ್ಮ ಮಂಡನೆ ಹಾಳಾದು ಹೋಯ್ತೀನಿ ಈ ಮಾದಯ್ಯ ಬದುಕದು ಪಲಂಚ ಪಡ್ತಿಗೂ ಕಾವೇರಿಗೆ ರಡ್ಡೆ ಮದುವೆ ಎಂಚಿನ ಅವಸ್ಥೆ ಮದುವೆ ಅಲ್ಲ ಕಳ್ಳನಂಟು ಬಯಲ ಸಾವಡಿ ಆಗ ಮೋಲು ಬಡದಿ ಆನಂದಲ್ಲ ಎಲ್ಲ ಕಣ್ಣಿಗೆ ಕಾವೇರಿ ನಮಿತ್ತು ಮಾತ್ರ ಕಾವೇರಿ ಯಾರು ಬದುಕೇರ್ ಬಿಡೆ ಒಂಜಿ ಕಣ್ಣರನ್ನ ಅಂಕಣಗಡ್ಡು ಗುತ್ತದ ಕೆರೆ ಯಾನು ಈ ಕಂಡರೆ ಇಂಚ ದೆಬ್ಬಡು ಮಾಡಿದ್ರೆ ಈ ಮಾತಾಯ ಗೊತ್ತುಂಡು ಎಲ್ಲದ ಯೋಚನೆ ಇತ್ತ ಮುಂದೆ ನಡತಿನ ಘಟನೆ ತೀಯರ ಮರಲೇದಿ ಬೊಗ್ಗ್ಯಾಲ ರಡ್ಡು ಜೋಕುಲು ರಡ್ಡು ಕಂಡನಿ ಓಲಾಲ ರಡ್ಡು ಜೋಕುಲು ಕಥದಾದಪ್ಪೆ ಅಂದು ಕೇಳುವೆಂದ ಮದಿಮೆದ ಆಸೆನೆ ತೂದು ಮೊದಲ ಪನ್ಪಂಡ ನಮ್ಮ ಕತೆ ದಾನೆ ಆಯ್ತು ಸರಿ ಇಲ್ಲಿ ಹತ್ರ ಎಲ್ಲ ಎಲ್ಲ ಹತ್ರ ಎಲ್ಲಂಜಿ ಎಲ್ಲ ಜೀವಕ್ಕೊಂದೊಂದು ಆಪತ್ತಾಪತ್ತಿ ಅತ್ತ ಈ ಮದುವೆ ಬಲ್ಲ ಬಾಯಿ ಬಿಡ್ಬಾವಿ ನಮ್ಮ ಸತ್ಯ ಸಂಗತಿ ಬಿದಾಯ ಮಾಡುವ ಮಾಲಿನಿ ಅಂದ ಬಿದಾಯ ಬುರ್ಜ ನಮ್ಮದ ಕತೆ ಬರಲುಡು ಪೋಡು ಬಂದ ನಮ್ಮ ಎಲ್ಲ ಕಣ್ಣರ ತಕಜವಾದಿತ್ತಿರಂಚಿನ ಮಾಲಿನಿ ಸೈಯಡು ಮಾಲಿನಿ ನೀ ಕೆರಡು ಹಾ ಯಾರು ಕೆರ್ಪಂಚ ಈತ ಮಲ್ಪು ಒಂಜಿ ವೇಳೆ ಮಲ್ಪ ಅಂದೆ ಪಿರ ಬತ್ತಂದ ಎಲ್ಲ ನೀನಂದೆಪ್ಪೆ ಮಲ್ಲಾಯನ ಎದುರುಂತೆರಲ್ಲಿ ಕತ್ತೆದ ಪಿರ ಉಂತೆರಲ್ಲಿ ಮರ್ಲೇದಿ ಸೈಯೋಡು ದಯೆ ಯಾನ ಬದು ಕೊಡತ್ತ ಕೆರ್ಪುಣಿ ಎಂಚ ತುಕ ಮರ್ಲೇದಿನ ಕೆರ್ಪುಣ ಬಗ್ಗೆ ಯೋಚನೆ பண்டின பாத்திரையே மதன மண்டின தற்புவே மதன மண்டின தற்புன நிஜ ஆணி வேறு ದೇಶವಾದು ದೆನ್ನಿ ತಾಳಿಗೆತ್ತಾವು. ಅಂದೆ ಕಾತುಕುಂಜರಾ ನೀನನ್ನು ಕಾತುಕೊಳ್ಳುದು ಬಚ್ಚಿದಿತ್ತ ಭಾರತಿ ಅಲ್ಲ ಎನ್ನ ಸರತುಲೆ ಎನ್ನುದು ಎನ್ನುದು ಇಂಕಿತ್ತ ಮನಸ್ಸು ಬರ್ಪುಜಿ ನಿದ್ರೆ ಸೇರುಜಿ ಅಡಿಮೇಲಾಂಡ್ ಆಂಡಲ ಇಸಯ ಮನಸ್ಸು ಸೇರುಜಿ ನಿದ್ರೆ ಬರ್ಪುಜಿ. ಓಯ್ ನಾನಯನನ್ನು ಬುಡ್ದು ಪೋರ ಬಲ್ಲಿ ಇತ್ತನೆ ಮದುಮಾಕ ಮದುವೆ ಮದುವೆ ಆಪಿನ ಆಂಡ ನಮ್ಮ ಒಂಜಿ ಪೊಸ ಕ್ರಮದ ಮದುವೆ ಅವು ನಮ್ಮ ಇಂಚ ಮದ್ಮಾಕನ ಇಂಚ ಅಲ್ಲ ಮದುಮದ ಮಟ್ಟ ಬಡ್ದು ನನ್ನ ಚೂರು ಬರ್ತಾರ ಆರ್ನ ಮದ್ಮ ಪುಡಿ ಇತ್ತನೆ ಪೋದು ಧರ್ಮ ಗುಪ್ಪು ತಮ್ಮಲೆ ಪಾಡುಗನ ಆತನ ಬೇರೆ ಬೆತ್ತ ನಂಗೆ ಹಾಕೋರು ನಮ್ಮ ಪೆಟ್ಟು ತಿನ್ನಿಕ್ಕನ ಅವನ ಬಗ್ಗೆ ಬೊಚ್ಚಿ ಅಂದ ನಮ್ಮ ಹೊಸ ಕ್ರಮ ಬಂಡ ಈತ್ನಡು ಆದು ಪೆರ್ಲವಲ್ಲಿ ನಾನು ಆಯರ್ಲವಲ್ಲಿ ಎಂಚ ಮಾತರ್ನ ಮದಿಮೆ ಆದ ಆಯ್ ಬುಕ್ಕ ಆಪಿನ ಬೇಲೆ ನಮ್ಮ ಮದಿಮೆಗೆ ದುಂಬ ಅಂದೆ ಎಂಚ ಯಾನ್ನಿ ಕೊಂತ ಪೇರು ಕೊರ್ಪೆ I ನೀ ಪೊರಡೋ. ಓಯ್ ನೋಡಯ್ಯರೇ ಏನನಾತಿಲ್ಲ ಮೆರ್ಲಿದಿಂದೆನ್ನರೇ. ಹೌದಾ ಗೊತ್ತುಂಡು ಮದುವೆ ಆಯಿ ಬೊಕ್ಕ ಬೇರೆ ಪಾರ್ಪುಡಿ ಮರ್ಲೆ ಜನ ಆತು ಗೊತ್ತಾಯ್ನ ಅವಳಿ ಚಾನಿನಡ ಬಂದ್ ಅಂತಿಜ ನಮ್ಮ ಹೊಸ ಕ್ರಮ ಅಂದ್ ಹೊಸ ಟಿಂಚಡಿ ಕೊರ್ಲೆ. ಓಯ್ ನೋಡಯ್ಯರೇ ದಾನೆ ಒಂದು ದಾನೆ ನೀರಿ ಅವನು ಬಾಜೆಲ್ಗೆ ಪೆತ್ತ ಅರ್ಕಂಜ್ ಹೆಚ್ಚಿಗೆ ಬರ್ತಾನೆ ಅಂಚ ಯಾವ ಬರ್ಪೆ ಅಂದ್ರೆ ಎನ್ನ ಜೀವನಡು ಈ ರೀತಿ ಪೇರ್ ಪರ್ಪು ಒಂದು ಸುರು ಒಂದುವೆ ಅಕೇಲಿ ಇರಿಕೊಳ್ಳುದೇನಮೋ ನಿನ್ನ ತೂಲೆ ಯಾರು ಅಂಚು ಕುಳ್ಳಿರ ಬುಜಿ ಯಾನು ಉಲೈ ಪೋತು ಬಲ್ದದ ಕಚ್ಚೆ ಬಾರ್ದು ಬಲ್ದದ ಅಂಗಿ ಪಾರ್ದು ಕುಂತಾಲೆ ಬಲ್ದು ಬಲ್ದು ಬಂತಾರ ಎಂಕಂಜಿ ಬಲ್ದದ ಸೀರೆ ಕಣಪರ ಈ ಸುರುಕ್ಕೆ ನನ್ ದೆತ್ತ ಮಾತ್ರ ಸಹಜಾಗು ಈ ಪೇರ್ ಪರಿಯನ ಏರಾಂಡಲ ಬಲ್ದು ಕುಂಟು ಕೊಣಪಿನಿ ನಿಗಂಟೆ ಯಾನು ಉಲೈ ಪೋದು ಮುಂಡಾಸು ಪ್ರದೀದ್ ಹಿಂದಲೆ ಮುಂದಲೆ ಕಡಂದಲೆ ಬಿಲ್ಮನ್ ಪುರ ಕಟ್ಟದೆ ಐತ್ತಾದ ಯಾನು ಮದಿಮ ಅದು ಬರ್ಪ ತಿರ್ಗ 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 ಬರಡ ಬೇಡ ಪೇರ್ ಬರ್ನ ಮದಿಮೆ ಇದನ್ನ ಮದಿಮೆ ಮದಿಮೆ ಪೇರು ಬೇಕಾ ಬಲೆ ಬೇಕಾ ಬಲೆ ಎಟ್ಟೆ ಪೇರು ಊರ್ದ ಪೆತ್ತಡ ಚೀ ದಾನೆ ಬತ್ತಿಜರಿ ದಾನೆ ಬತ್ತಿಜರಿ ಎನ್ನ ನೋಣಂಗೇರಿ ಮಹಾರಾಣಿ ಇವ್ರು ಮಲ್ಲೋರು ಅರಮನೆ ಟಿಪ್ಪನಾರು ಎಲ್ಲೆ ಗುಡ್ಚಲಿಗೆ ಬರ್ರ ಬಲ್ಲಿತ್ತುಂಡು ಯಾನು ಎಲ್ಲಂಜಿ ಬರ್ಪೆ ಪೋಪಾರ ಎಲ್ಲಂಜಿ ಬರ್ಪನ ಯಾನು ಇತ್ತನೇ ನೀನು ತೋಡೊಂದು ಬೈದೀನಿ ಅಪ್ಪೆ ಓ ತಾಯಿ ನೋಡ ಇಂಕೊಂಜಿ ಈ ವಿಷಯಕ್ಕೆ ಏನಾರ ಉಂಡು ವಿಷಯ ಏನಡನ ಪಡನ ನಿನ್ನಡನೇ ಕೇಳೊಂದು ಏನಡನ ಈ ವಿಷಯ ಉಂಡ ನೋಡ ಈ ಮದ್ಮೆ ವೆತ್ತದಾಲಜ್ ವೆತ್ತದಾದ ನಿನ್ನಡ ಕೇಳೋಡ ಯಾನು ಸುಳ್ಳು ಪನ್ನಿರ ಬಲ್ಲಿ ಸತ್ಯನೇ ಪರಡು ಭೂಮಿಡಿತಿ ಕಿಡಿಮಲ್ಲ ನಿನ್ನಯ ಪಾತೆರಂಗ ಜಮೆದೀದು ಬೈದೆಯ ಕೇಳು ಸಮ ಸತ್ಯ ಓವು ಪಲ್ಲ ಮಾಲಿನಿ ಭೂಮಿಡಿ ಸಮ ಸತ್ಯ ಓವು ಪಲ್ಲ ಮಾಲಿನಿ ಭೂಮಿಡು ಗುಮೆಲುಲ ಶಿವಪಾದೋ ಮಲ್ಲ ಉಮಿಡಿತಿ ಕಿಡಿಮಲ್ಲ ನಿನ್ನಯ ಪಾತೆ ರಾಜ್ಯಮೆದೀದಿ ಪೈದೆಯ ಕೇಳು ಪಲ ಯಾನು ಕೇಳುವೆ ಕೇಳು ಕೇಳು ಈ ಸತ್ಯನೇ ಪರಡು ಸತ್ಯನೇ ಪನ್ಪೆ ಅತ್ತ ಸತ್ಯನೇ ಪನ್ಪಿನಾಲ್ ಅಂದ್ ಆವಡೆ ಈ ಮದ್ಮೆದ ಮಂಟಪಕ್ಕೆ ಬರ್ತಿತ್ತ ಜಾಡು ಬತ್ತಿ ಜಾಡು ಬತ್ತಿ ಜಮ್ಮೀರ್ ಪಂಡರು ಆಡಗೆ ಪಂಡು ಯಾದಿಕ ಪ್ರಸಂಗ ಮಲ್ಪ ಆಡ ಪೋಡ ಪಡೆದು ಬಾಕಿಲ್ ಬಾಡೇರು ಬೀಗ ಪಂಡರು ಜಾಲು ಕೋಟೆಡಿತ್ತೆ ಸುಳ್ಳು ಪನ್ಪನ ನೆನಪು ಮಾಡ್ತಾನೋ ಹೊರ ಬತ್ತೆ ಹೊರ ಬತ್ತನ ಎದುರಡೆ ಕುಲ್ಲದ ಮನೆ ಪಂದೆ ಆ ಒಂಜಿ ಪಾತ್ರ ಕೇಂದೆ ಇಂಚಿನ ಪಾಯಸ ಕಟ್ಲೆ ದಾನು ಅಪ್ಪೆ ಆ ಬೀಟು ಮರಿದಿಂಡೆ ಬೇತನೆ ಮಲ್ತು ಕೊರ್ಪ ಮುಗಿಂಡು ಅಂದೆ ಅಂದೆ ಅವತ್ತೆ ಮದುಮೆದ ಮಂಟಪ ಬತ್ತಿನಾಲೆ ಇವನಿ ಪಾತ್ರ ಪಂಡತ್ತ ದಾದಪ್ಪೆ ರಡ್ಡ ಮದುಮೆ ರಡ್ಡ ಜೋಕುಲು ಪಂದಿ ಜನ ಪನಪ್ಪೆ ಪನ್ಪೆ ಅವು ವಿಷಯ ಅಂತ ಈಗ ತೆರೆಯೋಡು ಪನ್ಪೆ ಪಂಡತ್ತ ಪನುಡಮ್ಮ ಆಣ ಜೋಕುಲು ರಡ್ಡು ಜಾನೆರುಲ್ಲೆರೆ ಅಯ್ಯ ನಿಲೆಟು ಆಣ ಜೋಕುಲು ರಡ್ಡು ಜಾಣಿರುಲ್ಲೆರೆ ಅಯ್ಯ ನಿಲೆಟು தானே மண்படி மதி மகிமானி பண்டுது தானே மண்படி மதி மகிமானி பண்டுது பிராணுகு கடை கொரிய நானு தானெந்து பனுடம்மா ஆணு ஜோக்குலு ரெண்டு ஜானீர் ருள்ளிரு ஐய நிலட்டு அம்மா தானெந்து பனுடம்மா ಅವ್ವ ಪನ್ಪೆ ಪನ್ಪೆ ಅಮ್ಮ ಈರೇನು ಈರು ಬಾಲನಿ ಪೆದಿನತ್ತೆ ಬಟ್ಟು ಜೋಕ್ಲೇನು ಅಂದಪ್ಪೆ ರಡ್ಡ ಜೋಕ್ಲಿನ ಪೆತ್ತುನಲ ಏನ ಜಕ್ಕೆರಡು ಕುಲ್ಲಾದ ಮಾನಾದ ಮಲ್ಲೆ ಮಲ್ಪರಚಿನ ಬಾಕಿ ಇಕ್ಕದ ಅಂತೆ ಪೋಣಮ್ಮ ಆ ಜೋಕ್ಲಿನ ಯಾರು ಕಳೆ ಉಂಡೆ ಏರ್ಬಂದು ಏರ್ಬಂದು ಒರಿದಿದ್ದೀರಿ ನೆರ್ಬಂದು ಒರಿದಿರಿ ಒರಿದಿರಿ ಬಾರಿ ಪೊರ್ರುಳ್ಳೇರು ಈ ತತ್ತರ ಉಳ್ಳೇರು ಎಡಲೆಕ್ಕೊಳ್ಳೇರು ಗುಂಡು ಕಲ್ಲು ತಲೆಕ್ಕೊಳ್ಳೇರು ಒರಿದಿರಿ ನಾನೇ ಅನು ಸುಳ್ಳು ಪರ್ಪುನ ಎಂಕ ಮರಲ ಈ ಸುಳ್ಳು ಪಲ್ಪಿನತ್ತೆ ಸತ್ಯ ಬನುಲ್ಲೆ ಈರ್ನ ಜೋಕ್ಲು ಒರಿದೆ ಎಲ್ಲ ಜೋಕ್ಲು ಬದುಕದು ಬರಿದೇನೆ ಎಲ್ಲ ಜೋಕ್ಲು ಒರಿದೆ ಪನೆ என்ன இல்லாட்டுள்ளேரு ಇಲ್ಲಲೇ ಅಪ್ಪೆ ಈರ್ನ ಜೋಕ್ಲಿ ಜಾ ಅಂದೆ ಪುರ್ ಬನ್ನಿ ಬನ್ನಿ ಅಮ್ಮ ಯಾರು ಸೈಪೆಂದೇ ಗ್ರೇತೀನಿ ಎನ್ನ ಬಡ್ಡಿನವರಾಯಿ ಒಂದು ಚೆಂಡಿಂಚ ತುರುದಿಲ್ಲ ಕಾಣು ಆತ ಪಕ್ಕ ಸಾಲಾಯಿ ಅಮ್ಮ ಜೋಕ್ಲು ಪೊಳ್ಳುಡುಲ್ಲೇರಿ ಪೊಳ್ಳುಡುಲ್ಲೇರಿ ಮೂಜು ಜೋಕ್ಲು ಅಮ್ಮೇರಿ ತೂವೊಂದುಲ್ಲೇರಿ ಎನ್ನ ಮೆಕ್ಕಿನಕ್ಲೆನ್ನು ಯಾನು ತೂವೊಂದುಲ್ಲೆ ಜೋಕ್ಲ ಕೈ ಅಯ್ಯೋ ದೇವರೇ. ಪಂಡಾಲು ಸತ್ಯ ವಿಷಯವನ್ನು ಕೇಂಡೆ ಒಂಜಿ ವಿಭಾಗುಡು ಏಕ ಸಂತೋಷ ಬಂದುಡು ಆಂಡ ಸತ್ಯ ವಿಷಯ ಪಂಡಚನ ಈಲನು ಇಮ್ಮಲಿನ ಬದುಕಾದ ಒಲಿಪವರಚಿನ ಭಾಗ್ಯ ಏಕ ದಾತಿ ಪೋಂಡತ್ತಾದ ದುಃಖಲ ಬಂದುಂಡು ಇಮ್ಮಲ್ಲಿ ಯಾರು ಕಲವಂಡೆ ಎಂಚಿನ ರಾವಡು ಇಮ್ಮಲ್ ಪಣ್ಣಚಿನ ವಿಷಯ ಸತ್ಯನ ಎಂಚಿನ ಪಡ್ಪಿನೇನು ಯಾರು ತೆರೆಯೋಡು ತುಡುಬಿ ದುಂಬುಡು ಇಲ್ಲ ಕೈಕಾರಿ ನಡುಗುಡು ನಡಬಿರಿಂಕಿನ ತೀರು ಜಯ್ಯೋ ಬುಡತೂರು ಮರದಡಿ ದೊರಗಿಯೇ ಜಾರಪೆ ಪೊಡಿ ಪೋನೆ ಧರ್ಮಿನಿ ಗೋಲೋ ಧರ್ಮೆಲ ಬಿಡುತ್ತು ಪೋಯ ಮಗ ನಿನ್ನ ಅಕ್ಕಳ ನಮ್ಮನ್ನು ಬಿಡುತ್ತು ಪೋಯ ಮಗ ಊರು ತಗ್ಲಕ್ಕೆ ತುಂಡಾತಿತ್ತು ನಿನ್ನ ಅಕ್ಕನು ಕಟ್ಟುಪಾಡು ಕೋಣೆ ತೊಲೆ ಪಾಂಡವರು ಮರಲೆತ್ತಿ ಲೆತ್ತು ಲೆತ್ತು ಪಂಡ್ರೆ ಶುರು ಮಾಡ್ತೀರಿ ಮಗ ಯಾಡು ನುಪ್ಪು ಕೊಟ್ಟು ತಾಂಕುನೇ ದುಡ್ಡು ಹಾಕ್ಲಿಕ್ಕೆ ಆಯ್ತು ಮಗ ದಾದ ಮಲ್ಕೊಂಡು ನಾ ಉಂದೇ ಉಂದೇ ಊಟ ನಮ್ಮ ಇತ್ತದಂಡ ನಮ್ಮಲ್ಲ ದೀವ ಇರು ಮಗಕ್ಲು ನಮ್ಮಲ್ಲ ಕಿರು ಇರು ಎನ್ನ ಒಂಜಿ ಋಣ ಬಾಕಿ ಆತನ ಮಗ ದಾದ ವಜ್ಜರೆ ನಾ ಏರ್ಲ ದಾಂತಿನ ಈ ಈ ನಿನ್ನ ಕಾರ್ಟೆ ಉಂಟೊಡದಂಡ ಇವರು ಬಾಳ ಒಂದ್ ಚಾಕ್ರಿ ಮಲ್ಕೊಡು ಮಗ ಈ ಕೆಲಸ ಮಲ್ಕೊಡು ನಾ ಊರು ತಗ್ಲಡ ಏಟಾಲ ಅರಸುನಗ್ಲ ಪೋತು ಕಾರ್ ಬರ್ತದೆ ಆಕ್ಲಡ ಎನ್ನ ಬಾಳೆ ಒಂಜಿ ಕೆಲಸ ಕೊರ್ಲೆ ಎಂದು ಕಾರ್ ಬತ್ತಿಯಾನು ಕೇಳಿದನಿಗೆ ಕೆಲಸದೆತ್ತು ಕೊರ್ಪೆ ಮಗ ಒಡೆಗಾಣ್ಲ ಪೋಯಿ ಅಜ್ಜರೆ ಈ ಊರು ಗುಡ್ತು ಒಡೆಗಾಲ ಪೋಯಿ ಮಗ ಪೋಯಿ. ಮುರುಡುಲ ತುಡರದೆ ಬರು ಉರುಗುಲ ದೊಡ್ಡದಾದೆ ಬರು ಏರಿದ್ದೀವಿರೇ ನಿನೆದು ಧರ್ಮೆನೆ ಊರ ದಳಪತಿಯಾದೆ ಬುಲ್ಲೆನೆ ಕೇರಿಡವೂರು ಕೇರಿದೆ ಬೆರೆದಿದೆ ಧರ್ಮಿನ ಊರ ದಳಪತಿಯಾದೆ ಬುಲ್ಲೆನೆ ಕೇರಿಡವೂರು ಗುರುಕುಲ ಸುಡರಾದಿ ಬಾನೊಡು ಏರಿದೆ ಬೇರೆ ನೀನೆದು. ಪ್ರಪಂಚಡು ಪ್ರತಿವರ್ಯಗಳ ಪ್ರೀತಿಯ ಲೆಪ್ಪೆರ ಅಪ್ಪೆಮೆನ್ನಲ್ಲೇರೆ ಆಂಡ ಆ ಭಾಗ್ಯನು ಕಳೆಯೊಂದು ಬತ್ತೆ ಈ ಧರ್ಮಯಾದಲ್ಲಿ ಅಪ್ಪೆಮ್ಮೆ ಇದ್ದೇನಾನನ್ನಿ ಪ್ರೀತಿಯ ಕೊಂಡಾಡಲು ತಾಂತೊಂದು ಬತ್ತಿನಾರೆ ನಾಡೋಡಿ ಬಿಡುದ ಅರಸುಲು ಎನ್ನ ದುಂಬುದ ಭವಿಷ್ಯತ್ತಿನ ನಿನ್ನ ಅರಸುಲು ಐಕುಲ ಮೊಟಕುಲ ಕಡಪುಡಿಯರು ಬೋಡು ಬೋಡೋ ಪಂಚ ವಿದ್ಯೆ ಕಲ್ತಿದೆ ಅರಮರಿನ ಬತ್ತು ಸೇರಿಯೇ ಎನ್ನ ಗುಣನಡತಿನ ತೆರಿನಂಚಿನ ಅರಸುಲು ಮುಲ್ಪದ ದಳವಾಯಿ ಬಟ್ಟಲ್ಲ ಎಂಕು ಕೊರಿಯರಿ ಸ್ವಾಮಿನಿಷ್ಠ ಸೇವಕಿಯ ದೇವೂರ್ದ ಪ್ರಜೆಕ್ಲೆಗ್ ಒಬ್ಬ ಒಂಜಿ ಕುಂದುಕೊರದ ಇಜ್ಜನ್ಲೆಕ ತುಗೊಂದು ಬತ್ತೊಂದಲೆ ದಳವಾಯಿ ಅನ್ನ ನಿತ್ತಿಲ್ಲ ದಿನನಿತ್ಯದ ಒಂಜಿ ಪದ್ಧತಿ ಉಂಡು ಕೈತಲ್ಪ ಇಪ್ಪುನ ದೇವಸ್ಥಾನಕ್ಕೆ ಹೋದು ಪ್ರಸಾದ ಪದ್ಧತಿ ಮಹಾರಾಣಿಗೆ ಒಪ್ಪಿಸಪ್ಲು ತಡ ಮಲ್ಪನ ಸರಿಯತ್ತೆ ಪ್ರಸಾದ ಪತ್ತೊಂದು ಬರೆಯಲ್ಲ ದೇವಸ್ಥಾನಕ್ಕೆ ಒಮ್ಮೆ ಮಹಾರಾಣಿಲೇ ಇರಗ ರಡ್ಡು ಜೋಕ್ಲು ಸತ್ಯ ಧರ್ಮೇ ಬಂದು ಪುದರು ಕೈಟ್ ಮಚ್ಚ. ಮಚ್ಚಿನ ತೂದು ಶಿವ ಶಿವ ಸೈಪಿ ಜೀವಕು ಸೇಜೋ ಮೂಡುಂಡು ಸೈಪಿ ಜೀವಕು ತೇಜ ಮೂಡುಂಡು ಪಾಲೇರಿ ಸೈಪಿ ಜೀವಕು ತೇಜೋ ಮೂಡುಂಡು ಪಾಲೇರಿ ಕೈದ ಮಚ್ಚಿನ ತೂದು ಶಿವ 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 ಧರ್ಮ ದೇವಸ್ಥಾನ ಪಯಣ ಪ್ರಸಾದ ಕೊಡತನ ಮಹಾರಾಣಿ ಕೊರಿಯನ ಒಪ್ಪಿಸೆ ಸ್ವೀಕಾರ ಮಲ್ತಲ ಗೆತ್ತುಂಡಿರಿ ಹ ಕಾವೇರಿ ಧರ್ಮೆ ಬತ್ತೇನಾ ಪ್ರಸಾದ ಕೊರಿಯನ ಸ್ವೀಕಾರ ಮಲ್ತನ ಆನಂದ ಕೆಲಸ. ಹ್ಮ್ ಯಾನ ಬರ್ಪಿ ಪೊರ್ತಿಗೆ ಕೈಟಿತ್ತಿನ ಪ್ರಸಾದ ತಟ್ಟೆ ತಿರ್ತು ಬರುಡು. ಹಾ ಕತ್ತಲಿನ ಕಡು ಪೊರ್ತು ಪತ್ತು ರೀತಿಯ ರಾಣಿ ಜೆತ್ತಿರಿತ್ತಿನ ಧರ್ಮನಲ್ಪ ಸುತ್ತು ಪತ್ತದ ಕೈತ ಮಚ್ಚೆ ತೂವಲು ಕೈತ ಮಚ್ಚೆ ತೂನಗ ಬರುವೆ ಕುತ್ತುವ ಗುಣರಾಜಿನಪ್ಪ ನಿನ್ನ ಪೊನ್ನ ಜನ್ಮಗೆ ಧಿಕ್ಕಾರ ಧಿಕ್ಕಾರ. ಕೋಡಿದ ದಿನ ಯಾವನು ಬರ್ಪುಣಂಚನ ಬರ್ತು ನಿನ್ನ ಕೈಟಿತ್ತನಂಚನ ತಟ್ಟೆ ತಿರ್ತು ಬರುಂಡು ಕೈ ನಡಿಕೊಂಡು ಮೇಲೆದಿರುಂಡು ಅಪಗನ ಯಾವನು ತೀರ್ಮಾನ ಮಲ್ತೊಂಡೆ ಪ್ರತ್ಯಕ್ಷವಾದ ನಿನ್ನಡ ಪತ್ತೊಡು ಒಂದು ತಿಕ್ಕೇನೋ ಅಂದೆಯೋ ಯವನದಾನೆ ಸಂಡಿಂದ ಎನ್ನೆನೋ ಅರ್ಥಾಂಡ್ರಿ ಎನ್ನ ಶರೀರ ಸುಖನಿಕ್ಕೆ ಯಾವೊಂದಾದ ಬೋಡು ಈ ಚಿಗುರು ಬೀಸದ ಲತ್ತು ಜವನೆ ಜತ್ತನಂಚನ ಸಯ್ಯಾಗರಗು ಅಪರಾತ್ರಿದ ಒಂಜಿ ಉಸ್ತುರು ಪಾತಿರವಲ್ಲಿ ಒಂಜಿ ಶಬ್ದನ ಕೇನ್ನಂಚನ ತಾಳ್ಮೆನ ಕಲೆ ಒಂದೆ ಕಾವೇರಿ ಹಿರಿಯಕಲು ಬನ್ನ ಪಾತ್ರನು ಸರಿ ಮಲ್ತು ಬಿಡಿಯ ಸಾಧನೆ ಮತ್ತು ನೀರಿಡು ಮೀನದ ಭಜ್ಜನ ಬತ್ತಲಿಗೆ ಪ್ರಯತ್ನ ಮತ್ತು ನನ್ನ ಕೊಲ್ತು ಕಕ್ಕಿರಾಳ ತೂವಲಿಗೆ ಅಂಡ ಚಂಚಲ ಸ್ವಭಾವದ ಪೊಣ್ಣ ಮನಸ್ಸನ್ನು ಏನೇ ಉಂಟ ಪ್ರಪಂಚ ನಾಡು ಬತ್ತನ ಕ್ಲಿಜ್ಜಿ ನಿಕ್ಲೆ ನೀರುವೆ ತಕ್ಕದುವೆ ಇಜ್ಜಿ ಈ ಮಲ್ತನಂಚನ ಕೃತ್ಯವು ನಾವೆಲ್ಲ ನಟ್ಟೋಡು ನಾ ದುಂಬು ಖಂಡೇವ ಅನ್ಯ ಮಲ್ತನಂಚನ ಪೊಣ್ಣಲಿಗೆ ದಾದ ಶಿಕ್ಷೆ ಈ ವೃತ್ತಿ ಮಾದರಿ ಅವಳು ಅಂದಯ್ಯ ಈ ಪೊರ್ಲನು ತುಯಿನ ನಿನ್ನ ಈ ರಡ್ಡೆ ಕನ್ನಡಿ ಅದಕ್ಕೆ ಯಾನು ಪೊರ್ತೋಡಾಪಿನ ಬೇಲೆ ಬಿನುವಿ ಕರ್ತುಲೆಂದು ಸತ್ಯನಾಯಕಿ ಸತ್ಯಗುರುಳ ಪೊರ್ತುಡಾಪಿನ ಬೇಲೆ ಬಿನುವೆ ಕರ್ತುಲೆಂದು ದಳಪತಿ ಸತ್ಯ ಧರ್ಮ ದೇವತೆ ನೀರು ಮೂರ್ತಿಯಾದ ತೋಜಿನಂಚಿನ ಊರ್ದಾರಸುಲು ಈರು ರಾಜ ಚಾವಡ್ಡುಕುಲ್ಲೊಂದು ಜನಕುಲೆಗೆ ಹಿತವಚನನು ಸುಖ ದುಃಖ ವಿಚಾರ ಮಲ್ಪುನಾರಿ ಈರು ಈ ಸಭೆಟ್ಟು ಇನಿ ಉಂಟುದು ಬಾಲೆ ಸತ್ಯಾನು ಒಂಜಿ ವಾಕ್ಯ ಲೆತ್ತರು ಬತ್ತಿನ ಜನಕುಲ್ನ ಹಿರಿಯಾಕಲ್ನ ಕುಲ್ಲುನ ಆಸನನಲ್ಲಿ ಸ್ವಚ್ಛ ಮಂತೊಂದು ಅಕ್ಲೆಗು ವ್ಯವಹಾರ ಮಂತೊಂದು ತೃಪ್ತಿ ಮಂತೊಂದು ಇತ್ತೆ ಸ್ವಾಮಿ. ಓಹೋ ಸಭೆತ್ತ ಜನಕ್ಕನ್ನು ತೃಪ್ತಿ ಮಲ್ಪುನ ಯಾನು ಅವನು ಪುನಗ ಬಾಲೆ ಸತ್ಯಾನು ಒಂಜಿ ವಾಕ್ಯ ಲೆತ್ತರು ರಾಜ ಚಾವಡಿಗೆ ಬರೆಯರೆ ಹಕ್ಕಿತ್ತನೆ ಯಾನತ್ತು ಉದ್ವೇಗಡು ಪಕ್ಕ ಇಡಗ ಪಾರು ಒಂದು ಬತ್ತೆ. ಓಹೋ ಬತ್ತದ ತೂರಗ ಮಾತ್ರ ವಿಚಿತ್ರವಾದ ತೋಜುಂಡು ಈ ಮೇಡ್ದು ತೂಂಡ ಅಧಿಕಾರಿ ಆದಿತ್ಯ ಪುಣ್ಯಾತ್ಮ ಮುಲ್ಪ ಮೋನೆ ಕಪ್ಪಾದುಂಡು ಆಮೇಕ ತೂಂಡ ಊರು ದಪ್ಪೆ ಮಾತೆರೆಲ್ಲ ಮಾತೆರೆಗಳ ದೇವತಾ ಸ್ವರೂಪಿಣಿ ಕಣ್ಣೀರಡು ಮುರುಕುದುಲ್ಲೇರು ಈರೇನು ತೂಂಡ ಪುಣ್ಯಕಾಂಡದ ಸೂರ್ಯ ದೇವರ ಲೆಕ್ಕ ಕೆಂಪಾದುಲ್ಲರ ಸ್ವಾಮಿ. ಒಂಜಿ ಒಂಜಿ ವಿರುದ್ಧವಾದ ತೋಜುಂಡು ಈ ಜಾಗಗೆ ಬರೀರವಲ್ಲಿ ಆತ ಹಕ್ಕಿತ್ತನೆ ಅತ್ತ ಆಣ್ಲ ಇರು ಲೆಪ್ಪುನಾಗ ಉದ್ವೇಗಡು ಬತ್ರಿ ಅರಸುಲೆ ಏನಂತ ದಾನೆ ಅವಡು ಸ್ವಾಮಿ ದಾನೆ ಜಾತಿರೆ ಅವಡು ಅಪ್ಪಣೆ ಮನ್ಪುಲೆ ದೇವರೇ ಸತ್ಯ ಅರಸುಲೆ ಎನ್ನು ಲೆಪ್ಪಗೂ ಹೋಗ್ಕೊಡ್ದು ಪಾರೊಂದು ಮತ್ತನ ಮಗ ಅಂದ ಸ್ವಾಮಿ ಯಾರು ಮಲ್ಪನ ಕೆಲಸ ಮಲ್ಪನ ತಯಾರಾದಲ್ಲ ಒವೆಲ್ಲ ಮಲ್ಪುವೆ ಏನು ಮಾಡಿ ಊರುದ ರಾಣಿ ಅಪ್ಪೆ ಏರಿ ಎಂಚಿನ ಏರೆಡ್ದು ಮಲ್ಪನ ಪ್ರಶ್ನೆ ಆಗ್ತೆ ಎಂಕ ಅನ್ಯಾಯ ಮತ್ತನಾಲ ಮೋಲು ಮೊಲ್ಲ ಜುಟ್ಟುಡು ಮತ್ತು ಹೊಯ್ತುಕೊಂಡು ಮೊಲ್ಲ ರಡ್ಡು ಕಣ್ಣು ಬಡವು ಜ್ಞಾನಿನಿ ಮಾನವಂತೆರೆ ಬೈದೆ ಕೇಳೆ ಬಲ್ಜಿದ ಬಡವು ಜ್ಞಾನ ಬೈದೆ ಬೇನೆ ವಾರುನ ಬೇಲೆ ಕೊರಡಿ ಬೇನೆ ಮಾರುನ ಬೇಲೆ ಕೊರಡಿ ದೀನೆ ಮುನಿವೆಂದು ಬಡವು ಜ್ಞಾನಿನಿ ಮಾನವಂತೆರೇ ಬೈದೆ ಕರ್ತುನೆ ದಾನೆ ದಾದವ ನೀರಿನ ಎದುರು ಪಾತ್ರನ ಚೈತನ್ಯ ಇಂಕ ಸ್ವಾಮಿ ನಾನೈದ ಪಸೆ ಅದೊಂದುಂಡು ಕೈ ಮೈ ನಡುಕೊಂದುಂಡು. ಅಯ್ಯೋ ದೇವರೇ ಎನ್ನ ಅರಸುಲೆಂಚಿನ ಬೇಲೆ ಬಂದ್ಪೆರ ಯಾನ್ ಇನ್ನಿಡ್ದೆಲ್ಲ ಎಂಚಿನ ಅಧಿಕಾರದ ಉನ್ನತಿಗೆ ಪೋಪೇನಾ ಏನ್ ಏತ ಆತ್ಮಾನಂದ ಪಡೆಪೇನಾ ಯಾನ ಮಂತ್ರ ಬೇಲೆಡೆಂದು ಉತ್ಸಾಹ ಹೊಡಿತ್ತೆ ಹಿರು ಪಣ್ಣಿನ ಕೇಂದ್ರ ಗಲಿಗಡೆ ನಿದ್ರೆಡು ನನ್ನ ಎಚ್ಚರಿಕೆಡು ನನ್ನ ಇಂಕೆ ಗೊತ್ತಾ ಒಂದು ಅಜ್ಜಿ ದೇವತಾ ಸ್ವರೂಪಿಣಿ ఆయన ಅಪ್ಪೆ ಅವನ ಎದುರು ಉಂತೊಂದಿತ್ತಲ್ಲ ಕೊಯ್ತೊಂದು ಕೊನದು ಕಣ್ಣದೆ ಪುತ್ತೇನೆ ಇಂಕ ಯಾವ ಕೆಲಸ ಮಲ್ಪಲ ಅಯ್ಯ ಅಯ್ಯ ದಮ್ಮಯ್ಯ ಬಂಪೆ ಮಾಸ ತಿನ್ಪುನ ಆಸೆಡು ಕುರಿದ ಕಡುಪುನ ಹೇಂಡಲ ಅವೇನು ಕಡುಪುನಗ ಒಂಜಿ ಕ್ಷಣ ಅಣ್ಣ ఆయన ಮನಸ್ಸು ಅಳ್ಕೊಂಡು ಅಯ್ಯೋ ಒಂಜಿ ಜೀವಿನಿ ಅನ್ನು ಕಡುಪುವೇನೆ ಎಂದು ನರಮಣಿ ಎತ್ತೆ ಈರು ಕೊರ್ನ ಉಪ್ಪು ನುಪ್ಪುಡು ಬಲತ್ತನಂಚಿನ ಯಾನು ಸ್ವಾಮಿ ಇರುವ ಬೇಲಿನ ಪನ್ಪುನ ವಿಷಯ ಬಿಡ್ಲೆ ನಿನ್ನ ಜೀವದೆತ್ತೊಂದು ಪನ್ಲಿ ಇನ್ನು ನಾಲೈದ ವಾಕ್ಯ ಮುಗಿಯರದುಮ್ಮೆನ್ನ ಕೆಕ್ಕಿಲ್ಲು ಕೊಯ್ಯೋನ್ವೆ ಆ ಬೇಲೆ ನನ್ನ ಮಲ್ಪೆ ಈ ಪ್ರಪಂಚೋಡ ಅಪ್ಪೆನೇ ತೂತುಜಿ ಅಪ್ಪೆ ಮೋಕೆ ಇಂಕ್ ತೆರಿಯಂದು ಅವೇನ ಅರ್ಥ ಮಂತಂದು ನೀವು ಆ ಪುಣ್ಯಾತ್ಮೆದಿಡ ಊರುದ ರಾಣಿಡ ಅರಸ್ವಬೇಡ ಎನ್ನ ಅಪ್ಪೇಡ ಹರಿನ ಕೊನೊಂದು ಕಣ್ಣು ದೆಪ್ಪುಲ ದಮ್ಮಯ್ಯ ಏನಾರ್ದ ಒಂಜಿ ಬೇಲ ಪೂಜಯ್ಯ ದಮ್ಮಯ್ಯ ಎನ್ನೆದುರುಂತದು ಪಾತ್ರನ ಧೈರ್ಯ ತಂಡತ್ತ ಎಂಕಿಜ್ಜಿ ಅವನಿರೋದಿನ ಒಂಜಿ ಪರಬೆಯನ್ನ ಕಾರ ಮುದ್ದೆಳ್ಳಿ ಕೊಣತ್ತು ಕೊರಿಯೆ ನಿನ್ನ ಮುಗ್ಧ ಮಾನೆನತೆಯೇ ನಿಕ್ಯಾನ ಆಶ್ರಯ ಕೊರಿಯೆ ನಿಜ ಅರಸು ಜೋಕುಲು ಕಲ್ಪನಂಚನ ವಿದ್ಯೆಗೆ ನಿಕ್ಯಾನ ಸಾಕಾರ ಮಲ್ತೆ ಸರಿ ಇನಿ ಮುಟ್ಟಾಂಡಲ ತಿನ್ಯರಾವಡು ಉನ್ಯರಾವಡು ತುತ್ತು ದೆಪ್ಪುಗಾವಡೆ ಒವೇ ರೀತಿಯ ಕೊರತನೆಯನ್ನು ಕೊಣತನ ಹೆಜ್ಜೆ ಹಿಜ್ಜಯ್ಯ ಅತ್ತೆ ನಿನ್ನ ಕುಲವು ನಿನ್ನ ಜಾತಿಯವು ಇನಿ ಮುಟ್ಟ ಕೇಂದಿಜಿ ದಾಯೇ ನಿನ್ನ ಉಡಲಿಗೆ ಬೇರೆ ಮಲ್ಪಾಯ ಎಂದಿ ನಿಜ ಅಂದಯ್ಯ ಅಯ್ಯ ಇನ್ನೆಂತ ನೀತಿ ಬಣ್ಣಂಗುಲ ನಂಬೆ ಇಜ್ಜಯ್ಯ ಯಾರ ಬೋಪನ ಸಾಧಿ ಸರಿಯತ್ತ ಈ ದಾನೆ ಎನ್ನ ಗುರು ನಿಕ್ಲಿನ ಕೊಡತದ ಅರಮನಿಟ್ಟು ಸಾಂಖ್ಯೆ ಹಿರಿಯಕ್ಲು ಪನ್ನಂಚನ ಪಾತ್ರ ಎಂಕ್ ಪಕ್ವಾಯಿಜಿ ಎಂಕೆ ಇರ್ಲಕ್ಕೆ ಎನ್ನಕ್ಲಿಜ್ಜಿ ಏರ್ಲಕ್ಕೆ ಎನ್ನಕ್ಲಿಜ್ಜಿ ದಾನೆ ಅಪರಾಧಿ ಸ್ಥಾನಡು ಉಂತನ ಎನ್ನ ಒಂಜಿ ರಡ್ಡು ಪಾತ್ರನು ಕೇನಂಚನ ತಾಳ್ಮೆ ಅವದಾನ ತನುಕುಲೆಗುಂಡೆ ಧರ್ಮ ರಡ್ಡು ಪಾತ್ರ ಅವಕಾಶ ಹೆಚ್ಚಿಗೆ ಪಾತ್ರ ಎಂಡ ಜಾಗ್ರತೆ ಬೇಗ ಬನ ಧರ್ಮನ ಬಾತಿರ ನಂಬುನಿಯೇ ಬಿರ್ಮಿರೆ ಬುಡಿ ಬುಡಿ ಮರ್ಮನು ತೆರಿಲೆಯೇ ಕರ್ಮನು they ಬಿರ್ಮಿಚ್ಯುವಿರೆ ನಿರ್ಮಲ ಮನಸಿದ ಅಪಿರಿ ದೇವತೆ ಧರ್ಮನ ಪಾತಿರ ನಂಬುನಿಯೇ ಪಂಡನಂಚನ ಚಾಕ್ರಿ ಮಲ್ತಂದು ಬತ್ತನೆ ಯಾನು ಎನ್ನ ಗುಣ ನಡತೆ ಸ್ವಭಾವ ತಾನೇ ನೀರು ತೆರೆದು ಜರೆ ಉಂಡಿನ ಇಲ್ಲಡೆಗೆ ರೊಟ್ಟೆನ್ನಿನ ಸ್ವಭಾವನೆ ಎನ್ನ ಬುದ್ಧಿ ನಿರ್ಮಲ ಮನಸ್ಸದ ಎಂಕಲ್ನ ಅಪ್ಪನ ಮಿತ್ತೆ ರೊಟ್ಟೆನ್ನಿನ ಸ್ವಭಾವ ಎನ್ನ ಖಂಡಿತವಾತಲ ಅತ್ತಯ್ಯ ಈನ ಪಾತ್ರೆ ಕೇಳಿದ ಮಹಾರಾಣಿ ಅಪ್ಪ ಈ ಪುತ್ರನು ಕಡನೀರಿನ ಕೈಲೆಕ್ಕೊಂದುಲ್ಲೇರೆ ಯಾನಿನಗೆ ಪನ್ನೆರ ಇತ್ತನೆ ಎತ್ತು ಆಂಡಲ ಇನ್ನೊಂದು ಪಾತ್ರೆ ಈ ಪುರ್ತುಡು ಇರಕ್ಕೇನಡಯ್ಯ ಪನ್ನಂಚಿನ ಪಾತ್ರೆ ಈರು ಪಿರ ಗೆತ್ತ ನೋಡು ದಮ್ಮಯ್ಯ ಈರ ಕಾರ ಪತ್ರ ನಟ್ಟಲ್ವೇ ಅಂದಯ್ಯ ಆನಿನ ದಿನ ಕಾಡಿಡದ ಕೆಲಸ ಅರಮನೆ ಕೊಡುತ್ತೆ ಇವರು ಪರ್ಕೋಲಿ ಬಾಲಾಧಿಪರ ಬಲ್ಲಿಂದ ತೀರ್ಮಾನ ಮಾಡ್ತಾನಂಚನ ಯಾಲಿ ನಿಕ್ಕಿ ವಿದ್ಯಾಭ್ಯಾಸ ಕಲ್ಪನೆ ಮುಲ್ಪದ ದಳಪತಿನ ಕೊರಿಯೆ ಅಂದಯ್ಯ ಅಲ್ಪ ಅಧಿಕಾರ ಕೊರನ ದಾನ ಪಡು ಗೊತ್ತಲ ನಿಕ್ಕಿ ಓ ಇತ್ತರ ಒಂಜಿ ಕಕ್ಕೆ ಬಂಜಿ ಮುಟ್ಟ ತಿನ್ನೊಂಡಿಗೆ ದೇವಸ್ಥಾನದ ಧ್ವಜಕೊಮ್ಮನ ಬೋಧಿಯರೊಂದಿಗೆ ರೆಕ್ಕೆ ಬಂದಿರ್ತೀನಿ ಯಾವನಗರಡೆ ಯಾವನಗರಡೆ ಇಂಚ ಅಹಂಕಾರಡು ಬೀಗಣಿಗೆ ಅಂದಯ್ಯ ಕುರ ಕುರ್ತಿಯಲ್ಲಿ ತಿನ್ಪುಳ ಅಕ್ಕುರಂಜಿ ಮುಟ್ಟೆ ಮಿತ್ತ ಮಲ್ತನಿಗೆ ಯಾವನು ಸರ್ಪೆ ಯಾವನು ಸರ್ಪೆ ಎಂದು ಬಣ್ಣೊಂಡಿಗೆ ಅನ್ಯಾಯಗಾರರೇ ನಿಖಲು ಒಗ್ಗಟ್ಟು ಮಾಡ್ಕೊಂಡಂತಲ್ಲ ಒಂಜಿ ಸರ್ಪಲಿ ಬಿಡ್ಯಾರೆ ಏನೋ ಏನೇ ಕಾಂಗಿ ಅದು ಮಾಡ್ತಾರೆ ಅನ್ಯಾಯಗಾರ ಪೂರ್ತಿ ಪೊಣ್ಣನ ಬಗ್ಗೆ ಈ ಲೋಕೋಡು ಎಂಚ ವ್ಯವಹರಿಸೋಡು ಎಂಚ ನಡಪಾಡು ನೀನಡ ಹತ್ರ ಏನು ತಿಳಿಯೋಣ ನೀನಡ ಹತ್ರ ತಿಳಿಯೋಣ ನೀತಿ ಮಾಡ್ಕೊಳಾರೆ ಮುಟ್ಟೆ ಇಂಕ ಹೊತ್ತು ಬೆಳೆದು ಬಾಯರಿ ಅಂದೆಯ ಅರಮನೆಟ್ಟು ಎಡ್ಡ ಮರಿಕలను ಸಾಂಕೊಂದುವೆ ಇನ್ಯತ್ತಂಡಲ್ಲ ಎನ್ನ ಕೆಲಸ ಮಕ್ಕಳು ಸಾಕಾರ ಮಲ್ಪೇರಿ ಇಂಚ ಅಭಿಮಾನುಡು ಬೀಗೊಂದಿತ್ತೆ ಐಕ್ ಪೂರ ಚೌನೀರು ಮೈತ್ರಿಯ ರಸ್ತ ಧರ್ಮ ನುಪ್ಪು ಬಾಡು ಕೈಕ್ ಕುರಕಂದಡಿ ಕೊಡತ್ತ ಕುರಕಂದಡಿ ಕೊಡತ್ತ ಮೋಹನಿತ್ತು ಅಭಿಮಾನ ನಿಕ್ಕದಾಯಿ ತಿಳಿಯುವ ಎಂಕೆ ಅರಮನೆಡಿತ್ತದಿ ಪಟ್ಟಣ ರಾಣಿನ ಮಿತ್ತು ಕಣ್ಣದೇನಂಚಲ ಈವರೆ ಅನ್ಯಾಯಗಾರರೇ ನಿಖಿಲ್ನ ನಡುಟ್ಟು ದಿನನಿತ್ಯ ಯಾವ ಬದುಕದು ಸಹಿತೆ ಸತ್ಯ ಸರಿಯಾದ ಕೆಂಡನು ಎನ್ನ ಸುಂದರ ಸಂಸಾರವನ್ನು ಮಧ್ಯದ ಗೆರವೈತನಂಚತನ ಮೋರ್ತಿ ವ್ಯವಿಚಾರಣಿ ಕಾಟು ಸೂಳೆ ಯಾನು ದಕ್ಕನಂಚನ ಮಡನುಪ್ಪುನು ಬೆಜ್ಜದನುಪ್ಪುನಂಚನ ತಿರುಗು ಪರದೇಸಿ ನಾಯಿ ಬೇ ನಾಯಿ ನುಪ್ಪು ತಿನ್ಪುನ ನಾಯಿ ಯಾನು ನಾಯಿಗೇತು ಬೆಲೆ ಕೊರೆಪ್ಪು ನೋವು ತುಚ್ಚ ನೋವು ಪಂಡಿ ಬೇಲೆ ಪಾಡಿ ನುಪ್ಪು ಎನ್ಕು ಬುದ್ಧಿ ಹೀರ್ನ ಅಪಮಾನ ಆಂಡೆ ಹೀರೆಗೆ ಆಯ್ಲಿಂಚಿನ ಮನೋವೇದನೆ ಸಹಿಸೋನ್ ರಾಪುಜೆ ಹೀರ್ನ ಬಡದಿ ವ್ಯಭಿಚಾರ ಮಾಡ್ತೇವೆ ಸತ್ಯ ಇಂಬೆರ್ನ ಕಣ್ಣು ಕುತ್ತಡೆ ಸ್ವಾಮಿ ಹೀರು ಕೊರ್ನ ನುಪ್ಪುದರಣ ಈರ್ನ ನುಪ್ಪುಡು ಬಲತನ ಬಲತನಂಚಿನ ಈ ದೇಹ ಈರು ಪಣ್ಣಿನ ಬೇಲೆನು ಮಲ್ತುದೇ ತೀರಿಸವುಂಡು ಇಂಬೆರ್ನ ರಡ್ಡು ಕಣ್ಣನ್ನ ತೋಡ್ದು ಈರೆಗೆ ಕೈ ಕನತು ಕೊಲ್ಪನಂಚಿನ ಜವಾಬ್ದಾರಿ ಮಗ ಪಾದಬಲ ಕಣ ನೀರದಾರೆನ ಅಪ್ಪೆ ಬಾಲೆ ಗೌವೆ ಶಾಪನ ವಿಧಿಯೇ ಬರೆಯಿನಿ ಕಣ ನೀರದಾರೆನ ಅಪ್ಪೆ ಬಾಲೆ ಗೌವೆ ಶಾಪನ ಅಪ್ಪೆ ಬಾಲೆ ಗೌವೆ ಶಾಪನ ಕಪಟ ಮೋಸದ ಗಿನಿ ತಿಲ್ಜಿ ಲೋಕವುಂದು ವಿನೋ ಕಪಟ ಮೋಸದ ಗಿನಿ ತಿಲ್ಜಿ ಲೋಕವುಂದಿನ ಸತ್ಯ ನೀತಿ ಡುಪ್ಪು ಮಾನಿಗೊಂದೆ ಶಾಪನ ಸತ್ಯ ನೀತಿ ಡುಪ್ಪು ಮಾನಿ ಗುಂದೆ ಶಾಪನ ಗುಂದೆ ಶಾಪನ ವಿಧಿಯೇ ಬರೆಯಿನಿ ಕಣ ನೀರ ದಾರಿ ಅಪ್ಪೆ ಬಾಲೆ ಗೌವೆ ಶಾಪನ ಅಪ್ಪೆ ಬಾಲೆ ಗೌವೆ ಶಾಪನ ಅಪ್ಪೆ ಬಾಲೆ ಗೌವೆ ಶಾಪನ ಬರೆಯಿನಿ ಕಣ ನೀರದ ಅಪ್ಪೆ ಬಾಲೆ ಅವ್ವೆ ಈ ದೃಶ್ಯನೇ ಪೊರ್ತುಡುತ್ತು ಒಂದಲ್ಲೇ ಇಂದೆ ಖಂಡಿತವಾದ ಮಹಾರಾಣಿ ಅಪ್ಪನ ಕಣ್ಣು ತೆಪ್ಪೆ ಅರಸುವ ಪಾತ್ರ ವೇದ ವಾಕ್ಯಂದೇ ಬಿತ್ತರೆ ಬರ್ತಾರೆ ಅಣ್ಣ ಎನ್ನ ಒಂಜಿ ಆಶೆ ಉಂಟು ಮಹಾರಾಣಿನ ಕಣ್ಣು ಏಪಲ ಪೋರ ಬಲ್ಲಿ ಈ ಬೂರುಡಾರ ತೆಲಿತಂದು ನಲಿತಂದು ಉಪ್ಪೋಡು ಅಣ್ಣ ಯಾರು ಎಂಚ ಒರಿಪ್ಪೋಡು ಆ ದಿಕ್ಕು ಒಂಜೇ ಒಂಜಿ ಸಾಧ್ಯ ಉಂಡು ಸತ್ಯನ ತಾಂಕನ ಜಾರಪ್ಪೆ ಉಲ್ಲೆ ಜಾರಪ್ಪಡ ಈ ವಿಚಾರ ಯಾರ ತೆರಿಪಾಯ ನಿತ್ತನ ಮಹಾರಾಣಿ ಅಪ್ಪನ ಕಣ್ಣು ಒರಿಪುಂಡಾದ ಅನ್ನ ಪ್ರಯತ್ನ ಎನ್ನ ತೂಕ ಹೋಗ್ಬೇಡಿ ಕೈ ಮುಗ್ಗಿಯುಂಡು ಈರಂಗ ಕೈ ಮುಗ್ಗಿಯೋಡು ನಿಜ್ಜಿ ಅಣ್ಣ ಯಾನೀರ ಸತ್ಯನ ಬಡಿಯರ ಬಲವಾಯಿನ ಉದ್ದೇಶ ಉಂಡು ದಾದ ಮಗವು ಸತ್ಯ ಎನ್ನ ಪುಳ್ಳಿ ಎಂಗಳ ದಿನನಿತ್ಯದ ಜೊತೆಟ್ಟೆ ಇಪ್ಪುನಗಲು ಎಡ್ಡ ಮಗ ಆಗಲ ಏರ್ಲದ್ದಿ ಅಜ್ಜ ದಳವ ಯಾನ್ ಅನ್ನು ನಿತ್ತಿನಲ್ಲ ಎನ್ನ ಒಂಜಿ ದಿನನಿತ್ಯದ ಕಸಬು ಇತ್ತಿನ ಓ ಮಗವು ಕೈತಲ್ ಪೈಪುನ ದೇವಸ್ಥಾನ ಹೋದು ಪ್ರಸಾದ ಕೊಂಡು ತೋರ್ತದೆ ಮಹಾರಾಣಿ ಗೊಪ್ಪಿಸಪ್ಪನು ಅವು ಎಡ್ಡ ಕೆಲಸ ಏತ ಜವನಿಯರ ದೇವಸ್ಥಾನ ಅಂದ ದಾದ ಮಾತ ಮಾಡ್ತಂದುಲ್ಲೇರು ಅಂಡ ನಿಕ್ಕ ಒಂಜಿ ಕೆಲಸ ತಿಕ್ಕಂಡತ್ತ ಮಗ ಪುಣ್ಯಾತ್ಮೆ ಕೋಡಲ ನಾನು ಪ್ರಸಾದ ಪತ್ತೊಂದು ಬತ್ತೆ ಮಹಾರಾಣಿಗೆ ಪ್ರಸಾದ ಕೊರಿಯೆ ಐನ ದೋರದ ಅರಸಲು ತುಯ್ಯರಜ್ಜ ಅರಸಲು ತುಯ್ಯರು ಹಾ ತೋದು ಎನ್ನ ಮಿತ್ತು ದಾದನ ಒಂಜಿ ಸಂಕಲ್ಪ ಗ್ರಹಿತೇರೆ ನಿನ್ನ ಬಿತ್ತ ಮಗ ನಮ್ಮ ಅರಸುಲು ನಿಜ ದಾದಿಗ ಯಾನೈಕ ತರ ಹೇಳ ಮಲ್ತಿಜಯ್ಯ ವಿಶ್ರಾಂತಿಗೋಸ್ಕರ ಜತ್ತಿತ್ತೆ ಜೆತ್ತದ ಆ ಪೊರ್ತುಗ ಮಹಾರಾಣಿ ಬತ್ತೆರನ್ನ ಕೈತಡಿ ಕೈತಡಿ ಬತ್ತೆರ ಮಗ ಹಿಂಗ ಮುತ್ತು ಕೊರಿಯರಚ್ಚ ದಾದವ ನೆನಪು ಅಲ್ಲ ಇನ್ನು ದೂರ ಅರಸು ಇಲ್ಲ ತುಯ್ಯರು ದಾದೆಗ ಇನ್ನ ದೇವರಿಗೆ ಗೊತ್ತು ಒಂಜೇ ಒಂಜಿ ಕಾರಣ ಅಜ್ಜ ಓ ಮಗ ಮಹಾರಾಣಿಯನ್ನು ಪ್ರೀತಿ ತುಯ್ಯರ ಎನ್ನ ಕೈಟೊಂಜಿ ಮಚ್ಚೆ ಇತ್ತಿನ ಆ ಮಚ್ಚೆ ಅಂತ ಅಂಚ ಮಲ್ತಿರಾರು ಮಚ್ಚೆ ಹಾ ನಿನ್ನ ಕೈತು ಅಂದೆ ತುಕ ಮಗ ಅಂದೆ ಮುಲ್ಪ ಧರ್ಮ ಧರ್ಮ கடலு தஞ்சனி நடனிது பனுவேவோ மகா கதனுக்கே மகா கதனுக்கே மகா ಕಲ್ಲಡಿತ್ತಿನ ದೇವರ ಮನಸ್ಸು ಕಲ್ಲಾದ ಕೋತು ಎನ್ನಿತ್ತ ಮಗ ಇನಿ ವಣ್ಣಗ ನಂಬು ನಾಯಕ ಬೋಲಾ ದೇವ ಸಾಕಿ ಕೊಡ್ತೇನೆ ಈ ಬೇತಿ ಏರ್ಲತ್ ಮಗ ಯಾಣ ತಾಂಕಿನ ಬಾಲೆ ಮಗ ಏ ಯಾಣ ತಾಂಕಿನ ಬಾಲೆ ಹಿರು ತಾಂಕಿನ ಬಾಲೆನ ರುಣಜಿ ತಾಂಕುನ ನಿನ್ನ ದಿವಣ್ಣಜಿನ ರುಣ ಗಿಜ್ಜಿ ಅಂದು ಅರಸುಲ ಕೈ ತಿರ್ದು ಇಂಚ ಇತ್ತ ಬುಲೆವಂతులేನಪ್ಪಗ ಮಗ ಓ ನಿಕ್ಲಿ ಯಾಣ ತಾಂಕುನ ಬಾಲೆಲತ್ ಮಗ ಕಳ್ಳೂರು ಬೋಟು ಬಳತ್ತಿನ ಜನ ಬಾಲೆ ನಿಕ್ಲು ಅಂತ ಅರಸು ಜೋಕ್ಲು ಮಗ ಅಂತ ಅರಸು ಜೋಕ್ಲು ಅಂತ ಮುಖ್ಯ ಮಾತೆ ಅನ್ಬಿಡೆ ಬರ್ತದೆ ನಿಕ್ಲೇನ್ ಕೆರಡು ಪಟ್ಟದ ಆಸೆಗೆ ಕೆರಡು ಪಟ್ಟದ ಎನ್ನ ಬಾಳ ಎನ್ನ ಮಗಳ ಕೈಟಿ ನಿಕ್ಲೇನ್ ಕೊಡ್ತಾರೆ ಮಗ ಯಾಂಡ ದಾಟವ ಏರೆಗ್ಲ ಪನ್ನಂದೆ ನಾಳೆ ಈತಲ ತಾಂತಿನ ಲೆಕ್ಕ ನಿಕ್ಲೇನ್ ತಾಂಕೊಂಡು ನಿಕ್ಲ ಜೀವ ಒರಿಗೋಡು ಈತ ಬಂಗ ಮತ್ತೆ ತಾಂಕಿನ ಮಗ ಇನಿಕ್ಕೆ ಯಾರು ನಾಳೆಗೆ ದೆಂಗಡಿ ನಾವು ಎನ್ನ ನಾಳೆಗೆ ನೇ ಪೋಪು ನಂದಾಜಿ ಮಗ ದಾ ಅಚ್ಚ ಬೇತೆ ಏರ್ ಬೇತೆ ಏರ್ಲ ಜಾನ್ ಕೇನ್ ಪರತ್ತ ಅಂದೆ ಸತ್ಯ ಏರು ಗೊತ್ತಿನ ಮಗ ಏರಜ್ಜ ಒಪ್ಪ ಬಿಟ್ಟಿನ ಪಲೆ ಮಗ ಸತ್ಯನ ಒಪ್ಪ ಬಿಟ್ಟಿನ ಪಲೆನ ತಾಯಿ ಕಚ್ಚರಿ ಇತ್ತಡೆಂಕ ಮೋಸ ಮಲ್ತಾರೀ ಮೋಸ ಮಲ್ಪುನಿ ಎಂದಾದ ಅಪ್ಪನ್ಯಾರ ಪೋಡಿಗೆ ಮಗ ಎಂಕ್ ಅಚ್ಚ ಒಂಜಿ ಪಾತ್ರೆಯ ನೀರಿಡಕ್ಕೇನಲ್ಲಿ ಓ ಮಗ ಅಪ್ಪೆ ಉಲ್ಲೇರು ಅಪ್ಪೆ ಅಂಚೊಲ್ಲೇರು ಅಪ್ಪೆಲ ಉಲ್ಲೇರು ಮಗ ಏರು ದಾ ಇನಿತ ತಿನ್ನುತ್ತಾನಿ ಆ ಕಣ್ಣು ದೆಪ್ಪೆರ ಅಂದಿರ್ಲೆ ತೊಂದು ಪೋಪೆ ತಾಯಿ ಅವೇ ನಿನ್ನ ಅಪ್ಪೆ ಅಪ್ಪೆ ಮಗ ಕಾವೇರಿ ಅಪ್ಪೆನೇ ಅಪ್ಪೆ ಮಗ ಕಾವೇರಿ ಅಪ್ಪೆ ಎನ್ನ ಅಪ್ಪೆನ ಅಂದ ಮಗ ಅಚ್ಚ ಈ ಪಾತ್ರೆ ಹೀರು ದುಮ್ಮು ಬಂತೋರು ನಿತ್ತಿನ ಎನ್ನ ಅಪ್ಪೆನ ಕಣ್ಣು ಪೋರ ಇಜ್ಜಂಡು ಈ ಪುರ್ತಕದಲ್ಲಿ ಅನ್ನ ಜೋಕಲಿ ಎಂಕಲ ಇರುವೇರು ಇತ್ತಂದಿನ ಬುಕ್ಕರನ್ನ ಬಾಯಿಡ್ದು ವ್ಯಭಿಚಾರಿನ ಪಟ್ಟ ಮಗ ಅಚ್ಚ ಎನ್ನ ಅಪ್ಪನ ಕಣ್ಣು ಇತ್ತುಕೊರಡ ಅಚ್ಚ ನಿನ್ನ ಅಪ್ಪನ ಕಣ್ಣು ಮೂಳು ಬೊಬ್ಬೆ ಮಾಡ್ತೊಂದು ಇತ್ತು ನಾವೊಂದು ಕಿಲ್ಲೂರು ಬುಡುಡು ನಿನ್ನ ಅಜ್ಜೆ ಉಳ್ಳೇರು ಆಟ ಪೋತು ಬಣ್ಣ ಅರಸುಲ್ ನಡೆ ಪೋತು ಆರ್ನ ಕಾರು ಪತ್ತದು ಕಾವೇರಿ ಅಪ್ಪೆನ ಕಣ್ಣು ಉರಿಪುಂಡ ಅಂದು ತೂಪೆ ಮಗ ಉರಿಪುಂಡ ಅಂದು ತೂಪೆ ಯಾನು ಕಿಲ್ಲೂರ ಪಾದಿ ಪೋಡಜ್ಜ ಮಗ ನಾಡೋಡಿ ಬುಡುಡು ಕಾವೇರಕ್ಕ ದಾದನ ಎಲ್ಲಿಯ ತಪ್ಪು ಮಲ್ತೆರ ಬಂಡದು ಅರಸು ಗುಣರಾಜರು ಕಾವೇರಕ್ಕನ ಕಣ್ಣದ ಒಂಜಿ ಅನಿವಾರ್ಯ ಕಾರಣದ ಯಾನಿ ನಾಡೋಡಿ ಬಿಡು ಹೋಗುಲ್ಲ ಸರಿ ಮುಲ್ಪದ ರಕ್ಷಣೆ ನಿನ್ನ ಪಾಲಕ ಬೇಗ ಮತ್ತೆ ಜಾನುಲ್ಲೆ ಸರಿ ಅಧಿಕಾರದ ಆಸೆ ಆಸೆ ವೈದ್ಯನಾಥುಲ್ಲ ಮಾತು ಪಟ್ಟಣವರ ಎರಡು ಅರಸಾದ ಬೇರೆ ಒಂದು ತೀರ್ಮಾನ ಎಲ್ಲತ್ತು ಯಾರು ವೈದ್ಯನಂತಿನ ಬೇತೆ ಬೇಲೆ ಕಾವೇರಿಗೆ ಮಾಡಾದು ಅಂದ ಅರಸರು ಇಂಕೊಂದು ಜವಾಬ್ದಾರಿ ಕೊಡ್ತೇವೆ ಅನಿವಾರ್ಯ ಕುಲ್ವೆ ಮಟ್ಟೋಡುಕ ಅಜ್ಜರಿಜ್ಜಿ ಬುಕ್ಕ ಇರಗಿತ್ತೆ ಅಜ್ಜರು ಬೋಡು ಅತ್ತು ಬೇತೆ ಇರಲಿ ಅರಸುಲು ಬೋಡು ಅರಸುಲು ಅರಸುಲಿಗೆ ಕೈ ಮುಗ್ಗಿಂಡೆ ಅನುಕೂಲ ಬುಧರಿಂಜ ಅಧಿಕಾರ ಮರಟ್ ಕುಪ್ಪು ಬರ್ತಿಗೆ ಅಧಿಕಾರ ಜಪ್ಪರ ಮಲ್ಪತ್ತ ನಿನ್ನ ಮಾಡುವ ಬಿಡಿಯಾ ದಾಯಿಗೆ ಕಟ್ಟು ಮಾಡಿಯಾ ಹಾ ಪಿರಾಡ್ ದಾಯ ಕಟ್ಟಿನಿಗೇನು ಎದುರು ತೀರು ಜೈಕಿ ನೀನು ಬೋರ್ಡ್ ಒಂದೇ ಯಾರು ಬತ್ತೀನಿ ದಾಯಿಗೆ ಎಲ್ಲ ಕಲ್ಲೆದ್ರು ಈ ಕುರಿ ಕುರಿತು ಸೈಯೋಡು ನಿಕ್ಕ ಯಾರು ಕೊರ್ಪು ಅಂತೇಳಿ ಶಿಕ್ಷೆ ಅಂಜನ ಗೊತ್ತಿಲ್ಲ ಕತ್ತಲದ ಕೋಣೆ ಒಂಜಿ ಸಮಸ್ಯೆ ದಾದಾ ಮಿ ಏರು ದಾನೆ ದಾದ ಅಂದು ಗೊತ್ತುಜಿ ಗೊತ್ತುಜಿ ಏಕ ಏಕಿ ಲಾಗ್ಯನಲ್ಲಿ ಏರದಕ್ಕು ಒಂದು ಏರಾದಿ ಅಣ್ಣ ಮಿ ಈತ ಲಾಗ್ಯೋಣ ಆಯನಿ ಏರಿಯಾ ಮಿ ದಳತ್ತಾಯಿ ಇತ್ತ ಲಾಗ್ಯೋಣ ದಳತ್ತಾಯಿ ನಿಮಿ ನಮ್ಮ ಗುಟ್ಟಲು ಬರ್ತಾರೆ ಬರ್ತೀರಿ ಗುಪ್ತ ದಳತ್ತಾಯಿ ಸರಿ ಇಮ್ಯಾಗಲ ಮುತ್ತ ಅರಸು ರಾಜೇಂದ್ರಗಳ ದಾದರ ಒಂಜಿ ರೀತಿಯ ಸಂಬಂಧ ಪಡು ನಮ್ಮ ಗುಟ್ಟಲು ಬಿಂದ ನೀರು ಬರ್ತೀನಿ ನಮ್ಮ ಕಳ್ಳೆದೊಡೆ ಸೈಯೋಡು ಸಾಹಿತ್ಯ ನಮ್ಮ ಮಾಯರ್ ಕೇಳೋಡು ಮನಸ್ಸಿಗೆ ಬಾರಿ ನೆಮ್ಮದಿ ಅಣ್ಣ ಓ ಅಣ್ಣ ನೆಮ್ಮದಿ ಅಣ್ಣ ಇತ್ತ ಆನಂದಿಕೆ ನೋಡಿ ಇದು ಎಪೋಲ ನನ್ನ ಆಸೆ ತೋಜದೆ ಬೇಲೆ ಮಲ್ಪರ ಎನ್ನ ಬೇಲೆ ಒಂಜಿಲಾಪುಜಿ ನಿಕ್ಕೆಂಜಿಲಾಮೆ ಮದಿಮೆ ಅಲ್ಪಾಂಡರ್ ಮದಿಮೆ ಐಡ್ದೊಕ್ಕ ಪಟ್ಟ ಇರೆಗ್ ದಿಗ್ನಿ ಎಂಕ್ ದಾಲ ಆದಿಗೆ ಸರಿ ಇತ್ತ ಎಂಕ್ ಒಂಜೆ ಒಂಜೋ ಎಡ್ಡೆ ಸ್ಥಾನ ಕೊರಡು ಈ ಸರ್ತಿ ಆತನ ಮದಿಮೆ ಮಲ್ಪೊಡು ಇಂದು ಈತಲ ಮಲ್ತು ಜನ ನಂಡ ಇತ್ತ ರಾಜೇಂದ್ರ ಎಡ ಪನ್ಪೆ ಇರ್ನ ಕತೆ ಪೂರ ಪನ್ಪೆ ಇರೇನು ಕುತ್ತುದು ಕೆರೋಡ ನಿತ್ಯ ಮದುವೆ ಮಲ್ತಿದ್ದ ನನ್ನ ಎನ್ನ ಚರಿತ್ರೆ ಪೂರ ರಾಜೇಂದ್ರ ಕೆಮಿಕ್ ಮಾಡುವ ಈತ ಮಲ್ತನೆ ಪೂರ ಅನ್ಪೆ ಎಲ್ಲ ಜೀವ ಆಪತ್ತು ಏನೇನು ಮದುವೆ ಬಂದು ತೀರ್ಮಾನ ಮಲ್ತಿರೇ ಮಾಲಿ ಮಾಲಿಲಿ ಪೋತಿರ ಜಾಗೆಗೆ ಈ ಪೋಡು ಆ ಜಾಗೆಡೆ ಮಾಲಿನೊಟ್ಟಿಗೆ ಮದುವೆ ಅವಳು ಎಲ್ಲ ಕಲ್ಲರ್ ತಕ್ಕ ಮಾತ ದೂರ ಆದಾಡು ಇತ್ತೆಲ್ಲ ಯಾರು ಏಕಾಂಗಿ ಕಾವೇರಿ ಎಲ್ಲ ಪುಂಡಿಗಳ ಎಂಚ ತಿಕ್ಕೋಲ್ ಮಾಡದೆ ಪಾಡುವ ಯೋಚನೆ ತುಕ್ಕ ಅಮ್ಮ ಅಮ್ಮ ಓ ಅಪ್ಪೆ ಇಜ್ಜಮ್ಮ ಎನ್ನ ಚೈತನ್ಯ ಇಜ್ಜಮ್ಮ ವಾ ಪುರ್ತುಡು ಅರಸುಲಂಕಿ ಅಪ್ಪಣೆನ ಕೊರಿಯರೋ ಆ ಕ್ಷಣಟ್ಟು ಸತ್ಯ ಸೈತದೆ ಅಮ್ಮ ಹೆಂಗ್ ಚೈತನ್ಯ ಇಜ್ಜಿ ಆ ಸಂದರ್ಭ ಎಂಕ್ ದಾನ ಮಂತಂದ್ರೆ ಆಯ್ಜಿ ವಾ ವಿಧಾನ ಅರಸುಲೇನ್ ಸಮಾಧಾನ ಮಲ್ಪ ಪರಿಸ್ಥಿತಿ ಯಾನಿಜ್ಜಿ ಒತ್ತೊಂಡೆ ಅಂಡ ನರಮಣೆನ ನಾಲಾಯಿಗೆ ಪಾವಿತ್ರ್ಯತೆ ಉಂಡಿಗೆ ಎಲ್ಲ ನಾಲಾಯಿಗೆ ಇಜ್ಜಮ್ಮ ಎನ್ನ ನಾಲಾಯಿ ತೈತಿನ ಕಟ್ಟದ ಚೋಳಿ ಅರಸುಳ್ಳ ಪಂತೆ ಎನ್ನ ಕಣ್ಣಿಗೆ ಪಂಡದು ಅಪ್ಪೇ ಆಪುಜಮ್ಮ ಏನದು ಆಪುಜಪ್ಪೆ ಎರಡು ದಯದೀದೊಂಜಿ ಪಾತ್ರ ಕೇಣನ್ವೆ ವಿಶಾಲವಾಯಿನ ಪ್ರಪಂಚ ಎಂಕ ಅರಸುನಾಳಿಗೆ ಪೋದು ಬೆರೊಡ್ದಿಜ್ಜಿ ಕೈಕಾಲು ಸಮಯತನ ಓಲ್ಲಾ ಪೋವೆ ಯಾನು ಬೆಂದದ್ದು ಜೀವನ ಮಲ್ಪೆಮ್ಮ ಈ ಗೇಣು ಬಂದಿ ಜಿಂಜಾರ ಬಡದು ನಾಯಿ ಬಂಡೆರಮ್ಮ ಏನು ನಾಯಿ ಬಂಡೆರು ಯಾನು ನಾಯಿ ಯಾನು ಓಲ ಅಲ್ಲ ಪೋದು ಬದುಕು ಎಲ್ಲ ವಿಚಾರ ಬಿಡ್ಲಿ ಇರ ಕಾರು ಬತ್ತು ಅಪ್ಪೇ ದಮ್ಮಯ್ಯ ಒಂದು ಕ್ಷಣ ಕಡೆ ತಕ್ಷಣ ಇರೇವಿ ಒಡೆಯಲ್ಲ ಪೋಲಿ ಎಲ್ಲ ಕಣ್ಣೆದುರು ಉಂತಾಡೆ ಒಡೆಯಲ್ಲ ಪೋಲಿ ಬದುಕಲ್ಲ ಪೋಲೆ ಅಮ್ಮ ಪೋಲಿ ಪದಿನ ಬಲ್ಲಿ ಮಗ ಅಮ್ಮ ಅರಸುಲ್ಲ ಪಾತ್ರೆ ನಡಪಾದು ಕೊಡುವ ಕರ್ತವ್ಯದ ಪ್ರಜ್ಞೆ ಕುಪ್ಪಡು ಬಾಲೆ ಎನ್ನ ಕಣ್ಣನ ಪಾತ್ರೆ ನಡಪಾದು ಕೊಡುವ ಕರ್ತವ್ಯ ಪಂಡ ಪುಡಿದಿ ಅದು ಎಂಕೊಂಡು ಎನ್ನ ಕಣ್ಣನ ಈ ದೆಪ್ಪಡು ಮಗ ದೆಪ್ಪು ಬಾಲೆ ಎನ್ನ ಕಣ್ಣನೆ ತುಂಬ ಆಲೋಚನೆ ಬರ್ತದಿಲ್ಲ ಆಪುಜಮ್ಮ ಇರು ಪಲ್ಲೆ ನಿನ್ನ ಕರ್ಲನ್ನು ತುಂಡು ಮಲ್ತಾನು ಪಲ್ಲೆ ಯಾನು ಮಲ್ತಾನಮ್ಮ ಅಪ್ಪೆ ಮನುಪುನ ಪ್ರೀತಿ ಮೋಕೆ ಎಂಕಿ ಇಜ್ಜಿ ಗೊತ್ತಿಜ್ಜಿ ಅರಸುನ ನಿಕಲ್ನ ಅರಮನೆಗೆ ಬತ್ತಿ ಬಕ್ಕ ಇರನ್ ತೂತ ಇರ ಕೈತ ಪುಂಡಿ ತಿನ್ನಗ ತೃಪ್ತಿ ಪಡೆ ಅಮ್ಮ ಅಪ್ಪೇದು ತೆರೆಯೊಂಡೆ ಎಂಕು ಬೇತೆ ಹೋಲ ಗೊತ್ತುಜ್ಜಿ ಅರಸುಲು ಕೊರನ ಅಪ್ಪಣಿನ ಮೀರುನ ಹಕ್ಕು ಎಂಕಿಜ್ಜಿ ಅವನು ದಾಲಾ ಮಲ್ಪೆರ ತೀರಂದೆ ಆ ಒಂದು ಒತ್ತೊಂದು ಬೈದೆ ಈ ಮನಸ್ಸು ಒಪ್ಪು ಜಮ್ಮ ಈ ತಿಗರ ಬಿಚ್ಚಿದು ಪಾಡು ಎನ್ನ ಪಾಲ್ದ ಯಮೆ ಇತ್ತೇನೆ ಬರಡು ಎನ್ನದು ಕೋನಾಡು ಯಾದ ಈ ಬೇಲೆ ಮಲ್ಪಯೆ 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 ಬಾಲೆ ನಿನ್ನ ಮನಸ್ಸು ಒಪ್ಪು ಜತ ಅಪ್ಪುಜಿ ಅಪ್ಪೆ ಪಂಪಿನ ಆ ಭಾವನೆ ನಿನ್ನ ಮಿತ್ತು ದೀವಂದತ್ತ ಉಂಡಮ್ಮ ಅಪ್ಪೆ ಪಾತ್ರ ನಡಪಾದ ಕೊಡೋಣ ಪಂಪಿನ ಪಾತ್ರದ ಮಿತ್ತದ ಆಸೆರಿ ಕುಂಡತ್ತ ಈರ್ನ ಪಾತ್ರ ಹೋಗುನ ನಡಪವೆಮ್ಮ ಅಪಗಾಂಡ ಇಲ್ಲ ಆಚೆ ಉಂಡು ಬಾಲೆ ಕಣ್ಣು ತೆಪ್ಪು ಬಾಲೆ ನಿನ್ನ ಪೆದಿ ಅಪ್ಪೆ ಬೆಳೆದ ತಾದೇ ಬರದಲ್ಲೇ ಬಾಲೆ ಎಲ್ಲ ಕಣ್ಣು ಕುತ್ತದು ತೆಪ್ಪು ಮಗ ತೆಪ್ಪು ಬಾಲೆ ಕಣ್ಣು ಎನ್ನ ಪೆದ್ದಿನ ಅಪ್ಪೆನ ಮಿತ್ತ ಆಜದೀಪರ ಎನ್ನ ಪೆದ್ದಿನ ಅಪ್ಪೆನ ಮಿತ್ತು ಹೀರೆಗೆ ಬದುಕು ಇಜ್ಜಿ ಯಾನು ಯಾನು ಕತ್ತೆರಿದ ಇಟ್ಟು ತಿಕ್ಕನ ಬಜ್ಜಿ ಅರಸು ಅಪ್ಪನೆಂಚ ಈ ಪ್ರಪಂಚದ ಜೀವನ ಎಂಚ ನಿಂಗೆ ಗೊತ್ತಜ್ಜಿ ಸತ್ಯನ ಧರ್ಮನ ನ್ಯಾಯನ ದೇವರ ಎತ್ತುವಾಡು ಎನ್ನ ಬಾಲನ ಕಣ್ಣನ ಕುತ್ತಿಗೆ ಪ್ರಪಂಚದ ನಿನ್ನ ಬಾಲೆನ ಉದ್ದೇಶ ಮಲ್ತಿನತ್ತು ಅವು ಸಮ ತಪ್ಪು ನಿಂಗೆ ಗೊತ್ತುಂಡು ಇರ್ಲೆಕ್ಕಾದ್ರೆ ಮಲ್ಲಾಕುಲು ಏನ ನೀ ಬಲಿ ಪಶು ಮಲ್ಪಾಯರು ಆರ್ನ ಕಣ್ಣು ದೆತ್ತಿ ನೀರ ತರೆದಪ್ಪೆ ಕಡುಪುಲೆ ಕಡುಪುಲೆ ಈ ರಾಣು ಬಗೆಯ ಕಡುಪುಲೆ ಈ ಪ್ರಪಂಚದ ಬದುಕು ಬಡಿಸಿ ಕಡುಪುಲೆ ಒರಳೆ ತಯ್ಯರ ಬಲ್ಲಿ ಎನ್ನ ಬಾಲೆ ಈ ರೀತಿ ಚಿತ್ರಹಿಂಸೆ ಮಾಡ್ತೀರಲ್ಲಿ ಈಗ ನರಳದ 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 ಚಿತ್ರಹಿಂಸೆ ಆಗಬೇಕು ತಯ್ಯೋಡು ಆ ತತ್ತಂಗೆ ಅನ್ಬಿಡೆ ಯಾರು ದಾಕ್ಷಿಣ್ಯ ತುವಡ ಅಂಚಿನ ದ್ರೋಹಿನ ರಡ್ಡು ಕೈಲ ಕಣ್ಣು ಮಗಳು ಕೊಡು ಬೇಜಾರು ಮಲ್ಪಡ ಯಾರು ಬರ್ತೀರ ಅಪರಾಧ ಯಾರು ಬರ್ತೀರ ತಪ್ಪಮ್ಮ ಇತ್ತೀಚಿನ ನೀಚ ಬೇರೆ ಮಲ್ಪಡಿದೆ ಆಯತ್ತ ಆಯಲ್ಲ ಬುಡೆ ಆಯಲ್ಲ ಬುಡೆ ತುಂಬ ನಿನ್ನ ನಿನ್ನ ಕಣ್ಣದ ಬಗ್ಗೆ ಆಲೋಚನೆ ಮಲ್ಪಡು ನಡತನಂತಿನ ವಿಚಾರ ಪಂಡ್ರ ಇಲಿನಿಕ್ಕ ಸಮಯ ಒದಗದ ಗೊತ್ತನತ್ತ ಎನ್ನ ಕಾವೇರಿ ಎಡ್ಡನ್ನಾಲೆ ಯಾವನೆನ್ನ ಕೈಯಾರನ್ನೇ ಮಲ್ತೆ ಚರಪ್ಪ ಕಾವೇರಿನ ಕಣ್ಣು ಇಪ್ಪರ ಸಾಧ್ಯ ಉಂಡ್ಯಾ ಒಂಜಿ ಮಾರ್ಗ ಉಂಡು ಕಡಪಣ್ಣನ ಮಾನಿ ಕಾರಸಾದಿ ಮುಟ್ಟಲ ತಿಂದು ಬೋತಿ ಬೊಲ್ಲೆ ಕುದುರೆ ಯಾರಗ ಬಾ ಪೋಯ್ ತೋಡು ನಿಕ್ಕುಲುಂ ತೋಡು ಏರಿ ಯಾನಿ ಕಿಲ್ಲೂರುದು ಬರ್ತೀನಿ ದಾದ ಗಣತ ಅರಸಲು ಕಪ್ಪ ಕೊಟ್ಟು ಕಡಪುಡ್ತೀರಿ ಓವಳಿದಿಲ್ಲ ಅಲ್ಪಡ್ದಿದೆ ಮುಟ್ಟ ಬತ್ತನೆ ಆ ಸಾರಿಗೆ ದಾನ ತಂದು ಪೋ ಕರಪ್ಪ ಸಂದಿಗ್ಧ ಪರಿಸ್ಥಿತಿ ಇನಿ ಮುಟ್ಟ ನಮ್ಮ ಕಪ್ಪದಾಣಿಗೆ ಕೊಂಜಿ ಕೊಡಿ ಕೊರ್ತನವಿಜ್ಜಿ ನಮ್ಮ ಕಡೆಗೆ ಬತ್ತದನವಿಜ್ಜಿ ಈ ಪೊರ್ತುಗು ಬತ್ತದನ ಮಂಡಗ ದಾದನ ಒಂಜಿ ಅಚಾತುರ್ಯ ತೂವಡು ಬಣಪುನ ತವಕ ಬತ್ತದನ್ಸನ ಬೆಟ್ಟಿಗೆದ ಬಾಯಿ ಮುಚ್ಚಲು ತೋರ ತೂಲಗೆ ಅರಸುಲು ಕಡಪುಡ್ ನಾವು ಎಲ್ಲ ಆತ್ಮೀಯ ತೂಲ ಎನ್ನ ಮಗನ ರಡ್ಡಿ ಕೈಲ ಕರ್ತಿರ ಎನ್ನ ಕೈ ಸತ್ಯನಾಶ. ಏರಿ ಎಡ್ಡಂದ್ರೆ ನಿನ್ನೇನೋ ಆಯಂಕ ದ್ರೋಹ ಮಲ್ತೆ, ಏರಿಗೆ ಅಮ್ಮನ ಸ್ಥಾನ ಕೊಯ್ಯನ ಆಯಂಕ ಅನ್ಯಾಯ ಮಲ್ತೆ, ಎನ್ನ ಬಾಲದ ಕೈನ ಕರ್ತದ ಬಂಗಾರದ ಪೆಟ್ಟಿಗೆ ಮುಚ್ಚದ ಎಂಕ ಕಾಡಿಕೆ ರೂಪವಾದ ಗಡಪಡಿಯನ ಹಾಗೆ ಎನ್ನ ಪಿತ್ತ ಎತ್ತಿ ಆಲೋಚನೆ ಮಲ್ಪಣತ್ತೆ 4 ಜನ ಜವನವಿಲ್ಲಪ್ಪು ಕೆಲವರಿಗ ನುಪ್ಪು ತಪ್ಪು ಮಂತಿನ ಕರ್ಮ ಒಪ್ಪಿದಿಲ ಗುರು ಅಪ್ಪೆಯಮ್ಮೆಲ ಏರ ಕಪ್ಪು ಜೀವನ ಪೂರ ಒಪ್ಪು ಮಾಡುವೆದ ಸಾರ ಮುಪ್ಪು ಕೊರ್ಲೆಯೋ ದಾನು ತಪ್ಪು ಮಂತಿನ ಕರ್ಮೋ ನುಪ್ಪು ಕೊರ್ಲೆ. ಅಯ್ಯೋ ಅಪ್ಪೆ ಅಮ್ಮ, ಈ ಪ್ರಪಂಚಡು ವಾ ಬೇನಾನಗಲ ಅಪ್ಪೆ ಅಮ್ಮೆರೇ ಲೆಪ್ಪುನಿಗೆ ಎಂಕ ವಿಜ್ಜಮ್ಮ ಎಂಗ ಬಡವು ಸೈಸಾರ ಆಪುಜಪ್ಪೆ ದಾಯೆ ಪೆದ್ದದಿ ಭೂಮಿಗೆ ನನ್ನ ದಕ್ಕದು ಪೋಯಪ್ಪೆ. ಹೇರಿ ಓನುಲ್ಲವಾ ದೇವರನ ಪಾದ ಮೂಲಡುಲ್ಲ ಎನಂಕು ದಾಯಿ ನರಕನು ಕೊರಿಯ ಅಮ್ಮ ಸೈಸ್ತವು ಜಪ್ಪ ಬಡವ ಎಂಕ್ ಓಲಾನೊಂಜಿ ಪ್ರಾಣಿ ತೈತದು ಕುರಿದಿತ್ತುಳ್ಳಾತು ಅವೇ ನನ್ನ ತಿಂತುವೆ ಏರ್ನ ಮುಟ್ಟಪಾರ್ನ ಇಜ್ಜಯ್ಯೋ ವಾಸನೆ ಬರ್ಪ ಎನ್ನ ಕೈ ಮೇಯ್ ಮೋನೆನು ಸ್ವಚ್ಛ ಮಲ್ತೊಂಡು ಎಂಕ್ ಗತಿ ಇಜ್ಜಿ ದುಂಬುದ ಕಾಲಡು ಪೂರ ಮಲ್ತಿನ ತಪ್ಪುಗು 12 ವರ್ಷ ಕರಿಯೋಡುಗೆ ಇತ್ತೆ ಹಾನಿಗಾನಿಯೇ ತಿಕ್ಕುಂಡು ಯಾನ ಮಲ್ತಿನ ಪಾಪ ಧರ್ಮಗು ಯಾನ್ಲ ಕಳೆ ಒಂಡೆ ಈ ಕೈನು ಐಕಾತ್ರ ವಾಸನೆ ಬರೊಂದು ಕುರಿಯೊಂದುಲ್ಲೆ ಓ ವಿಧಿಯೇ ನೀ ಎನ್ನ ಹಣಿಟ್ಟು ಎಡ್ಡೆ ಬರೆಯರೆ ನಿಕ್ಕುದಾಲ ತಿಕ್ಕುಜ ದಾಯಗಪ್ಪ ಈ ವೇದನೆ ಅಮ್ಮ ತಡೆವುದಪ್ಪ ಬಡವು ಒಂಜಿ ಪುಣ್ಣಿ ನುಪ್ಪು ನಿಕ್ಲ ಜೋಕ್ಲೆಗ್ ಪಾಡ್ದೋರಿ ನಾವು ನಾಯಿಲೆಗ್ ದಕ್ಕುನ ಮಾಡಲ ಅಮ್ಮ ಒಂಜಿ ಪುಣ್ಣಿ ನುಪ್ಪು ಅಮ್ಮ ಒಂಜಿ ಪುಣ್ಣಿ ನುಪ್ಪು ಕೊರ್ಲೆ. ಗುರುಡಿ ರಾಣಿಯೇ ದುನ್ನ ಪಜ್ಜಿಡಿ ಏರಿ ಮಗಯಿ ಕಣ್ಣು ತೋಜುಜಿದಾಯೆ ಮನಿ ಪೂಜೆ ಬಲ್ಲ ಏರಂದು ಏರು ಮಗ பணு மக ಬಡವು ಬಡವು ಬಡದು ಪುಲಿಪಿನ ಬಾಲಿ ಏರಪ್ಪ ಏರು ಮಗ ಓಲಪ್ಪ ಬಾಲೆ ಅಮ್ಮ ಏರ್ ಮಗ ಓಲ ಮಗ ಈ ಬಾಲೆ ಬಾಲೆ ದಾಯಗಪ್ಪ ಮನಿ ಪೂಜಾ ಪಾತಿರ ಮಗ ಜನ್ಮ ಕೊಡ್ತೀನ ಎಲ್ಲ ಅಮ್ಮನೇ ಜ್ಞಾನಿಯ ಜನ್ಮಭೂಮಿಡಿ ತೂತುಜಿ ಜನ್ಮ ಜನ್ಮಾಂತರ ಪಾಪ ಪಡೆಬಂದು ಬೈದಿಯೇ ಜನ್ಮ ಜನ್ಮದ ಪಾಪ ಪಡೆಬಂದು ಬೈದೆಯ ಜನ್ಮಡು ನರಗಾತ್ಮಿ ಯಾನು ಎನ್ನ ಅಮ್ಮನ ತೂದುಜಿ ಅಪೇ ದಾಯಗಪ್ಪ ಮನಿ ಪೂಜಾ என்னோட பாத்திரம் நீக்கு மனசிச்சே பாலே ஏறு மக ಈ தாயகப்பா ಕುಳಿತಂದಿಲ್ಲ ಪಾತೆರೆ ಮನಸ್ಸುಂಡಮ್ಮ ಬೊಕ್ಕ ದಾಯ ಮನಿಪಂದೆ ಉಂತುದ ಎಂಕಾಯನ ಸಂತೋಷಡು ಪಾತೆರೆ ವಾಕ್ಯನೆ ತಿಕ್ಕೊಂದಿಜ್ಜಂಡಮ್ಮ ಇಜ್ಜಮ್ಮ ಬಾಲೆ ಅಪ್ಪೇ ತಾಯಿಗಪ್ಪ ಸಂತೋಷ ನಿಕ್ಕು ಮತ್ತಿನ ಪ್ರತಿ ಒಂಜಿ ಲಾಭ ನಷ್ಟನು ನರಮಣೆಯನೇ ತಿನೋಡುಗೆಪ್ಪೆ ತಿನೋಡುಗೆ ಯಾನು ಮಲ್ತಿನ ಲಾಭದ ಫಲನು ತಿನ್ನೊಂದಿಲ್ಲ ಕಂಚ ತೆಲಿಕೆ ಬರೊಂದುಂಡು ಎಂಕಮ್ಮ ಹೆಚ್ಚಿನಾಡು ಮಗ ಸಂತೋಷ ಅಮ್ಮ ದಾಯ್ ಎಲ್ಲ ಸ್ವರ ಕೇಳಲ ಇರೆಗೆ ಏನು ಅರ್ಥ ಆಪುಜಪ್ಪೆ ಏಕ ಕಣ್ಣು ತೋಚಿ ಮಗ ಇರೇ ಕಣ್ಣು ತೋಚಿ ಹೆಂಗ್ ಗೊತ್ತುಂಡಮ್ಮ ಪನ ಬಾಲೆ ಎಂಕ್ ತೆರಿದುಂಡು ಈರ್ನ ಪಾದ ಮೂಲವೇ ದೇವರನ್ನು ಒಯ್ತದ ಕನತೇರಮ್ಮ ಇರ್ಲೆ ಕೊನೆ ಮತ್ತು ದೇನೆಲ್ಲ ಕಂತೇರಮ್ಮ ಒಂಜಿ ಪುಂಡಿ ನುಪ್ಪು ಕೊರಲೆ ಅಪ್ಪೆ ನೀರಿಡನೇ ದೇವೇರ್ ನಟ್ಟ ಇರಪ್ಪೆ ದೇವ್ರದ್ದು ಮಲ್ಲ ಸುಖ ಸಂತೋಷ ಪ್ರಪಂಚ ಇಜ್ಜಮ್ಮ ಬಾಲೆ ಅಮ್ಮ ನಿನ್ನ ಪಾತ್ರ ಮಾತ ಒಗಟಾದ ಉಂಟು ಈ ಪ್ರಪಂಚಡು ಸರ್ವ ಶಕ್ತಿಲ ಆದು ಪುನಿ ಪೊಣ್ಣುಗೆ ಪೊಣ್ಣಿ ಸರ್ವಸ್ವ ಪೊಣ್ಣಿ ಸರ್ವ ಸಂಪತ್ತಿಗೆ ಅಂಚೆ ಏರೇನ ಅಪ್ಪೇನು ತೆರಿಯೋನಿತ್ತೇನೋ ಕ್ರೂರ ರಕ್ಕಸೆ ಅದು ಏರಿನ ಕಣ್ಣುದೆತ್ತೇನೋ ಕಣ್ಣುದಿತ್ತೇನೆ ಯಾನೇ ಯಾನೆಮ್ಮ ಈ ನಡೆ ನುಪ್ಪು ನಟ್ಟೊಂದು ಬತ್ತಿನ ಸತ್ಯ ಯಾನೆಪ್ಪೆ ಸತ್ಯ ಯಾನೆ ಏನ ಮಗ ಬಾಲೆ ಕರೆದು ಪೋಯಿನಂಚಿನ ಘಟನೆ ಎನ್ನಿದ ದಾಯಿ ಪುಲಿತೊಂದುಲ್ಲ ಪನಿಗೆ ಸತ್ಯಾಂದು ಪನೊಂದುಲ್ಲ ಪನ ಬಾಲೆ ನಿನ್ನ ಅಪ್ಪೆ ಏರಿ ನಿನ್ನ ಅಮ್ಮೆ ಏರಿ ಈ ಓಲು ಬುಲಿನಾಯಿ ಈ ಒಲ್ಪದಾಯಿ ಗೊತ್ತು ಜಮ್ಮ ಎಂಕು ಪ್ರಪಂಚಡು ದಾದಲಾ ಗೊತ್ತು ಜಪ್ಪೆ ಏರೋ ಒಂಜ ಅಪ್ಪೆ ಸೊರ್ಕುದರ ದಿಪ್ಪು ಏರೋ ಒಂಜ ಅಮ್ಮೆ ಜೀವ ಕಳುವೆ ಅದುಪ್ಪು ಈ ಪೆದ್ದಿನ ಬಾಲೇನು ಓಡೆಗ ದಕ್ಕದು ಪೋದಿನ ಆದುಪ್ಪು ಎಂಕ ಒಂಜಿಲ ತೆರಿಯಂದು ಎಂಕು ಬುದ್ಧಿ ತೆರಿನಗ ಕಡು ಬಡವೆ ಕಾಂಡಗದಾನೆ ಬಯ್ಯಗದಾನೆ ನುಪ್ಪು ನಾಡಿನ ಗತಿಗೆಟ್ಟೊಂಜಿ ವ್ಯಕ್ತಿ ಜಾರಪ್ಪೆ ಪನ್ಪುನಾರ ತಾಂಕಿರಮ್ಮ ಆರ್ನ ಇಲ್ಲಡ ಬದುಕಿ ಅಮ್ಮ ಎನ್ನ ಪುದರ ಸತ್ಯ ನಾತೆ ಗೊತ್ತಪ್ಪೆ ತಾಕದಿನಿ ಜಾರಪ್ಪೆ ಜಾರಪ್ಪೆ ತಾಕದಿನ ಬಾಲೆ ಅಂದಮ್ಮ ಈ ಸತ್ಯ ಅಂದಮ್ಮ ಈ ಸತ್ಯ ಬಾಲೆ ಇಲ್ಲ ಮಗ ಓಲ್ಲ ಮಗ ಬಾಲೆ ಬಾಲೆ ಇಲ್ಲ ಬಾಲೆ ನಿನ್ನಪ್ಪೆ ಯಾರೇ ಮಗ ನಿನ್ನಪ್ಪೆ ಯಾರೇ ಬೈತ ಸರ್ಕುಲ ಜಪ್ರಾಣ ಬೋರಾದ ಓಲ ಚಕ್ಕದ ಪೋದಿನ ಅಪ್ಪೆ ಯಾರತ್ತಪ್ಪ ಕದಿ ಪೊರ್ತಗೆ ಎನ್ನ ಜೋಗ್ಲು ಸೈತಿರದು ಎಕ್ಕು ಪಂಡೇರಪ್ಪ ಎನ್ನ ಜೋಗ್ಲಿನ ಕಳೆ ಉಂಡೆ ಯಾರು ದುಃಖದ ಅನುಭವಿಸಿನಾಲೆ ಬಾಲೆ ನಿನ್ನ ಅಪ್ಪೆ ಯಾರು ಮಗ ತರದ ಲೆಪ್ಪು ಮಗ ಬಾಯಿಲೇಕೆ ಅಮ್ಮ ಲೆಪ್ಪು ಬಾಲೆ ಅಮ್ಮ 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 ಬಾಲೆ ಅಮ್ಮ ಬಾಲೆ ಓಪೆ ಬಾಲೆ ಅಂದಮ್ಮ ಹೆಚ್ಚಿನ ಮಗ ನಿನ್ನ ಕೈ ಅಂದಪ್ಪೆ ಕೈ ಅರಸೊಬ್ಬೆ ಮೇರೆ ಒಂದು ಪ್ರಪಂಚದ ಪೊರ್ಲನ್ನು ತೂವೊಂದಿತ್ತಾರೆ ಹುಟ್ಟಿದಿನ ಬಾಲೆನ ಒಂದ್ಸರ್ತಿ ತೂವಡ್ನ ಆಸೆ ಹಿಡಿತದವರು ಅಂಚಿನ ಕೈ ನೀರಿನ ಮಗಿನೇ ದೆತ್ತೆಮ್ಮ ಅಪ್ಪೆರ ಕಣ್ಣಂದೆತ್ತಿನ ಕೈ ಉಪ್ಪಿರ ಬಲ್ಲಿ ಪಂಡದು ಎನ್ನ ರಡ್ಡು ಕೈಲ ದೇವರೇ ಕೊನದಿರಪ್ಪೆ ಅಯ್ಯೋ ದೇವರೇ ನಿನ್ನ ಸ್ಥಿತಿನ ತೋಪ್ರಚಿನ ದೌರ್ಭಾಗ್ಯಕ್ಕೆ ಬರ್ತದೆ ಬಾಲೆ ಬಾಲೆ ಅಮ್ಮ ಬ್ರಹ್ಮೆ ಬರೇನ ಬರೋ ಇನ್ನು ತೀರಿಸಗಮ್ಮ ನನ್ ಕಿಂಚಿನ ಮಾತು ಆವರ ಉಂಡೆ ಈ ಪ್ರಪಂಚೊಡವೇನು ಮಲ್ಪುಗಮ್ಮ ಹಿರಡೆಚ್ಚ ಪಾತಿರೆ ತಾಳ್ಮೆ ಸಹ ನಿಜಮ್ಮ ಬಡವ ಪುಣಪ್ಪೆ ಬಾಲೆ. ಕೇರಳ ಮುಟ್ಟ ಪೋಪೆ ವಾರ ಬಿಡ್ಪುಜರಮ್ಮ ಯಾನುಲ್ಲ ಮಗನಿಕ್ ಬಡವಾಪುಣ ಮಗ ಒಂಜಿ ಪುಂಡಿ ಕೊರ್ಲೆ ನಿಕ್ ಬೇರೆ ಬೇರೆ ಕೊಡ್ತಿದ್ದಿ ಬಾಲೆ ಯಾನೆ ಎಲ್ಲ ಕೈಂಡಿ ಅಲ್ಲಿ ನುಪ್ಪು ಕೊಡ್ತಿದ್ದಿ ಬಾಲೆ ಕಣ್ಣು ಕತ್ತಲೆ ಬರ್ತದಮ್ಮ ಮಗ ಅಮ್ಮ ಅಯ್ಯೋ ಬಾಲೆ ಅಮ್ಮ ಬಲ ಮಗ ಬಲಮ್ಮ ಬಲ ಮಗ ಬಲ ಬಾಲೆ ಕಟ್ಟಿರೋ ಕೂಡುದ ಮರುತ ಕೂಡು ಮನೆ ಸಂಪಾದನೆ ಮಾತಾಡ್ತಾರೋ ನನ್ನ ಅಪ್ಪಗೆ ಪುಂಡಿ ನುಪ್ಪು ಮುಲಿಪಡ ಮಗ ಮುಲಿಪಡ. ಕಾವೇರಿ ಏನೋ ಏ ಏನೋ ಎಲ್ಲ ಗೊತ್ತಾಗಿದ್ದಕ್ಕೆ ನಿರಾಯ ಮದುವೆ ಬಂದ್ರೆ ಆಚೆಗೆ ಯಾರು ಕಾಡು ಬಿಡ್ತು ನಾಡಿಗೆ ಮತ್ತೆ ಸೇರ್ತೀರ ನಿನ್ನ ಮಾಮಣ್ಣನ ಬಗ್ಗೆ ಮಾದಯ್ಯ ಯಾರು ಏನಿಲ್ಲ ಕೈ ಆಡಿ ಉಪ್ಪು ಹೋಗಲ್ಲ. ಎನ್ನ ಮಗಕ್ಕೆ ನಿನ್ನ ಬಗ್ಗೆ ಎನ್ನ ಬಾಲಿಗೆ ನಿನ್ನ ಬಗ್ಗೆ ಯಾರು ನುಪ್ಪು ಬರೋದಿಲ್ಲ ತಾಯಿಗಪ್ಪ ನುಪ್ಪು ನುಪ್ಪು ದಕ್ಕಿಯ ನಿನ್ನ ಬಗ್ಗೆ ನಿಲ್ಲ ಕೈ ಯಾರು ಉಪ್ಪು ಬರೋದಿಲ್ಲ. ಎಲ್ಲ ಎತ್ತೆರಡು ಬಿಟ್ಟ ನಾಯಿ ಎತ್ತಿರ ಬಾಲೆ ಮಕ್ಕಳು ಎಲ್ಲ ಎತ್ತೆರಡು ಬಿಟ್ಟಳು ಅವೇ ಬಾಲನಿಗೆ ಮಾನವನ ಬರಾಪಡ ಮನಿకి ಬರಾಪಡ. ನೀನು ಕಾರ್ ಹಾಕಡಪ್ಪ ಹಾಕಡ ತಮ್ಮಯ್ಯ ನೀನು ಕಾರ್ ಬತ್ತೆ ಅಪ್ಪ ಮೂರ್ತಿ ಈ ಏತ ಬಲಿಪುರ ಮಾತ್ರ ನಿಲ್ಲ ಕಲ್ಲಡಿ ಲೆಕ್ಕ ಚಪ್ಪಡ ಅವಳು ಬಂದು ಯಾರು ತೀರ್ಮಾನ ಮಾಡ್ತೀನಿ ಅವನು ಸಾಲಪ್ಪ ಕರುಣೆ ವರ್ಪಲವು ಎಲ್ಲ ಮನಸ್ಸು ಯಾರು ಎಪ್ಪಲೆ ತೆತ್ತಾಗ್ತಾತೀನಿ ನಾ ನಿನ್ನಪ್ಪೆ ಕಾವೇರಿ ನಿಕ್ಕ ಬೋಡ ಕಳ್ಳಿ ಚಂದ್ರ ನಿನ್ನಪ್ಪನಿಗೆ ತಾಂಕೊ ಬಂದು ನಿಕ್ಕ ಮನಸ್ಸುಂದ ಒಂಜು ಬೇರೆ ಮಲ್ಪು ಕಾವೇರಿಗೆ ಬೋಡತೆ ನಾನು ಇನ್ನು ಮುಟ್ಟ ಬದುಕಿದ್ದೀನಿ ಕಾವೇರಿ ಎಲ್ಲ ಸರ್ವಸ್ವ ಮಾಡ್ತೀಯ ಅಂದಿದ್ದೀನಿ ಕಾವೇರಿ ಕನ್ಯೆ ಮಾತಾಡ ನಿನ್ನಪ್ಪೆ ತಾ ನಿನ್ನಪ್ಪೆ ನಿಕ್ಕ ಬೋಡತಾ ಪೋಪಾಳಿ ನಿನ್ನಪ್ಪೆ ಬಲಿ ಮಾದಯ್ಯ ಒಳ್ಳೆಗಳಿಗೆ ಸುಖ ಕೊರಿಯ ಅನ್ಯಾಯದ ಪಿಂಡ ನಿನ್ನ ನಾಲಯ ನಿಕ್ಕ ದೇವರ ನಾಲಯ ಕೊಡ್ತೀನಿ. ಎನ್ನಪ್ಪೇನು ಬಯಕೋನ ದಿಲ್ಲಪ್ಪೆ ಕಾವೇರಿ ಇಂಕ್ಬೋಡು ಎನ್ನಪ್ಪೆ ಕಣ್ಣಿಜ್ಜಿ ನಿಕ್ಕ ತೋಜುನ ಕಣ್ಣಿಜ್ಜಂದಾರ್ನೆಗ್ಲ ಕಾಮ ಕಾಮಕತನ ನಿನ್ನ ಕಾವೇರಿಗೆ ಕಳ್ಳಿಜ್ಜಲ್ಲೆ ಬಾಡು ಕೈಕಾರಿಜ್ಜಲ್ಲೆ ಬಾಡಿ ಆಂಡ ಕಾವೇರಿ ಎಲ್ಲ ಹಿಡ್ದು ಒಳ್ಳೆ ಕಳಿಗೆ ಹಾಳಾದ ಬಾಡು. ಏರೇ ಅದಪ್ಪು ಎಂಚಿನೇ ಅದಪ್ಪು ಎನ್ನ ಅಪ್ಪೆನ ಮಿತ್ತು ಮಿನಿ ಕೈ ಕೈ ಮುಟ್ಟ್ಯಾರ ಆತನಾರೇನು ನಿನ್ನನ್ನು ಚುಚ್ಚಿದೆ ನಿನ್ನ ಮಾತಾಡ ನಿನ್ನ ಬಾರಿ ಅಡ್ಡಾಡು ಬಾರಿ ಅಡ್ಡಾಡು ಬಾರಿ ಅಡ್ಡಾಡಿ ಕೈ ಇಚ್ಚಂದ್ರೆ ಈ ಈತ ಮಾತಾಡುವಾಗ ಕೈ ಇತ್ತಲ್ಲ ನನ್ನ ದಾರ ಮಾಡ್ತದ್ವ ದಾರ ಮಾಡ್ತದ ಸೀರದ ಸರಂಗಿ ಕೈ ಮಾಡ್ಲಿಕ್ಕೆ ನಿಕ್ಕಿ ಎಲ್ಲ ತಡುಪು ನಂಚಿನ ರಡ್ಡು ಕೈಲ ಈ ಕಳೆ ಒಂದು ಆತ್ರಿ ಕೈ ಇಚ್ಚಿನ ಕೊಡ್ತಿ ದೇವರ ಕೊರನ ಬಾಕಿ ಅಂಗ ಉಂಡು ನಿನ್ನ ನೆಚ್ಚಾರ ಬರುವೆ ಇಲ್ಲದ ಹೆಚ್ಚಿನ ಮಾತಿರ್ಲನೆ ಕಳ್ಳಿ ಚಂದ್ರ ನಿನ್ನ ಅಪ್ಪರ ಸರಂಗಿನ ವೈಪುನ ಹೊರಲಿಡಿಸೂಲ ಕಳ್ಳಿ ಚಂದ್ರ ನಿನ್ನ ಅಪ್ಪರ ವಿದ್ಯಾಲಿ ಕಾಮದ ಚೆಲ್ಲಾಟ ಗೊಬ್ಬರ ಪರ್ಲಿಡಿಸೂಲ ಎನ್ನ ಜೀವ ಇತ್ತು ಬಿಡ ನಿಲ್ಲಪ್ಪ ಕಾವೇರಿ ಹೆಂಗ್ ಕೊಡ್ಚಿ ಕಾವೇರಿನ ಮೈನಿಯನ್ನು ಹುಟ್ಟಿಸಿ ಈ ನೆಮ್ಮದಿ ಬದುಕಡಿ ನೆಮ್ಮದಿ ಬದುಕಡಿ ಮಗ ಈ ಪ್ರಪಂಚನ ಬಿಡಿದು ಪೋಂದಿಲ್ಲ. ಜನ್ಮ ಜನ್ಮಡಿರೆ ಮಗೆಯಾದ ಪುಟ್ಟಿ ಅಮ್ಮ ಬಲಿಪುಲೆ ಬಲಿಪುಲೆ ಕಾವೇರಿ ಕಾವೇರಿ ನಿನ್ನ ಮಗನ ಪುನತೆ ನಿನ್ನ ಅತ್ಯಾಚಾರ ಬಾಲದ ಪುನತೆ ಅಪ್ಪನ ಅತ್ಯಾಚಾರ ಈ ಹಾಳಾವಡಿಯಲ್ಲ ಕಲ್ಲೆದುರು ವಂಜಿಗಳಿಗೆ ನಿನ್ನ ಮೇನಿಂಕು ಬಾರಡು ಬಂದು ಯಾರು ತೀರ್ಮಾನ ಮಾಡ್ತೀನಿ ಎಲ್ಲ ಆಸೆ ನಡಪಾವನ ಎಲ್ಲ ಆಸೆ ನಡಪಾವನಿ ಬಲೆ ನಟ್ಟುಕು ಬಲೆ ನಟ್ಟುಕು ಇಂಕು ಬೋಡಾದಿ ಇದು ಮಾತು ಮಲ್ತ ನಿಕ್ಕ ಮಾಡ್ತೀಯಲ್ಲ ಜೀವನ ಸರ್ವನಾಶ ಬಲ್ಲೆಜ್ಜಿ ಎನ್ನ ಮಗನ ಕರ್ತದ ಕೆರಿಯ ತಾಯಿಗೆ ಎಷ್ಟು ಮಾಡಾದೆ ಈ ಶರೀರಗೂ ಮಾಡಾದೆ ಕಾವೇರಿ ಶರೀರದ ಒಂದು ಕಡೆಗಿನ ಸುಖಕ್ಕೂ ಮಾಡಾದೆ ಚಲ ಕಾವೇರಿ ಎಂಟು ಮಾಡು ತಿಕ್ಕುವೆ ಎಂಟು ಮಾಡದೆ ಇದು ಮಾತು ಮಾತಾಡ್ತಾರೆ ಚಲ ಕಾವೇರಿ ಎನ್ನ ಮಗನ ಪಡುತ್ತಿದ್ದರೆ ಎನ್ನ ಸುಖನಿಗೆ ಫಲ ಐತೆ ನೆಮ್ಮದಿ ಮಾತಾ ನಿಕ್ಕಿ ಯಾರು ತಿಕ್ಕುವೆ ನಿಕ್ಕಿ ಯಾರು ತಿಕ್ಕುವೆ ಈ ಶರೀರಕ್ಕೂ ಮಾಡಾದಿ ಏತ್ ಮಾತ ಬೇರೆ ಹೋಗ್ತಿದ್ದಾರೆ ಇಲ್ಲ ಚಲ ಕಾವೇರಿ ಎಲ್ಲ ಬಲ ಅದಲ್ಲ ಬಲ ಚಲ ಕಾವೇರಿ ಎಲ್ಲ ಸಂದರ್ಭ ಬಲ ಬಲ ಕಾವೇರಿ ಬಲ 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 ವೈತಮಕ್ಕೆ ಆಸೆಯನ್ನು ಮಲ್ತೊಂದು ಇನ್ನು ಯಾರು ಕಾತುಕುಲಿಯಲ್ಲ ಕೆಲ ಕಾವೇರಿ ಕೋರ್ತಂದ್ರೆ ಆಯ್ತು ಕೆಲ ಕಾವೇರಿಯನ್ನ ಕಲ್ಲೆದುರುಡೆ ಕತ್ತಿ ಮಾಡುತ್ತ ಸೈತರ ಆಲೋಕಕ್ಕೆ ಹೋದಾಡಿ ಕಾವೇರಿ ಕಾವೇರಿ ಹೆಚ್ಚು ಕಾವೇರಿ ನಿನ್ನ ಯಾರು ಬಗೆ ಚಿಕ್ಕ ಬೇರೆ ಮತ್ತೆ ಚಾಲಿ ಎಲ್ಲ ಕಾವೇರಿ ತೆಲ್ತಂದು ನಲ್ತಂದು ಉಪ್ಪಡು ಎಲ್ಲ ಕಾವೇರಿ ಒಟ್ಟಿಗೆ ಯಾರು ಇಪ್ಪಡು ಮಾಡ್ಕೊಳ್ಳತ್ತೆ ಆಸೆ ಇರುತ್ತೆ ಮತ್ತೆ ಅಣ್ಣ தெரியாத போய் தெரியாத போய காவேரி பா பா எங்க ஏர்லச்சு அப்பெல்லாம் ஏர் வந்து யாரும் தூக்கிற ஏத்து ಏರ ಒಟ್ಟಿಗೆ ಯಾರು ಪುಳೆ ಏರೊಟ್ಟಿಗೆ ಮಲ್ಲ ಏರೊಟ್ಟಿಗೆ ಯಾರು ತಿರದೆತ್ತೆ ನಾನೊಡ್ದು ಪಕ್ಕ ಎಲ್ಲ ಏಕಾಂಗಿ ಜೀವನ ಯಾಂದಾಯ ಬದುಕು ಸೈ ಪೂಜಿ ಮಾತಯ್ಯ ಖಂಡಿತವಾದ ಸೈಯೇ ಕಾಡು ಬಿಡ್ತೀಯ ನಾಡಿಗೆ ಮತ್ತೆ ಸೇರಿದೆ ನಾಡು ಬರ್ತೀರ ಅಂತೀರ ಬೇರೆ ಮತ್ತೆ ನನ್ನ ಕಾ ನಾಡದ ಜೀವನ ಮಲ್ಲ ನಮಸ್ಕಾರ ಕಾಡನ್ನು ಸೇರನುವೆ ಯಾರು ಒಂದು ಎಡ್ಡೆ ಅಂತೀರ ನರಮನೆ ಆದ ಬದುಕುವೆ ಕಾವೇರಿ ನೆನಪುಡು ಇಲೋಕ ಬಿಡ್ಪೆ ಪಾಪೆ ಬಾಲೆ ಧರ್ಮ ಚಿಕ್ಕಪ್ಪ ಇಡೇ ಬರ್ತನಂಚಿನ ರಾಜೇಂದ್ರ ಹಿಡಿದು ಮಾಸ ವಿಶಾಲ ತೇರಿನ ಮಗ ಸೆರೆಮನಿಟ್ಟಿನ ನಿನಲು ಬಿಡ್ಪ ತಾಂಡಿ ಬಾಲೆ ಈತಕ್ಕೆ ಮಾತ್ರ ನಮ್ಮ ಸಂಸಾರ ಚೆಲ್ಲಾಟ ಒಪ್ಪಿನಾಯೇ ಸಾವುಗೂ ಕಾರಣ ಮಾತೆ ನನ್ನ ಅಣ್ಣನ ಸಾವುಗೂ ಕಾರಣ ಆ ಮಾತೆ ఆయన ಇಂಚನೆ ಬಿಡಿರ ಬಲ್ಲಿ ఆయన ಎದುರಿಸೋರ ಗಾತ್ರ ಯಾರು ಬಾಪೆ ಆಶೀರ್ವಾದ ಕೊರಲಿಂಕೆ ತಾನೆ ಈ ಮಾತ್ರ ಬಾಪನತ್ತಿ ఆయన ನೆತ್ತರನು ತೋರ ಎಂಕಲ ಆಸೆ ಉಂಡು ಯಾವ ನಿನ್ನ ಬೆರೆಯ ಬರ್ಪ ಮಗ ಒಟ್ಟಿಗೆ ಬಿದ್ದಾಡಿಗ ಬಲ್ಲಿ ನಾಡನ್ನು ಬಿಡ್ತು ಕಾಡಿಗೆ ಮತ್ತು ಸೇರ್ದಾತನಿ ಈ ಕಾಡದ ಪ್ರದೇಶವನ್ನು ತೂಲಾನೆಯನ್ನು ಮನಸ್ಸಿಗೆ ಭಾರಿ ಬೇಜಾರಾವನುಂಡು ಎಂಕಲು ಪುನಗ ಎಂಚ ತೆಲ್ತೊಂದು ನಲ್ತೊಂದು ಇತ್ತರಂಚ ಈ ಕಾಡು ಕಟುಕೆರ ಕೈಗೆ ತಿಕ್ಕಿದ ಕಾಡದ ಸರ್ವ ಸಂಪತ್ತು ಪೂರ ನಾಶಾದ ಹೋತನು ಛೇ ಎಂಚಲ ಇಪ್ಪಡು ಯಾರು ಪುಟ್ಟದ ಬಲತಿರಂಚಲ ಈ ಕಾಡು ಉಣುವೆ ಕಾಡು ನನ್ನ ಎಲ್ಲ ಕೈಟೆ ಯಾರು ಎಡ್ಡ ಮಲ್ಪೆ ಮತ್ತು ಬತ್ತದ ಇಂಕ ದಾಳ ತೀರ್ಚಿ ಕೈಕಾಲು ಬಚ್ಚಿನು ತೋದಿರಂಚಿನ ಕಲ್ಲದ ಮಿತ್ತು ಕುಲೊಂದು ಎಲ್ಲದ ಜೀವನದ ಬಗ್ಗೆ ಯೋಚನೆ ಮಲ್ಪೆ ತಾಳೆ ಪಡ್ದುಕ Thank you. ಕಾಲರೂಪುಡು ದೊರೆಯುವ ಗಂಧ ಕಾಡಿಡುತ್ತೇನೆ ಊರಿಗೂ ಮಾದಾಯ ಕೂಡ ಕಾಡಿಗೂ ಮಾತಾವನ ಅಂದಯ ಮೂರು ಬತ್ತದ ಕುಂಬು ಗುತ್ತು ನಿಂತು ಮಂಗೆಗುಳ್ಳ ತತ್ತು ಅಂಡ ನಿನ್ನ ಪ್ರಾಣವರಿಯು ನೆನ್ನೆನ ಅನ್ಯಾಯ ಓ ಕುರಕ್ಕಂದಡಿ ನೀನು ಕೊಚ್ಚಿ ಕೊಚ್ಚಿದೆ ಈ ಮಾತನಂತೆ ನಾವು ಸರ್ವ ತಪ್ಪು ನೆನಪುವ ಪರ್ವತನ ಮಲ್ಲಜ್ಜಿ ಮಲ್ಲಜ್ಜಿ ನಿಖಿಲಲ್ಲಿ ತೂಪಿನಿಯಾನಿಗಿರಿ ಸುರುವತ್ತು ಆನಿ ಪಟ್ಟಮಡಿಕ್ಕುಲೊಂದು ಪುನ ಪಟ್ಟಮಡಿಕ್ಕು ಮತ್ತೆ ಈ ಕಾರ್ ಕೊರಿಯ ನಿಜ ಮದುವೆದ ಮಂಟ ಬಿಡು ಈ ಹಾಲಾಲು ತುಯ್ಯೆ ನೀನಾನೆ ಯಾನೆ ಉಡುಪೇ ಜಾನಿ ಮಲ್ಲಜ್ಜಿ ನಿಕ್ಕಲು ಮೂಚಲ್ಲ ಒಟ್ಟಿನಾದಿ ಈ ಕಾಡ್ದು ನಿಕ್ಕಲು ಬಗ್ಗೆ ಈ ಮಾದಯ್ಯನ ಕೋಲೆ ನಿಕ್ಕಲ ಜೀವನದ ನಿರ್ಧಾರ ಒಂಜಿ ಮಲ್ಲಜ್ಜಿ ಕಾಡು ಬಿಡ್ತು ನಾಡುಗೆ ಮತ್ತೆ ನಾಡು ಪಿಲಿಯಾದ ಬೇರೆ ಕಾಡುಗೆ ಯಾರು ಬೈರ ಬರ್ತದೆ ಕಾಡು ಈ ನಿಕ್ಕಲೆ ದುಡ್ಡು ಎಲಿಯಾದ ಬದುಕೆ ಮನಸ್ಸುಜ್ಜಿ ಈತ ಬರ್ತು ತಿನ್ನೊಂದಿತ್ತೀನಿ ಮಾಸಲೆ ನನ್ನ ಪಜಿರುವೆ ಪುಜಿ ಪಿಲಿ ಮಣ್ಣು ತಿನ್ಪುಣಿ ಅಂಕ ತಾಕತ್ತಿದ್ರ ಅಂಕದ ಕಳಕ್ಕೆ ಚಪ್ಪಲೆ ಬಿರ್ಸದಿ ಹೇಳ್ತಾ ಮಗ ನಮ್ಮ ಜೀವನದ ಬಿರುಗಾಲೇ ಬಿಟ್ಟಳು ನಿಕ್ಕು ಕಾರಣ ಇತ್ತೆ ಇಲ್ಲುವುದರಸು ರಾಜೇಂದ್ರನ ಮಗೆ ಆ ದಿನ ದಿನ ನಿಧಿತ್ತು ಮಿತ್ತು ಆಸೆ ಆ ನಾಗದೇನ ಗರಿಪರೆ ಪೋಯಿ ನಾಗದೇವರ ಮುನಿಯರಿ ಇನಿ ಮುಟ್ಟವ ನಮ್ಮ ಅರಸು ವಂಶ ಅಂಡಲ ಐನು ಪರಕೆ ಸಂದಾರ ದಾಯ ಮನಸ್ಸು ಬತ್ತಿಜಿ ಗೊತ್ತರಣಿಕ್ ದೇವರ ಮನುಷ್ಯರ ಅಹಂಕಾರ ಉಂಡ ಪನವುಂಡ ದೇವರನ್ನು ದಂಟದ ನಡತನಾಗ ಸರಿಯಾದ ಶಿಕ್ಷೆ ತಿಕ್ಕೊಂಡು ಅವು ನಮ್ಮ ಸಂಸಾರನ ತೂದು ಪಾಠ ಕಲ್ತಲೆ ಕಾರಣ ಪ್ರಪಂಚ ಬಾಲ ಮಾತಿರ್ಲ ಪಣ್ಣಂದುಲ್ಲೇರಿ ನಾನು ಅಲ್ಲ ಅರಸು ವಂಶದ ಕೊಡಿ ನೋಡಿಪ್ಪಲೆ ನಾಗದೇವರನ್ನ ಪರಕೇನು ಬಿಟ್ಟಲೆ ಮಾತ ಸಂಸಾರ ಸೇರಿದು ಬರ ನನ್ನ ಮಗ ಈ ಪೊರ್ತುಗು ತಡಮಲ್ಪನತ್ತಿ ಮಾತೇರಿ ಸೇರಿದು ನಾಗವನಕ್ಕೂ ನಾಗகு ಪೇರಮೈ ಪರಪೋಯ ಮಗ ಹೋಯಪ್ಪಗ ನಾಗದರಿ ಪದೇ ಮೂಲಕೇನು பொருள் ಬೇರೆ ನಾಡಿಡು பொருள் துಳು ಬೇರೆ ನಾಡಿಡು ನಾಗೆ ನಿರೆಲಿனை ಕೊಪ್ಪಿ ಭಾಗ್ಯನು ಅವುವೆ ನಾಗರ ಪಂಚಮಿ ನಾಗೆ ನಿರೆಲಿனை ಕೊಪ್ಪಿ ಭಾಗ್ಯನೆ ಅವುವೆ ನಾಗರ ಪಂಚಮಿ ಅವುವೆ ನಾಗರ ಪಂಚಮಿ ಅವ್ವೆ ನಾಗರ ಪಂಚಮಿ ಅವ್ವೆ ನಾಗರ ಪಂಚಮಿ ಮಂಗಳ ಮಧುಪುರ ಗಣಪತಿಗೆ ಮಂಗಳ ಕುಡುಂಬದ ಈಶ್ವರಗೆ ಮಂಗಳ ಕಟಿಪುರ ಭ್ರಮರಿಗೆ ಶುಭ ಮಂಗಳ ವರವುದ ಜಾರತಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ.